ಕಟ್ಟನಂಚಿನ ಕಣ ಇನಿತ ದಿನ ಆ ದೇವರ ಅನುಗ್ರಹ ಒಟ್ಟು ನಂಗೆ ಈಡೇರಿದಿನೊಂದು ಪನೋಲಿ ಗಣೇಶ ಯುವಕ ಮಂಡಲ ಕರಿನ 33 ವರ್ಷಡು ಒಂಜಿ ನೂತನವಾಯಿನ ಪೊರ್ಲದ ಒಂಜಿ ಕಟ್ಟಡ ನಿರ್ಮಾಣ ಮಲ್ತದೆ. ಈ ಗಣಪತಿ ದೇವರನ್ನು ಅಲ್ಪ ಪ್ರತಿಷ್ಠಾಪನೆ ಮಲ್ತದೆ. ಪ್ರತಿನಿತ್ಯ ಭಜನಾ ಕಾರ್ಯಕ್ರಮ ಮಲ್ಪಡ್ಪ ಇಚ್ಛಾಶಕ್ತಿ ಈ ಭಾಗದ ಮಾತ ಭಗವಾನ್ ಭಕ್ತರು ಅಂಚನೆ ಗಣೇಶ ಯುವಕ ಮಂಡಲದಕ್ಕಲೆ ಅಂಚನೆ ಮಹಿಳಾ ತಂಡದಕ್ಕಲೆ ಅಂಚನೆ ಭಜನಾ ತಂಡದಕ್ಕಲೆ ಮಲ್ಲ ಒಂಜಿ ಕನನ ಕಟ್ಟದಿತ್ತೇರು. ಇನಿತ ದಿನ ನಂಗೆ ಸಂಪನ್ನ ಆತನು ದೇವನ ಅನುಗ್ರಹ ಒಟ್ಟು ಬಾರಿ ಪೊರ್ಲುಡು ನಮ್ಮ ಪಡಿಲಿರ್ದು ಶೋಭಾಯಾತ್ರೆ ಪಿದಾಡ್ದು ಶ್ರೀ ಕ್ಷೇತ್ರಗೂ ಬರ್ತದೆ. ಹಿರಿಯರೇನ ಉದಯ ಗುರುಸ್ವಾಮಿ ಮೇರ್ನ ಕೈಟು ದೀಪ ಪ್ರಜ್ವಲನೆ ಮಲ್ತದೆ. ಹಿರಿಯರು ನಮ್ಮ ಶೇಷ ಪಟೇಲರ್ನ ಕೈಟು ಭಗವದ್ವಜನ ಕಟ್ಟಡಕ್ಕೆ ಸಮರ್ಪಣೆ ಮಲ್ತದೆ. ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಾವು ಮಾತಿರಲಿಲ್ಲ. ಇನ್ನಿತ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಡಪಾದ್ಕೊರ್ಲೇರು ನಮ್ಮ ಓಂ ಶ್ರೀ ಗಣೇಶ ಯುವಕ ಮಂಡಲದ ಗುರುಕಾರರಾಯನ ಶ್ರೀಯುತ ಜಗದೀಶ ಕೋಟೆ ಅಂದ್ರೆ ಇನ್ನಿತ ಈ ಸಭೆತ ಅಧ್ಯಕ್ಷತೆಯನ್ನು ವಹಿಸಿಕೊಳ್ಳೇರು. ಅಂಚನೆ ಈ ಕಾರ್ಯಕ್ರಮ ದೀಪ ಪ್ರಜ್ವಲನೆ ನಮ್ಮ ಕಟ್ಟಡದ ಉಳಾಯಿಡೆ ಕಡೆ ಆತಂದ್ರೆ ಆ ದೀಪ ಪ್ರಜ್ವಲನೆ ನಲ್ಪಾದ್ಕೊರ್ನಂಚಿನಾರೆ ಈ ಕಟ್ಟಡ ಸಮಿತಿದ ಅಧ್ಯಕ್ಷರು ನಿಕಟಪೂರ್ವ ಅಧ್ಯಕ್ಷರು ಮೈಸೂರು ಎಲೆಕ್ಟ್ರಿಕಲ್ ಇಂಡಸ್ಟ್ರೀಸ್ ಅಂಚನೆ ಈ ಯುವಕ ಮಂಡಲದ ಸ್ಥಾಪಕ ಅಧ್ಯಕ್ಷರು ಶ್ರೀಯುತ ಸಂತೋಷ್ ಕುಮಾರ್ ರೈಕ್ಲಿಂದ ಕಾರ್ಯಕ್ರಮ ಉಪಸ್ಥಿತರಿರು. ಅಂಚನೆ ಪಜೀರಿ ಗ್ರಾಮದ ಗ್ರಾಮ ಪಂಚಾಯತಿದ ಅಧ್ಯಕ್ಷರು ಮಹಮ್ಮದ್ ರಫೀಕ್ ಈ ಕಾರ್ಯಕ್ರಮ ಉಪಸ್ಥಿತರಿರು. ಅಂಚನೆ ಇನೋಳಿ ಸೋಮನಾಥೇಶ್ವರ ದುರ್ಗಾಪರಮೇಶ್ವರಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಶ್ರೀಯುತ ಚಂದ್ರಾಸ್ ಪೂಂಜರು ಕಿಲ್ಲೂರು ಗೊತ್ತು. ಅಂಚನೆ ಭೀಮಾಲಕ್ಷ್ಮಿ ಚಿಟ್ಸ್ ಫಂಡದ ಗುರುಕಾರ್ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು. ಅಂಚನೆ ಶ್ರೀ ಅರಸಮುಂಡಿತಾಯಿ ದೇವಸ್ಥಾನದ ಪ್ರಧಾನ ಪಾತ್ರೆಯನ ಶ್ರೀಯುತ ಸುಬ್ರಹ್ಮ ಪೂಜಾರ್ಲ ಭಂಡಾರಮನೆ ಪ್ರಗತಿಪರ ಕೃಷಿಕರು ಧಾರ್ಮಿಕ ಮುಂದಾಳು ಶ್ರೀಯುತ ಜಯರಾಮ್ ಶಾಂತ ಬೋಳಿಯಾರು ಗೊತ್ತು. ಅಂಚನೆ ಭಾರತೀಯ ಜನತಾ ಪಾರ್ಟಿದ ಹಿಂದುಳಿದ ವರ್ಗದ ಗುರುಕಾರರು ಗಣೇಶ್ವರ್ನ ತುಂಬೆ. ಅಂಚನೆ ನಮ್ಮ ಕುರ್ನಾಡದ ಗ್ರಾಮ ಪಂಚಾಯತಿದ ಮಾಜಿ ಅಧ್ಯಕ್ಷರು ಧಾರ್ಮಿಕ ಮುಂದಾಳು ಶ್ರೀಯುತ ಗಣೇಶ್ ನಾಯ್ಕರ್ ಕುರ್ನಾಡು ಗೊತ್ತು. ಅಂಚನೆ ಈ ಕಟ್ಟಡದ ನಂಗೆ ಬಾರಿ ಪೊರ್ಲದ ವಿನ್ಯಾಸನ ಕೊರ್ದು ಈ ಭಾಗದ ಮಾತ ಕಾರ್ಯಕ್ರಮಗಳ ನಂಗೆ ಸಹಕಾರ ಕೊರ್ಪಂತ ಸುರೇಶ್ ಕೊಂಡೆ ಕುವೆತ ಬೈಲೆ. ಅಂಜನೆ ಪ್ರಗತಿಪರ ಕೃಷಿಕರು ಅಶೋಕ್ ಭಂಡಾರ್ಲಿ ಪಟೇಲ್ ಮನೆ ಚೇಲೂರು. ಪ್ರಗತಿಪರ ಕೃಷಿಕರು ಶ್ರೀದೇವಿ ಆರ್ತ್ ಮೂವೀಸ್ ಮುಡಿಪು ನೆತ್ತ ಗುರುಕಾರ ಶ್ರೀಯುತ ಚಂದ್ರಶೇಖರ್ ಗಟ್ಟಿ ಗುಂಡ್ಯ. ಅಂಜನೆ ಪ್ರಶಾಂತ್ ಗಟ್ಟಿ ಕೊಲ್ಯ. ಅಂಜನೆ ಪಜೀರಿಗುತ್ತು ಪ್ರಗತಿಪರ ಕೃಷಿಕರು ಕೃಷ್ಣ ಶೆಟ್ಟಿ ಪಜೀರಿಗುತ್ತು. ಅಂಜನೆ ಗಣೇಶ್ ವರ್ಣರು ಅಧ್ಯಕ್ಷರು ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘ ರಿಜಿಸ್ಟರ್ಡ್ ಬೋಳಿಯಾರು ದೆದ್ದು. ಅಂಜನೆ MRPLದ ಉದ್ಯೋಗಿ ಶ್ರೀಯುತ ಸುಧೀರ್ ನಯನಾಡು. ಅಂಜನೆ ಸಿವಿಲ್ ಕಾಂಟ್ರಾಕ್ಟರ್ ಶ್ರೀಯುತ ಸುಜಿತ್ ಶೆಟ್ಟಿ ಕಮಲಪದವು. ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ಸೇವಾ ಸಮಿತಿ ನೆತ್ತ ಅಧ್ಯಕ್ಷರು ಶ್ರೀಯುತ ಯಾದವ ಪೂಜಾರಿ ಭಾನಬೆಟ್ಟು. ಅಂಜನೆ ನಮ್ಮ ಊರ್ದಾರೆ ಹಿರಿಯರು ನಿವೃತ್ತ ಪ್ರಾಂಶುಪಾಲರ ಶ್ರೀಯುತ ಜಯರಾಮ ಪುಂಜ ತದ್ಮ ಬಾಲಿಕೆ. ಅಂಜನೆ ದಕ್ಷಿಣ ಕನ್ನಡ ಹಿರಿಯ ಪ್ರಾಥಮಿಕ ಶಾಲೆ ಪಾಣೇಲ ನೆತ್ತ ಅಧ್ಯಾಪಕರೇನ ಶ್ರೀಯುತ ರಾಮಕೃಷ್ಣ ಭಟ್ ಕಂಚಿಲ. ಅಂಜನೆ ಉಮೇಶ್ ಶೆಟ್ಟಿ ಬೋಳಿಯಾರು ಪೊಯ್ಯೆ ಅಧ್ಯಕ್ಷರೇ ಮಜಿಮಹಾಮಯಿ ದೇವಸ್ಥಾನ ಸೇವಾ ಸಮಿತಿ. ಅಂಜನೆ ಭಾರತೀಯ ಜನತಾ ಪಾರ್ಟಿ ಯುವ ಮೋರ್ಚಾದ ಗುರುಕಾರರಾಯನ ಮುರಳಿ ಕೋಣಾಜೆ. ಅಂಜನೆ ಧಾರ್ಮಿಕ ಮುಂದಾಲು ಹಿರಿಯ ನಮ್ಮ ಆತ್ಮೀಯ ಮಿತ್ರರು ಅಂಜನೆ ಕೇಂದ್ರ ಇಟ್ಟಿನಗಿರಣಿದ ಗುರುಕಾರರಾಯನ ಹರಿಪ್ರಸಾದ್ ಶೆಟ್ಟಿ ಪಾದೆ. ಅಂಜನೆ ಯುವ ಉದ್ಯಮಿ ನವೀನ್ ಶೆಟ್ಟಿ ಕುರ್ನಾಡು. ಅಂಜನೆ ನಮ್ಮ ಪಂಚಾಯತ್ ಸದಸ್ಯರನ್ನ ಮೊಹಮ್ಮದ್ ಪಾನೇಲ. ಅಂಜನೆ ಪಂಚಾಯತ್ ಸದಸ್ಯರು ಮೇರಿ ಫೆರ್ನಾಂಡಿಸ್. ಅಂಜನೆ ಪಜೀರ್ ಗ್ರಾಮ ಪಂಚಾಯತ್ ಗುಡೂರು ಸದಸ್ಯರು ಮೀನಾಕ್ಷಿ ಪಡೀಲ್. ಅಂಜನೆ ಮುಡಿಪು ಕುರ್ನಾಡು ಲಯನ್ಸ್ ಕ್ಲಬ್ದ ಗುರುಕಾರರಾಯನ ಅಜಿತ್ ಪೂಜಾರಿ ಸೇನದ ಬೈಲು ಈ ಮಾತ ಗಣ್ಯರನ್ನ ಉಪಸ್ಥಿತಿ. ಅಂಜನೆ ಹಿರಿಯರ ಮತ್ತು ಮಾರ್ಗದರ್ಶಕರಿಗೆ ಎಲ್ಲದ ಕಾರ್ಯಕ್ರಮದ ಅತಿಥಿ ಇನ್ನಿತ ಕಾರ್ಯಕ್ರಮ ನಂಗೆ ಪಾಲ್ಪಡಲಿರು. ಈ ಕಾರ್ಯಕ್ರಮಕ್ಕೂ ಮಲ್ಲ ಮಾಡಿದಂಗೆ ಸಹಕಾರ ಕೊರದು ನಮ್ಮೊಟ್ಟಿಗೆ ಶ್ರೀಯುತ ಪ್ರಶಾಂತ್ ಕಾಜವ ಮಿತ್ತಕೋಡಿ. ಅಂಚನೆ ನಮ್ಮ ಈ ಕಟ್ಟಡ ಸಮಿತಿ ಗೌರವ ಅಧ್ಯಕ್ಷರಾದ ಈಗ ಸಮಿತಿ ನಿರ್ಮಾಣ ಕಾರಣಕರ್ತರ ಶ್ರೀಯುತ ಹಿರಿಯರು ನಮ್ಮ ಕೋಚನಾಳ್ವರ್ನ ಬಗ್ಗೆ ಶ್ರೀಯುತ ಜಗದೀಶ್ ಆಳ್ವ ಪಾನೇಲ. ಅಂಚನೆ ಭಾರತೀಯ ಜನತಾ ಪಾರ್ಟಿದ ನಮ್ಮ ಉಳ್ಳಾಲದ ಅಧ್ಯಕ್ಷರು ಜಗದೀಶ್ ಆಳ್ವ ಕೋಯ್ತಬೇಲ್ ನಾರೆ ಗೊತ್ತು. ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಭಾರತೀಯ ಜನತಾ ಪಾರ್ಟಿದ ಅಧ್ಯಕ್ಷರು ಶ್ರೀಯುತ ಸತೀಶ್ ಕುಂಪಲ. ಅಂಜನೆ ಪ್ರವೀಣ್ ಶೆಟ್ಟಿ ಪಾದೆ.
ಯುವ ಉದ್ಯಮಿಲು ಮೆಕ್ಲ ಮಾತ ಮುತಾಲಿಕೆಡು ಇನ್ನಿತ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಈ ವೇದಿಕೆಡು ನಡಪರೆಂಡು ಗಣ್ಯಾತಿ ಗಣ್ಯಲು ಮಾತೆರ್ಲ ಇತ್ತೆ ಈ ಗಣ್ಯರನ್ನು ವೇದಿಕೆಗಳು ತುಂಬುತ್ತದೆ ಕಾರ್ಯಕ್ರಮ ಸುರುಮಲ್ಪರೆ ಸಾಕಾರ ಮಲ್ತ್ಕೊಂಡು ವಿನಂತಿ ಬಂದಿಲ್ಲ ದಯವಿದೆ ಮಾತ ಗಣ್ಯರೇನೆ ನಮ್ಮ ಸಮಿತಿ ದಕ್ಕಲಿ ವೇದಿಕೆಗಳು ತುಂಬುತ್ತದೆ ಈ ಸಭಾ ಕಾರ್ಯಕ್ರಮ ಸುರುಮಲ್ಪರೆ ಸಾಕಾರ ಮಲ್ತ್ಕೊಂಡು ವಿನಂತಿ ಬಂದಿದೆ. ಆತ್ಮೀಯ ಗಣ್ಯರ ವಿನಂತಿ ದಯವಿಟ್ಟು ನಮ್ಮ ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲೆದ ಅಧ್ಯಕ್ಷರು ಶ್ರೀಯುತ ಸತೀಶ್ ಕುಂಬಲ್ರು ದಯವಿಟ್ಟು ವೇದಿಕೆ ಬೇಡು ಅಂಚನೆ ನಮ್ಮ ಮಂಗಳೂರು ಮಂಡಲದ ಅಧ್ಯಕ್ಷರು ಶ್ರೀಯುತ ಸತೀಶ್ ಆಲ್ವಾ ಕೋತಬೇಲೆ ನಮ್ಮ ಕಟ್ಟಡ ಸಮಿತಿ ಅಧ್ಯಕ್ಷರು ಸಂತೋಷ್ ದಯವಿಟ್ಟು ವೇದಿಕೆ ಬೋರ್ಡು ನಮ್ಮ ದಯವಿಟ್ಟು ಗಣ್ಯರನ್ನೇ ವೇದಿಕೆಗೆ ಎತ್ತನ್ನು ಬರಲು ವಿನಂತಿ ಬಂದಲ್ಲೇ ಈ ಕಾರ್ಯಕ್ರಮವನ್ನು ಪ್ರಾರ್ಥನೆ ಮುಖಾಂತರ ಸುರುಮಲ್ಪಲ್ಲರು ಅಕ್ಷಿತಾ ರಿತಿಕಾ ಬುಕ್ಕ ಧನ್ಯ ಮಿಕ್ಲಿ ವೇದಿಕೆಗೆ ಬರ್ತದೆ ಪ್ರಾರ್ಥನೆ ಮುಖಾಂತರ ಕಾರ್ಯಕ್ರಮ ಸುರುಮಲ್ಪರೆ ಸಾಕಾರ ಮಲ್ತ್ಕೊಡೋದು ವಿನಂತಿ ಬಂದಲ್ಲೇ. ಗೌರಿ ನಂದನ ಗಜವದನ ಗಣೇಶ ವರದ ಮಾಂ ಪಾಹಿ ಗೌರಿ ನಂದನ ಗಜವದನ ಗಣೇಶ ವರದ ಮಾಂ ಪಾಹಿ ಗಜಮುಖ ಗಣನಾಥ ಗಜಮುಖ ಗಣನಾಥ ಗಣೇಶ ವರದ ಮಾಂ ಪಾಹಿ ಗಣೇಶ ವರದ ಮಾಂ ಪಾಹಿ ಗೌರಿ ನಂದನ ಗಜವದನ ಗಣೇಶ ವರದ ಮಾಂ ಪಾಹಿ ಗೌರಿ ನಂದನ ಗಜವದನ ಗಣೇಶ ವರದ ಮಾಂ ಪಾಹಿ ಗಜಾನನ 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 ಹೇ ಗಜವದನ ಗಜಾನನ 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 ಹೇ ಗಜವದನ ಗೌರಿ ನಂದನ ಗಜವದನ ಗಣೇಶ ವರದ ಮಾಂ ಪಾಹಿ ಗೌರಿ ನಂದನ ಗಜವದನ ಗಣೇಶ ವರದ ಮಾಂ ಪಾಹಿ ಗೌರಿ ನಂದನ ಗಜವದನ ಗಣೇಶ ವರದ ಮಾಂ ಪಾಹಿ. ಜೋಕ್ಲಿಗೆ ಅನಂತ ಕೃತಜ್ಞತೆಯನ್ನು ಸಲ್ಲಿಸೋದಿಲ್ಲ ದಯವಿಟ್ಟು ನಮ್ಮ ಪಂಚಾಯತಿ ಸದಸ್ಯರನ್ನ ದಯವಿಟ್ಟು ವೇದಿಕೆ ಪೋಡು ವಿನಂತಿ ಮಾಡ್ತಂದಿಲ್ಲ. ಪಜೀರು ಪಂಚಾಯತ್ ಸದಸ್ಯರು ಶ್ರೀಯುತ ಮೇರಿ ಫೆರ್ನಾಂಡಿಸ್ ಅಂಚನೆ ಮೀನಾಕ್ಷಿ ಪಡೀಲಿ ಅಂಚನೆ ನಮ್ಮ ಮಹಮ್ಮದ್ ಪಾನೆಲ ಮೆಕ್ಲ ಸಭಾ ವೇದಿಕೆ ಉಪಸ್ಥಿತಿ ಪಡೆದು ವಿನಂತಿ ಮಾಡ್ತಂದಿಲ್ಲ. ಒಟ್ಟಿಗೂ ನಮ್ಮ ಈ ಭಾಗದ ಅಪಗದ ಯುವ ನೇತಾರೆ ಧಾರ್ಮಿಕ ಮುಂದಾಳು ಶ್ರೀಯುತ ಸಂತೋಷ್ ಕುಮಾರ್ ರೈಕ್ಲಿ ಅಂಚನೆ ಮಾತ ಈ ಭಾಗದ ಸಮಾನ ಮನಸ್ಕರನ ನೇತೃತ್ವಡು ಸಾರ್ತೋರ್ ಮನತ ಸೊನ್ಪತ್ತ ಮೂಜಿನಿ ಇಸುವಿಡಿ ಗಣೇಶ ಯುವಕ ಮಂಡಲ ಅಂದು ಈ ಭಾಗಡು ಪ್ರಾರಂಭಾದಿಪನಗ ನೆತ್ತ ಪ್ರಥಮ ಅಧ್ಯಕ್ಷರಾದ ನಮ್ಮ ಇತ್ಯದ ಕಟ್ಟಡ ಸಮಿತಿ ಅಧ್ಯಕ್ಷನ ಶ್ರೀಯುತ ಸಂತೋಷ್ ಕುಮಾರ್ ರೈಕ್ಲಿ ಕೊಯ್ತ ಬೈಲಿ ಅಂಚನೆ ಕಾರ್ಯದರ್ಶಿ ಆದ ಚಂದ್ರಾಸ್ ಪುಂಜ ಬಾಕಿಮಾರ್ ಮೆಕ್ಲ ಒಟ್ಟಿಗೂ ಬಾರಿ ಪೊರ್ಲುದ ಒಂಜಿ ಸಮಿತಿ ರಚನೆ ಆದ ಸಂಘ ಸ್ಥಾಪನೆ ಆಯ್ನಿಡ್ದಕ್ಕ ಕೆಲವಾತು ಈ ಭಾಗಡು ಧಾರ್ಮಿಕ ಸಾಮಾಜಿಕ ಮಹತ್ತ ಕಾರ್ಯಕ್ರಮ ಮಲ್ಪನೊಟ್ಟಿಗೆ ನಮ್ಮ ಕೈತಲ್ದ ಪಾನೇಲದ ಸರ್ಕಾರಿದ ಶಾಲೆಡೆ ಕೇವಲ ಒಂಜಿ ಉಪಾಧ್ಯಾಯರಿಪ್ಪನ ಕಾಲೋಡು ಆ ಶಾಲೆಗೆ ಹೆಚ್ಚಿನ ಶಿಕ್ಷಣ ಜೋಕ್ಲೆ ತಿಕ್ಕೊಡು ಐಕೆ ಮಸ್ತ್ ಜನ ಅಧ್ಯಾಪಕರು ಬೋಡೊಂದು ಪ್ರಯತ್ನ ಮಲ್ತದು ಇತ್ತೆ ಎನ್ಮ ಜನ ಅಧ್ಯಾಪಕರು ಆ ಶಾಲೆಡು ಉಳ್ಳೇರಂದಾಂಡ ಐಕೆ ಸಹಕಾರ ಮಲ್ತನಂಚಿನ ಗಣೇಶ ಯುವಕ ಮಂಡಲದ ಮಲ್ಲ ಮಠದ ಕೆಲಸ ಆ ಗಾಲಡು ಸ್ವಂತ ಕಟ್ಟಡ ಬೋರ್ಡ್ ಪಂಡದು ನಮ್ಮ ಕೈತಲ್ದ ಭೌತಿಸ್ಕಸ್ತ ಮೇರಡ ರಡ್ಡಿ ಸೆನ್ಸ್ ಜಾಗೇನಿದೆ ತಂದು ಐತ ನೇತೃತ್ವ ವಹಿಸೊಂದು ಒಂಜಿ ಎಲ್ಲಿಯ ಕಟ್ಟಡನು ಸಂತೋಷ್ ಕುಮಾರ್ ರೈಕಲ ನೇತೃತ್ವಡು ನಿರ್ಮಾಣ ಮಲ್ತೇರಿ ಅಂಚನೆ ಊರ್ದ ಪರ ಊರ್ದ ಭಕ್ತರನ್ನ ಕೆಲವಾತು ಕಾರ್ಯಕ್ರಮಗಳು ಸಂಘ ಸಂಸ್ಥೆಗಳು ಮಲ್ಲ ಮಟ್ಟದ ಬೆನ್ನಿ ಬಿಂದಿದ್ದು ಧಾರ್ಮಿಕ ಸಾಮಾಜಿಕ ಕಾರ್ಯಕ್ರಮ ಅಂಚನೆ ಮನೋರಂಜನಾ ಕಾರ್ಯಕ್ರಮದೊಟ್ಟಿಗೆ ಶ್ರೀ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೆಕ್ಲೆ ಹಿಡಿದು ಪ್ರತಿ ವರ್ಷಲ ಮುಲ್ಪ ಯಕ್ಷಗಾನ ಬಯಲಾಟ ಮಂಡ ಸುಮಾರು 28 ವರ್ಷ ಅಕಲ ಯಕ್ಷಗಾನ ಬಯಲಾಟನು ನಡ್ಪವನ್ನು ಬತ್ತೇರಿ
ಅಂಚನೆ ಪಾನೇಲ ಪಲ್ಲ ಪನ್ಪುನ ನಾಮಕರಣ ಪಾನೇಲ ಶಾಂತಿನಗರ ಸಾರ್ವಜನಿಕ ಆಟದ ಗೊಬ್ಬುನ ಜೋಕುಲಿ ಗೊಬ್ಬೆರೆ ಮೈದಾನ ನಿರ್ಮಾಣ ಮಲ್ಪೆರ್ಲ ಗಣೇಶ ಕಮಂಡಲದ ಮಲ್ಲ ಕೆಲಸ ಕಾರ್ಯಗಳುಂಡು. ಕಾಲಕ್ರಮೇಣ ನಮ್ಮ ಕಟ್ಟಡದ ಸಂಘದ ನೋಂದಣಿ ಆವಂದನ ಸಮಯಡು ಕಾರಣಾಂತರದು ಆ ಕಟ್ಟಡ ನಂಗೆ ತಿಕ್ಕಂದನ ಕಾಲ ಬತ್ತಂದು ಆ ಪೊರ್ತುಗು ಅಲ್ಪ ಭಜನೆ ನಡತೊಂದಿತ್ತನಲ್ಲ ಐದು ಬುಕ್ಕ ಅಲ್ಪ ಭಜನೆ ಮಲ್ಪರೆ ನಂಗೆ ತೊಂದರೆ ಅನ್ನ ಪೊರ್ತುಡು ದೇವರೆತ್ತಾಯಿನಾನಿ ನೂತನವೈನ ಕಟ್ಟಡ ನಮ್ಮ ನಿರ್ಮಾಣ ಮಲ್ಪುಗಾನ್ ಪನ್ಪ ಇಚ್ಛಾಶಕ್ತಿದ ಮಿತ್ತು ಭಜನೆನು ಉಂಟ ಒಂದೇ ಕೈತಲ್ದ ಮಜಿಮಹಿ ದೇವಸ್ಥಾನ ಆದಿಪಡು ರಾಮ ಮಂದಿರದ ಆದಿಪಡು ಕೈತಲ್ದ ಮಾತ ಸಂಘ ಸಂಸ್ಥೆದ ಒಟ್ಟುಗು ಭಜನಾ ಕಾರ್ಯಕ್ರಮ ಹೋದು ನಡಪೊಂದು ಬರ್ತದೆ. ಸಂಘ ಸಂಸ್ಥೆ ದೇವೇರಡ ಪ್ರಾರ್ಥನೆ ಮಲ್ತೊಂದು ಬರ್ತದೆ. ಅಂಚನೆ ಆರೋಗ್ಯ ಶಿಬಿರ ಆದಿಪ್ಪು ಸರ್ಕಾರದ ಜೋಕ್ಲಿಗೆ ದಾದಾನ್ಲ ಸರ್ಕಾರದ ವ್ಯವಸ್ಥೆಗೆ ಜೋಕ್ಲಿಗೆ ಬೋಡಪಂಚಿನ ಸಹಕಾರ ಅಂಚನೆ ನಮ್ಮ ಕೈತಲ್ದ ತಾರಿಪಾಡಿದ ಸಂಕಲ್ಪ ಪೂಜಾರ್ಲಿನ ಒಂಜಿ ಇಲ್ಲಿ ಬೂರುನ ಪೊರ್ತುಡು ಐತ ಪೂರ್ಣ ವ್ಯವಸ್ಥೆಯನ್ನು ಶ್ರೀಯುತ ಸಂತೋಷ್ ಕುಮಾರ್ ರೈಕಲಿ ಸಾಕಾರ ಕೋರ್ನಾಗ ಐತ ಕೆಲಸ ಕಾರ್ಯನ ಮಲ್ಪಂಚಿನ ಕೆಲಸ ಕಾರ್ಯನು ರಾತ್ರಿ ಪಗಿಲಿ ಮುಲ್ತ ಜವನೀರು ಬೆಂದಿದ್ದು ಅಕಲಿಗೆ ಸಹಾಯ ಮಲ್ತೀರಿ. ಅಂಚನೆ ಪ್ರತಿ ವರ್ಷಲ ಆಟ ನಡಪನ ಪೊರ್ತುಗು ಗಣ್ಯರಿಗೆ ಕೆಲವಾತು ಜನಕ್ಕೂ ಸಹಕಾರ ಕೊರಂದು ಆರೋಗ್ಯ ಸಮಸ್ಯೆ ಇತ್ತನಕಲಿಗೆ ಅಕಲಿಗೆ ಧನ ಸಹಾಯ ಕೊರ್ಪಂಚಿನ ಕೆಲಸ ಕಾರ್ಯವನ್ನು ಮಲ್ತೊಂದು ಬರ್ತೀರಿ. ಐತ ಒಟ್ಟಿಗೆ ಜೋಕುಲಿಗೆ ಸಂಸ್ಕಾರ ಕೊಡುವಂತ ಇಚ್ಛಾಶಕ್ತಿ ನಿಮಿತ್ತಿ ಜೋಕುಲಿಗೆ ಭಜನೆ ಕಲ್ಪಾಯರೆ ನಮ್ಮ ಕೈತಲ್ದ ಮುಡಿಪುದ ವಿನೂತ ಬುಕ್ಕ ಗೀತಾಂಜಲಿ ಮೆಗ್ಲನಿಡಿ ಲೆಪಡದು ಅಕಲಿಗೆ ಜೋಕುಲಿಗೆ ತರಬೇತಿ ಕೊರ್ದು ಕೆಲವಾತು ಜೋಕುಲಿಗೆ ಕುಣಿತ ಭಜನೆದೊಟ್ಟಿಗೆ ಭಜನೆ ಪನ್ಪೊಟ್ಟಿಗೆ ಸಂಸ್ಕಾರ ಕಲ್ಪವಣುತ್ತಿನ ಕೆಲಸ ಕಾರ್ಯನು ಮಲ್ತೊಂದು ಬರ್ತೀರಿ. ಐತ ಒಟ್ಟಿಗೆ ಈ ಭಾಗದ ಮಾತೆಯರಕ್ಲೇನು ಒಟ್ಟು ಸೇರಿಸದು ಕೆಲವೊಂಜಿ ತಂಡದಕ್ಲೇನು ಮಹಿಳಾ ತಂಡನ್ನು ನಿರ್ಮಾಣ ಮಲ್ತದ್ದು ಅಕಲಗೈಟ್ ಮಲ್ಲ ಮಟ್ಟದ ಬೆನ್ನಿ ಬೆಂಪನ ಕೆಲಸ ಕಾರ್ಯನು ಮಲ್ತೊಂದು ಬರ್ತೀರಿ. ಸಂಘ 2 ವರ್ಷದ ತುಂಬು ಸ್ವಂತ ಕಟ್ಟಡ ಬೋರ್ಡು ಬಣ್ಣದು ಮಲ್ಲ ಪ್ರಯತ್ನ ಮಲ್ತೊಂದು ಇಪ್ಪನ ಪೊರ್ತರು ಕರಿನ ವರ್ಷ ನಮ್ಮ ಕೈತಲ್ದ ಶ್ರೀಯುತ ಮಾಬಲ ಶೆಟ್ಟೆಡ ಈ ವಿಷಯನು ಪ್ರಸ್ತಾಪ ಮಲ್ತದೆ. ಆರ್ನ ಒಂಜಿ ಸಹಕಾರಡು ಈ ಕಟ್ಟಡ ನಿರ್ಮಾಣ ಮಲ್ಪಡು ನೆಕ್ ಮಲ್ಲ ಮಟ್ಟದ ಒಂಜಿ ಸಹಕಾರವನ್ನು ಕೇನೋಡು ಬಂದು ಪ್ರಯತ್ನ ಮಲ್ತದೆ. ಕರಿನ ವರ್ಷ ಯಕ್ಷಗಾನ ಬಯಲಾಟ ನಡಪನಂಚಿನ ಪೊರ್ತುಡು ನಮ್ಮ ಸಂತೋಷ್ ಕುಮಾರ್ ಐಕಲ್ ಘಂಟಾಘೋಷವಾದ ಘೋಷಣೆ ಮಲ್ತೀರಿ. ದಾನಂದ ಬಂಡ ಬರ್ಪಿ ವರ್ಷ ನಮ್ಮ ಆಟ ಆಪನ ಪೊರ್ತುಡು ನಮ್ಮ ಸ್ವಂತ ಕಟ್ಟಡಡಿ ಆಟ ಮಲ್ಪುಡು ಐಕೆ ಈ ಭಾಗದ ಮಾತ ದಾನಿಲಿನ ಸಹಕಾರ ಮಲ್ತದ ಇನ್ನು ಮಲ್ಪುಗಾಂದು ಇಚ್ಛಾಶಕ್ತಿ ನಿಮಿತ್ತ ಪ್ರಯತ್ನ ಮಲ್ತೇರಿ. ಆ ಪ್ರಯತ್ನದ ಫಲವಾದ ಆಜಿ ತಿಂಗಳು ದುಂಬು ಶಿಲಾನ್ಯಾಸ ಆಯ್ನಂಚಿನ ಕಟ್ಟಡ ಬಾರಿ ಪೊರ್ಲುದ ರಡ್ಡ ಅಂತ ಕಟ್ಟಡ ಐತೆ ಒಟ್ಟಿಗೆ ತೀರ್ಥ ಮಾರ್ಗಿಲ್ಡ್ ಬಾರಿ ಪೊರ್ಲುದ ದೇವರಿಗೆ ನಾಮಸ್ಮರಣೆ ಮಲ್ಪರೆ ಒಜ್ಜಿನ ಭಜನಾ ಮಂದಿರ ಮಿತ್ತ ಮೈಂಡ್ ಒಂಜಿ ಸಭಾ ಕಾರ್ಯಕ್ರಮ ಐತೆ ಒಟ್ಟಿಗೆ ಈ ದಾದಾನ್ಲ ಸಭೆ ಮಲ್ಪರೆ ಅವಕಾಶ ಮಲ್ತುಕೊಡು ಐತೆ ಒಟ್ಟಿಗೆ ಶೌಚಾಲಯ ಅಂತೆ ಒಟ್ಟಿಗೆ ನಮ್ಮ ಮಾತ ದಾನಿಲಿನ ಸಹಕಾರಡು ಬಾರಿ ಪೊರ್ಲುದ ಈ ಕೆಲಸ ಕಾರ್ಯಾರೆ ಈ ಭಾಗದ ಜವನೀರು ರಾತ್ರಿ ಪಗೆಯಲ್ಲಿ ಬೆಂದದು ಈ ನೂತನ ಕಟ್ಟಡ ಇನಿತ ದಿನ ದೇವರಿಗೆ ಸಮರ್ಪಣೆ ಮಲ್ಪಂಚಿನ ಕೆಲಸ ಕಾರ್ಯ ಆದು ಬತ್ತಂದು ನೆನ್ನೆ ಮಾತ ವೇದಿಗಿಡಿತ ಗಣ್ಯರಿಗೆ ನೆನ್ನೆ ನಡತು ಬತ್ತಿನ ವಿಚಾರಧಾರದ ಬಗ್ಗೆ ಪಣ್ಣೊಂದುಲ್ಲೆ ನಾನು ಮುಗು ನಮ್ಮ ವೇದಿಗಿಡಿತನ ಗಣ್ಯರೇನು ಸ್ವಾಗತ ಕೋರ್ನಂಚಿನ ಪೊರ್ತು ನಮ್ಮ ಉಪ್ಪುನಂಚಿನ ಮಣ್ಣು ಪೊರ್ಲುದ ತುಳುವ ಮಣ್ಣು ನಮ್ಮ ತುಳುವ ಕಟ್ಟಡದ ಪ್ರಕಾರ ಇಲ್ಲದಕ್ಲಿಗೆ ಗಂಜಿ ತಿಳಿಯಾಂಡಲ ಬತ್ತಿ ಬಿನ್ನಾಗ ಒಂಜಿಕೊಂಡ ಪೇರು ಪನ್ಪನಜ್ಜು ಪಾತೆರು ನಂಚನೆ ಇನಿ ಶ್ರೀ ಓಂ ಗಣೇಶ ಯುವಕ ಮಂಡಲ ಮುಕಲ್ನ ಪೊಸತ್ ಕಟ್ಟಡದ ಲೋಕಾರ್ಪಣೆದ ಈ ಪೊರ್ಲ ಗಳಿಗೆಡು ಮಿತ್ತ ಜಿಡ್ಡೆಡು ಓಲಗ ಆತಿನಂಚಿನ ನಮ್ಮ ಪೆರ್ಮೆದ ಮಾತ ಬಿನ್ನರಕ್ಲ ಮೋಕೆಡು ಈ ಸಬೆಲೆಸ್ಗೆ ಎದ್ಕೊಂಡ್ರವಲ್ಯರು ನಮ್ಮ ಮೋಕೆದ ರವಿ ರೈ ಪಜೀರ್ ಕ್ಷೇತ್ರದ ಆರಾಧ್ಯ ದೇವರಂಚಿನ ಮಹಾಗಣಪತಿ ದೇವರೇನು ಮನಸಾರೆ ಪ್ರಾರ್ಥನೆ ಮಲ್ತೊಂದು ಆತ್ಮೀಯ ಭಗವಾನ್ ಭಕ್ತರೇ ಗಣೇಶ ಯುವಕ ಮಂಡಲ ಪಾಣೇಲ ಪಜೀರ್ ನೆತ್ತ ನೂತನ ಕಟ್ಟಡ ಸಮರ್ಪಣಾ ನಿಮಿತ್ತವಾದ ಇತೆ ಧಾರ್ಮಿಕ ಸಭಾ ವೇದಿಕೆಡು ಗಣ್ಯಾತಿ ಗಣ್ಯರೇನು ಎದುಕೊಂಡಂಚಿನ ಪುರ್ತು ಆತ್ಮೀಯ ಬಂಧುಲೆ ಗಣೇಶ ಯುವಕ ಮಂಡಲದ ಇತ್ಯದ ಗುರ್ಕಾರ್ಮೆನ್ ವಹಿಸನ್ನಾರು ನಮ್ಮ ಜಗದೀಶ್ ಕೋಟ್ಯಾನ್ರು ಪಾಣೇಲ ನಂಗೆ ಮಾತ ತೆರೆದಿಪ್ಪು ಒಂಜಿ ಸಂಘಟನೆ ಪಂಡ ಎಂಚ ಸಂಘಟನೆದಾಗ್ಲೇನು ಒಟ್ಟು ಸೇರಿಸೋದು ಎಂಚ ಕೊನೋಡು ನಮ್ಮ ಜಗದೀಶ್ ಕೋಟ್ಯಾನ್ರ ತೇರಿನೋಡು ದಾಯ ಬಂಡ ಈ ಭಾಗದ ಮಾತ ಜವನರನ್ನು ಒಟ್ಟು ಸೇರಿಸೋದು ರಾತ್ರಿ ಪಗೆಯಲ್ಲಿ ಬೆಂದಿದು ನೂತನವಾಯಿನ ಬಾರಿ ಪೊರ್ಲುದ ಒಂಜಿ ಕಟ್ಟಡ ನಿರ್ಮಾಣಕ್ಕೆ ಮಲ್ಲ ಸಹಕಾರ ಕೊಡ್ದು ಇನಿತ ಧಾರ್ಮಿಕ ಸಭಾ ಈ ಕಾರ್ಯಕ್ರಮದ ಈ ಸಭೆತ ಗುರ್ಕಾರಮೇನು ವಹಿಸನ್ನಾರು ಜಗದೀಶ್ ಕೋಟ್ಯಾನ್ರು ಪಾಣೇಲ ಮೇರೇನು ಮಾತ
ಸಂಘಟನೆದ ಜವನಿಯರ್ನ ವತಿಯಿಂದ ಅಂಚನೆ ಈ ಭಾಗದ ಹಿಂದೂ ಬಾಂಧವರ ಪರವಾದ ಈ ಧಾರ್ಮಿಕ ಸಭಾ ವೇದಿಕೆಗೆ ಜಗದೀಶ್ ಕೋಟಿರ ಆತ್ಮೀಯವಾದ ಎತ್ಕೊಂಡೊಂದಲೆ ಗಣೇಶ ಯುವಕ ಮಂಡಲದ ಕುರುಕಾರ ನಂಚಿನ ಜಗದೀಶ್ ಕೋಟ್ಯಾನ್ ಪಾಣೆಲ ಮೆರೆನ ಸಭೆಲೆಸಿಗೆ ಮೋಕೆಡೆ ಎದ್ದುಕೊಂಡೊಂದು ಸಂಘಟನಾ ಮಿತ್ರರಾಯನಂಚಿನ ಪ್ರಭಾಕರ್ ಶೆಟ್ಟಿ ತದ್ಬ ಬಳಿಕೆ ದೆಮಲ್ತದ ಮಿತ್ತ ಜಿಡ್ಡೆಗೆ ಬರ್ತದ ನಮ್ಮ ಅಣ್ಣಗ ಮಿತ್ತ ಜಿಡ್ಡೆಡ್ ಪುಗಿಲಗಂಜಿ ಶಾಲದ ಮಾನದಿಗೆ ಐತ ಒಟ್ಟಿಗೂ ನೆಂಪದ ಸ್ಮರಣಿಕೆಯನ್ನು ಕೊಡ್ದು ಸಭೆಲೆಸಿಗೆ ಮೋಕೆಡೆ ಎದ್ದುಕೊಂಡು ಪಡೆದು ವಿನಾಯ ಮಲ್ತಂದಲ್ಲ. ಆತ್ಮೀಯರೇ, ವೇದಿಕೆಡುಳ್ಳರು ನಮ್ಮ ಸಂತೋಷ್ ಕುಮಾರ್ ರೈಕಲು ಮೇರಿನ ಬಗ್ಗೆ ನಮ್ಮದಾಲ ಪನಡುದಂಜಿ ಕರಿನ 33 ವರ್ಷಗೂ ತುಂಬು ಗಣೇಶ ಯುವಕ ಮಂಡಳದ ಸ್ಥಾಪಕ ಅಧ್ಯಕ್ಷರಾದ ಈ ಸಂಘಡ ಪ್ರತಿ ವರ್ಷಲ ಅಧ್ಯಕ್ಷರು ಚೇಂಜ್ ಆಗೊಂಡು ಬತ್ತನಲ್ಲ ಅಕ್ಲಿಗೆ ಪೂರ ಬೆನ್ನೆಲು ಬಾದು ಉಂಟುದು ಅಕ್ಲಿ ಒವೇ ಒಂಜಿ ಎಡ್ಡೆ ಕೆಲಸ ಮಲ್ಪೊಡನಾಂಡಲ್ಲ ಐಕೆ ಸಹಕಾರನು ಕೊರ್ದು ಒಂಜಿ ಧಾರ್ಮಿಕ ಸಾಮಾಜಿಕ ನೇತಾರರಾದಿತ್ತದು ಈ ಭಾಗದ ರಾಜಕೀಯ ನೇತಾರರಾದ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾದಿಪ್ಪನ ಪೊತ್ತುಗು ಸರ್ಕಾರದ ಅವೇತೋ ಅನುದಾನ ಕಂತದು ಈ ಪಜೀರು ಗ್ರಾಮದ ಅಭಿವೃದ್ಧಿಗೆ ರೂವಾರಿ ಆರಿತಿನಲ್ಲಿ ಧಾರ್ಮಿಕ ಮುಂದಾಳತ್ವ ವಹಿಸೊన్నారు ಅವತ್ತಂದೆ ವಿಶೇಷವಾದ ಈ ಭಾಗದ ಅವೇತು ದಾನಿಲೆ ಒಂಜಿ ದಾನಂದ್ ಪಂಡ ವಾ ರೀತಿ ಮಲ್ಪೊಂದು ಏರೆಗ್ಲ ಗೊತ್ತಾವನ ರೀತಿಡು ಮಲ್ಲ ಮಾಡ್ತ ಒಂಜಿ ಸಾಕಾರಣ ಕೊರ್ನಾರು ನಂಗೆ ತೆರಿದಿಪ್ಪು ಒಂಜಿ ನೇತಾರದಿತ್ತದು ಈ ವರ್ಷ ಆಜಿ ಪೊಸತ್ತು ಇಲ್ಲಿನ ಪಾಪದಕ್ಲೆಗೆ ಕಷ್ಟಡಿತ್ತಕ್ಲೆಗೆ ಕಟ್ಟದು ಕೊರ್ದು ಅಕ್ಲೆಗೆ ಪೊಸತ್ತು ಇಲ್ಲಿಡು ಒಡ್ಡೆ ರೀತಿಯ ಜೀವನ ಮಲ್ಪರೆ ಸಾಕಾರ ಮಲ್ತ್ಕೊರ್ನಾರು ನಮ್ಮ ಕೈತಲ್ದ ಒಂಜಿ ತಾರಿಪಾಡಿದ ಒಂಜಿ ಇಲ್ಲು ಒಂಜಿ ಒಂಜಿ ದುಸ್ಥಿತಿಪ್ನ ಪೊರ್ತುಡು ಅರಿಗೆ ವಿಷಯ ತೆರಿಬೆಟ್ಟಿಗೆ ಕೇವಲ ಒಂಜಿ ವಾರದುಲಾಯ್ಡು ಐಕೆ ಏತು ಕಾಸು ಖರ್ಚಲ್ಲ ಮಲ್ಲಜ್ಜಿ ಗಣೇಶ ಯುವಕ ಮಂಡಲಕ್ಕೆ ಐನು ತೆರಿಪನಾಗ ಐನು ಅಡೆಗೆ ಪೋದು ನಿಕ್ಲಿ ಕೆಲಸ ಮಲ್ತ್ಕೊರ್ಲ ಈಗ ಸಾಮಾನು ಇಂಚಿನ ಬೊಳ್ಳ ದೆಪ್ಪಾದ ಕೊರ್ಪ ಲಕ್ಷಾಂತರ ರೂಪಾಯಿದ ಸಾಮಾನು ಕೊರ್ದು ಆ ಇಲ್ಲಿನ ಪುನರ್ ನಿರ್ಮಾಣ ಮಲ್ತ್ಕೊರ್ಪ ಕೆಲಸ ಕಾರ್ಯ ಮಲ್ತನಾರು ಈ ಸರ್ತಿ ಕಟ್ಟಡ ನಿರ್ಮಾಣ ಆವಡೊಂದು ಪನ್ನಾಗ ಆಯ್ತ ಮುತುವರ್ಜಿನ ವಹಿಸೊಂದು ಆಯ್ತ ಒವೇ ರೀತಿಯ ಆರ್ಥಿಕ ಸಂಪನ್ಮೂಲ ತೊಂದರೆ ಅನ್ನಲ್ಲ ಯಾನುಲ್ಲ ನಿಗ್ಲಾಲ ಪೊಡಿಡ್ಚಿ ಕೆಲಸ ಮಲ್ಪಲೆ ಎಂದು ಮಲ್ಲ ಮಾಡ್ದ ದೇಣಿಗೆ ಕೊರ್ದು ಈತು ಪೊರ್ಲುದ ಕಟ್ಟಡ ನಿರ್ಮಾಣ ಮಲ್ಪರೆ ಸಹಕಾರ ಮಲ್ತದೆ ಈ ಕಟ್ಟಡ ಸಮಿತಿ ಅಧ್ಯಕ್ಷರಾದ ಇಂಥ ವೇದಿಕೆ ರಿಪ್ಪನ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ ಮೇರೆನ ಮಾತ ಭಕ್ತನ ಪ್ರವದ ಆತ್ಮೀಯವಾದ ಸ್ವಾಗತ ಕೋರೊಂದಲೆ. ಕಟ್ಟಡ ನಿರ್ಮಾಣ ಸಮಿತಿದ ಗುರುಕಾರರಾದ ಇನಿತ ದಿನ ಬಾರಿ ತೆಲಿಕೆ ಮೋಲಡೆ ಮಿತ್ತ ಜಿಡ್ಡೆಡ್ ಓಲಗಾತಿನಂಚಿನ ನಮ್ಮ ಮೋಕೆದ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ ಮೇರೆನ ಚಂದ್ರಹಾಸ್ ಪುಂಜ ಪಾಣ್ಯಲ ಬರಿಕೆ ಮೇರೆ ಮಿತ್ತ ಜಿಡ್ಡೆಗೆ ಬರ್ತದ ಬಾರಿ ಮೋಕೆಡೆ ಸಭೆಲೇಸಿಗೆ ಎದುಕೊಂಡು ಪಂಡದು ಭಿನ್ನಯ ಆತ್ಮೀಯರೇ, ವೇದಿಕೆಗಳರು ಹಿರಿಯರು ನಂಗೆ ಮಾತ ಮಾರ್ಗದರ್ಶಕಿರು ಈ ಕಟ್ಟಡದ ಎದುರದ ಇಲ್ಲಲಿಪ್ಪುನಾರು ಈ ಕಟ್ಟಡದ ಶಿಲಾನ್ಯಾಸದ ಪೊರ್ತುಡು ಶ್ರೀಯುತ ಪ್ರಶಾಂತ್ ಕಾಜೇರಡ ಪನ್ನಗ ನಿಖಿಲ್ ದಾಲ ಪೋಡಿಡ್ಚಿ ಆ ಏಪಲ ನಿಖಿಲೊಟ್ಟು ಗುಲ್ಲೆ ಬಂಡದು ಮಲ್ಲ ಮಡದ ಸಹಕಾರ ಕೊರ್ನಾರು ನರಿಂಗಾನದ ಬಾರಿ ಪುಗರ್ತ ಪೋಯಿನ ದಕ್ಷಿಣ ಕನ್ನಡ ಜಿಲ್ಲೆದನೇ ಒಂಜಿ ಕಂಬಳು ನಡಪಾದು ಕೊರ್ದು ರಾಜಕೀಯ ನೇತಾರದ್ದು ನಮ್ಮ ಮುಡಿಪು ಬ್ಲಾಕ್ ಕಾಂಗ್ರೆಸ್ದ ಅಧ್ಯಕ್ಷರಾದ ಧಾರ್ಮಿಕ ಸಾಮಾಜಿಕ ಮುಂದಾಳತ್ವ ಕೊಡುಗೈ ದಾನಿಯಾದ ಈ ಧಾರ್ಮಿಕ ಸಭಾ ವೇದಿಕೆ ಉಪಸ್ಥಿತಿನ ಪ್ರಶಾಂತ್ ಕಾಜವ ಮಿತ್ತಕೋಡಿ ಮೇರೆನು ಮಾತ ಭಕ್ತನ ಪ್ರವಾದ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಕೋರೊಂದುಲ್ಲೆ. ಭಿನ್ನಾದಿಗದ ಮನೆಟ್ಟು ಬೋಲಗ ಆತಿನಂಚಿನ ಶ್ರೀ ಪ್ರಶಾಂತ್ ಕಾಜವ ಮಿತ್ತಕೋಡಿ ಮೇರೆನು ನಿತಿನ್ ಪುಂಜ ಪಾನೇಲ ಬರಿಕೆ ದೆಮಲ್ತದ ಮಿತ್ತ ಜಿಲ್ಲೆ ಸಭೆಯಲ್ಲಿ ಸಿಗೆದುಕೊಂಡು ಆತ್ಮೀಯರೇ, ವೇದಿಕೆಗಳೇರು ನಮ್ಮ ಈ ನಾಲ್ಮಾಗೆನದ ಪ್ರಥಮ ಇಲ್ಲಿಂದೆಪನಲ್ಲಿ ಕುರುನಾಡು ಗುತ್ತುದು ಪುಟ್ಟದು ಬಲತದೆ ಕುರುನಾಡು ಸೋಮನಾಥೇಶ್ವರ ದೇವಸ್ಥಾನದ ಒಂಜಿ ಆಯ್ತ ಗುರುಕಾರಮೇನು ವಹಿಸೊಂದು ಬಾರಿ ಪುರ್ಲದ ಬ್ರಹ್ಮ ಕಲಶದೊಟ್ಟಿಗೆ ಕುರುನಾಡು ಗ್ರಾಮ ಪಂಚಾಯತಿದ ಅಧ್ಯಕ್ಷರಾದಿತ್ತು ಸಾಮಾಜಿಕ ಧಾರ್ಮಿಕ ಮುಂದಾಳತ್ವ ವಹಿಸೊಂದು ಕೊಡುಗೈ ದಾನಿಯಾದ ಮಲ್ಲ ಮಠದಂಗೆ ಸಾಕಾರ ಕೊರ್ಪನ ಕುರುನಾಡು ಗುರ್ತು ಗಣೇಶ್ ನಾಯ್ಕರನ್ನು ಈ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಕೋರೊಂದಿಲ್ಲ. ಶ್ರೀತ ಗಣೇಶ್ ನಾಯ್ಕ ಮೇರೆನು ಬಾರಿ ಮೋಕೆಡೆ ಸಭೆಲೆಸಿಗೆ ಎದುಕೊಂಡು ಪ್ರವೀಣ್ ಶೆಟ್ಟಿ ಪಾನೆಲ ಬರಿಕೆ ದೆಮಲ್ತದ ಮಿತ್ತ ಜಿಡ್ಡೆಗೆ ಬಲೆ ಮಿತ್ತ ಜಿಡ್ಡೆಗೆ ಬರ್ತದ ಅಣ್ಣರೇನು ಸಭೆಲೆಸಿಗೆ ಬಾರಿ ಮೋಕೆಡೆ ಎದುಕೊಂಡು ಮೇರೆ ವೇದಿಕೆಗಳೇರು ಹಿರಿಯರು ನಮ್ಮ ಮಾತ ಮಾರ್ಗದರ್ಶಕರು ಶ್ರೀ ಅರಸಮುಂಡಿ ತಾಯಿ ದೇವಸ್ಥಾನದ ಪ್ರಧಾನ ಪಾತ್ರೆ ಆದಿತ್ತದು ಧಾರ್ಮಿಕ ಮುಂದಾಳತ್ವ ಪ್ರಗತಿಪರ ಕೃಷಿಕರಾದಿತ್ತದು ಒವಂಜಿ ಕಾರ್ಯಕ್ರಮಡು ನಮ್ಮ ಸುಬ್ರಾಯ ಪೂಜಾರ ಪೋದು ಕೇಂದ್ರಾಂಡ ಐಕೆ ಮಲ್ಲ ಮಾಡಿದ ಸಹಕಾರ ಕೊರತನೊಟ್ಟಿಗೆ ನಂಗೆ ಧಾರ್ಮಿಕ ಪ್ರಜ್ಞೆ ಮುಟ್ಟಾದ ಈ ಭಾಗದ ಒಂಜಿ ಧಾರ್ಮಿಕ ಮುಂದಾಳತ್ವನ ಹಿರಿಯರ ಶಿವತ ಸುಬ್ರಾಯ ಪೂಜಾರ್ಲೆ ಭಂಡಾರ ಮನೆ ಪಜೀರ್ ಮೇಲಿನ ಮಾತ ಭಕ್ತನ ಪರವಾದ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಕೋರೊಂದುಲ್ಲೆ. ಮಿತ್ತ ಜಿಡ್ಡೆಡು ಮೂಲಗಾತಿನಂಚಿನ ಶ್ರೀ ಸುಬ್ರಾಯ ಪೂಜಾರಿ ಭಂಡಾರ ಮನೆ ಮೆರೆನ ನಮ್ಮ ಸಂಘಟನಾ ಮಿತ್ರರ ಬಾಲಕೃಷ್ಣ ಮಡಿವಾಳ ಪಾನೇಲ ಬಾಕಿಮಾರ್ ದೆಮಲ್ತದ ಮಿತ್ತ ಜಿಡ್ಡೆಗೆ ಬರಡು ಬರೀ ಮೋಕೆಡೆ ಅನ್ಯರೇನು ಸಭೆಲೇಸಿಗೆ ಎದ್ದುಕೊಂಡು ಪಡೆದು ಭಿನ್ನಯ ಮಲ್ತೊಂದಲ್ಲ.
ಆತ್ಮೀಯರೇ, ವೇದಿಕೆಗಳಿರಿನಿತ ಕಾರ್ಯಕ್ರಮದ ಮಲ್ಲ ಬಿನ್ನೇರು ದಾನಂದ ಬಂಡ ಭಾರತೀಯ ಜನತಾ ಪಾರ್ಟಿದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಅಧ್ಯಕ್ಷರಾದ ನಂಗೊಂಜಿ ಹೆಮ್ಮೆ ದಾಯ ಪಂಡ ಉಳ್ಳಾಲ ಕ್ಷೇತ್ರದಾರಾದ ನಮ್ಮ ಇಡೀ ಜಿಲ್ಲೆದ ಒಂಜಿ ಭಾರತೀಯ ಜನತಾ ಪಾರ್ಟಿದ ಅಧ್ಯಕ್ಷರಾದಿತ್ತಿದೆ. ನಮ್ಮ ಕೈದಲಿಪುನಂಚಿನ ಕುಂಪಲದ ಆ ಒಂಜಿ ಗೋಪಾಲಕೃಷ್ಣ ಮಂದಿರದ ಬಾಲಕೃಷ್ಣ ಮಂದಿರದ ಅಧ್ಯಕ್ಷರಾದಿತ್ತಿದೆ. ಆ ಭಾಗದ ಧಾರ್ಮಿಕ ಸಾಮಾಜಿಕ ಮುಂದಾಳತ್ವ ವಹಿಸೊಂದು ಭಾರತೀಯ ಜನತಾ ಪಾರ್ಟಿದ ಒತ್ತಿಡಿದು ಒಂಜಿ ರಾಜಕೀಯ ನೇತಾರಾದಿತ್ತು, ಜಿಲ್ಲಾ ಪಂಚಾಯತ್ ಉಪಾಧ್ಯಕ್ಷರಾದಿತ್ತು. ಅವೇತು ಲಕ್ಷಾಂತರ ರೂಪಾಯಿ ಅನುದಾನವನ್ನು ಕಂತದ್ದು ಈ ಭಾಗಗೂ ಮಲ್ಲ ಮಟ್ಟದ ಒಂಜಿ ಸಹಕಾರನ ಕೊన్నారు. ಐತೆ ಒಟ್ಟಿಗೆ ನಮ್ಮ ಕೋಟ ಶ್ರೀನಿವಾಸ ಪೂಜಾರ್ಲು ಒಂಜಿ ಸಚಿವರಾದಿಪ್ಪನ ಪೊರ್ತುಡು ಆರ ನೇತೃತ್ವಡು ಅವೇತೋ ಸಂಘ ಸಂಸ್ಥೆಗೆ ಮಲ್ಲ ಮಟ್ಟದ ದೇಣಿಗೆ ಕೊರ್ರೆ ಸಹಕಾರ ಮಲ್ತಾರೆ. ಒಂಜಿ ಕಾರ್ಯಕ್ರಮ ಇತ್ತನಲ್ಲ ಇಟ್ಟು ಬತ್ತ ನಂಗೆ ಸಹಕಾರ ಕೊರ್ದು ಬೆನ್ನು ತಟ್ಟದು ಭಾರತೀಯ ಜನತಾ ಪಾರ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಹಿಡಿದು ಕಟ್ಟು ಬಲೆ ಪವನಂಚಿನ ಮಲ್ಲ ಸೇವೆ ಮಲ್ಪನ ಸತೀಶ್ ಕುಂಪಾಲ್ ಮೇರೇನು ಮಾತ ಭಕ್ತ ಬಾಂಧವರ ಪರದ ಆತ್ಮೀಯವಾದ ವೇದಿಕೆ ಸ್ವಾಗತ ಕೋರೊಂದಲೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಭಾಜಪದ ಗುರುಕಾರರಾದ ಇನಿತ ದಿನ ಬರಿ ಮೋಕೆಡೆ ಮಿತ್ತ ಜಿಡ್ಡೆಡು ಭಿನ್ನಾದಿಗದ ಮನೆಟು ಹೋಲಗಾತಿನಂಚಿನ ಶ್ರೀತ ಸತೀಶ್ ಕುಂಪಲ ಮೇಲಿನ ಮೋಕೆಡೆ ಕೊರೊಂದು ಉಮೇಶ್ ಎಸ್ ಪೂಜಾರಿ ನಟ್ಟಿಲು ಉಮಿ ಹಿತ್ತದ ಮಲ್ತದ ಮಿತ್ತ ಜಿಡ್ಡೆಗೆ ಬತ್ತದು ಅಣ್ಣೆರೇನ ಸಭೆಲೇಸಿಗೆ ಶಾಲದ ಮಾನಾದಿಗದ ಹೊರಟು ಲೇಸದ ನೆಪ್ಪದ ಸ್ಮರಣಿಕೆಯನ್ನು ಕೊಟ್ಟು ಸಭೆಲೇಸಿಗೆ ಮೋಕೆಡೆ ಎದುಕೊಂಡು ಬಂದದ ಭಿನ್ನಯ. ಆತ್ಮೀಯರೇ, ವೇದಿಕೆಗಳೇರಿ ಉಮೇಶ್ ಶೆಟ್ಟರ್ ಪೊಯ್ಯೆ ನಂಗೆ ಗೊತ್ತಿಪ್ಪು ಇದು ಭಾಗದ ಧಾರ್ಮಿಕ ಸಾಮಾಜಿಕ ಮುಂದಾಳತ್ವ ಶ್ರೀ ಲಕ್ಷ್ಮೀನರಸಿಂಹ ದೇವಸ್ಥಾನದ ಜವಾಬ್ದಾರಿಯನ್ನು ವಹಿಸೊಂದು ಐತ ಪೂರ್ಣ ಪ್ರಮಾಣದ ಸಹಕಾರ ಕೊಟ್ಟ ಮಟ್ಟಿಗೆ ಮಜಿ ಮಹಾಮಾಯಿ ಸಂಘದ ಸೇವಾ ಸಮಿತಿಯ ಗುರುಕಾರ್ಮನೆ ವಹಿಸೋದು ಈ ಭಾಗದ ಧಾರ್ಮಿಕ ಸಾಮಾಜಿಕ ಮಾತ ಕೆಲಸ ಕಾರ್ಯಗಳ ಪಾಲ್ಪಡೆಪ್ನಾರು. ನಂಗೆ ತೆರೆದಿಪ್ಪು ಮಜಿ ಮಹಾಮಾಯಿ ದೇವಸ್ಥಾನ ದಿಪ್ಪು ಕುಂಟಲಗಿರಿತ ದೇವಸ್ಥಾನ ದಿಪ್ಪು ಒவ்வೊಂಜಿ ಅಲ್ಪ ಜಾತ್ರಾ ಮಹೋತ್ಸವ ನಡ್ಕೊಂಡಾಂಡ ಇಲ್ಲಿ ಪೋದು ಜನಕಲ್ಲಿ ಸಂಘಟನೆ ಮಲ್ಪೊಟ್ಟಿಗೆ ಆಗಲೇ ಆಮಂತ್ರಣ ಪತ್ರಿಕೆ ಕೊರ್ದು ಒಂಜಿ ಮಲ್ಲ ಮಟ್ಟದ ಸೇವೆದೊಟ್ಟಿಗೆ ಒಂಜಿ ಕಂಬುಲೋಡ್ಲ ಮಲ್ಲ ಮಟ್ಟದ ಪದಾರ್ಥ ಪಡಿನ ಅಂಚಿನ ಉಮೇಶ್ ಶೆಟ್ಟಿ ಪೊಯ್ಯೆ ನಮ್ಮೊಟ್ಟುಗಳಿರು ಮೇರೆ ಮಾತ ಭಕ್ತ ಬಾಂಧವರ ಪ್ರವಾದ ಆತ್ಮೀಯವಾದ ವೇದಿಕೆ ಸ್ವಾಗತ ಕೋರೊಂದಲೆ. ಭಿನ್ನಾದಿಗದ ಮನೆಟು ಹೋಲಗಾತಿನಂಚಿನ ಶ್ರೀ ಉಮೇಶ್ ಶೆಟ್ಟಿ ಬೋಳಿಯಾರ್ ಪೊಯ್ಯ ಮೇರಿನ ಸಭೆಲೇಸಿಗೆ ಮೋಕೆಡು ಎದ್ಕೊಂಡು ಸತೀಶ್ ಶೆಟ್ಟಿ ಬೋಳಿಯಾರ್ ಮಿತ್ತ ಜಿಡ್ಡೆಗೆ ಬತ್ತದು ಅಣ್ಣೆರೆಗೆ ಶಾಲದ ಮಾನದಿಗೆಯನ್ನು ಮಲ್ತದ್ದು ನೆಂಪದ ಸ್ಮರಣಿಕೆಯನ್ನು ಕೊರದು ಸಭೆಲೇಸಿಗೆ ಎದ್ಕೊಂಡು ಆತ್ಮೀಯರೇ, ವೇದಿಕೆಗಳಿರು ಹಿರಿಯರು ನಮ್ಮ ಮಾತ ಮಾರ್ಗದರ್ಶಕರು ನಂಗೆ ತೆರೆದಿಪ್ಪು ಈ ಭಾಗದ ಒವ್ವೇ ಒಂಜಿ ಧಾರ್ಮಿಕ ಸಾಮಾಜಿಕ ಕಾರ್ಯಕ್ರಮ ಇತ್ತದ ಅಲ್ಪ ಜಯರಾಮ್ ಶಾಂತಿರೋಲೇರು ನಂಗೆ ಪಜೀರೆ ಪಾವೂರು ಬೋಳಿಯಾರಿ ಮೂಜಿ ಗ್ರಾಮದ ಗಣೇಶೋತ್ಸವದ ಗುರುಕಾರ್ಮೆನ ವಹಿಸಂದು ಕಲಿನ 35 ವರ್ಷಡು ಯಶಸ್ವಿ ಕಾರ್ಯಕ್ರಮವನ್ನು ಮಲ್ತೊಂದು ಬತ್ತಿನಾರು. ನಮ್ಮ ಉಳ್ಳಾಲ ಬಂಟ ಸಂಘದ ಸ್ಥಾಪಕ ಅಧ್ಯಕ್ಷರಾದ ಸೇವೆ ಮಲ್ತಿನಾರು. ನಂಗೆ ಅರಸು ಕುರಿಯರ್ತಾಯ ದೇವಸ್ಥಾನ ಜೀರ್ಣೋದ್ಧಾರದ ಜವಾಬ್ದಾರಿಯನ್ನು ವಹಿಸೊಂದು ಸೇವೆ ಮಲ್ತಿನಾರು. ಈ ಭಾಗದ ಧಾರ್ಮಿಕ ಸಾಮಾಜಿಕ ಒವೇ ಕಾರ್ಯಕ್ರಮ ಇತ್ತನಲ್ಲ ಅಲ್ಪ ಮಲ್ಲ ಮಟ್ಟದ ಸಹಕಾರನ ಕೊರದು ಪ್ರಗತಿಪರ ಕೃಷಿಕರಾದ ಒಂಜಿ ಆರೋಗ್ಯ ಅಧಿಕಾರಿ ಆದಿಪ್ಪನ ಪೊರ್ತುಗು ಅವೇತೋ ಜನಗಳಿಗೆ ಆರೋಗ್ಯ ಸೇವೆಗೆ ಸಹಕಾರ ಮಲ್ತದೆ ನಮ್ಮೊಟ್ಟಿಗೆ ಹಿರಿಯರನ ಶಿವತ ಜಯರಾಮ್ ಶಾಂತ ಬೋಳಿಯಾರ್ ಗೊತ್ತು ಬೇರೆ ಮಾತ ಭಕ್ತ ಬಾಂಧವರ ಪ್ರವಾದ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಕೋರೊಂದಲೆ. ಮಿತ್ತ ಜಿಡ್ಡೆಡು ಭಿನ್ನಾದಿಗದ ಮನೆಟು ಹೊಲಗಾತಿನಂಚಿನ ಜಯರಾಮ್ ಶಾಂತ ಬೋಳಿಯಾರು ಮೇರಿನ ದಯಾಸಾಗರ್ ನಟ್ಟಿಲು ದಯಮಲ್ತದ ಮಿತ್ತ ಜಿಡ್ಡೆಗೆ ಬತ್ತದು ಸಭೆಲೇಸಿಗೆ ಮೋಕೆಡು ಎದ್ಕೊಂಡು ಅಂಚನೆ ಪೆರ್ಮೆದ ಬಿನ್ನೆರಾದಪ್ಪನಂಚಿನ ಮುರಳಿ ಕೊಣಾಜೆ ದಯಮಲ್ತದ ಮಿತ್ತ ಜಿಡ್ಡೆಗೆ ಬೋದು ಭಿನ್ನಾದಿಗದ ಮನೆಟು ಹೊಲಗ ಅವಡು ಪಡೆದು ಭಿನ್ನಾಯ ಮಲ್ತೊಂದಲ್ಲ ದಯಮಲ್ತದ ಮುರಳಿ ಕೊಣಾಜೆ. ಆತ್ಮೀಯರೇ, ವೇದಿಕೆಯಲ್ಲಿ ಕೊಡೋರಿ ನಮ್ಮ ಪಜೀರಿ ಗ್ರಾಮದ ಪ್ರಥಮ ಇಲ್ಲಿಂದೆ ಪನೋಲಿ ಪಜೀರಿ ಗೊತ್ತದ ಕೃಷ್ಣ ಶೆಟ್ರು ಒಂಜಿ ಪ್ರಗತಿಪರ ಕೃಷಿಕರಾದಿತ್ತು. ಧಾರ್ಮಿಕ ಸಾಮಾಜಿಕ ಮುಂದಾಳತ್ವ ಇತ್ತೊಂದು ಈ ಭಾಗದ ಮಾತ ಯುವಕರನ್ನ ಒಂಜಿ ಕಣ್ಮಣಿಯಾದ ನಂಗೆ ಮಲ್ಲ ಮಟ್ಟದ ಒಂಜಿ ಸಹಕಾರನ ಕೊರಪದೊಟ್ಟಿಗೆ ಪ್ರತಿ ಒಂಜಿ ಕಾರ್ಯಕ್ರಮ ನಂಗೆ ಬೆನ್ನು ತಟ್ಟದು ಆ ಒಂಜಿ ಕಾರ್ಯಕ್ರಮ ಯಶಸ್ವಿಗೆ ಸಹಕಾರ ಮಲ್ಪಂಚಿನ ಕೃಷ್ಣ ಶೆಟ್ಟಿ ಪಜೀರಿ ಗೊತ್ತು ಮೇಲಿನ ಮಾತ ಭಕ್ತ ಬಾಂಧವರ ಪ್ರವಾದ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಕೋರೊಂದಲ್ಲ. ಶ್ರೀತ ಕೃಷ್ಣ ಶೆಟ್ಟಿ ಪಜೀರಿ ಗೊತ್ತು ಮೇರಿನ ಸಭೆಲೇಸಿಗೆ ಮೋಕೆಡು ಎದ್ಕೊಂಡು ಪಂಡದು ದಯಾಸಾಗರ್ ನಟ್ಟಿಲು ಮೆರಡ ಭಿನ್ನಾಯ ಮಲ್ತೊಂದಲ್ಲ ವಿಶ್ವನಾಥ್ ಬಿ ಸಾಲಿಯ ನಟ್ಟಿಲು ದಯಮಲ್ತದ ಮಿತ್ತ ಜಿಡ್ಡೆ ಬತ್ತದ ಸಭೆಲೇಸಿಗೆ ಎದ್ಕೊಂಡು. ಆತ್ಮೀಯರೇ, ವೇದಿಕೆಗಳಲ್ಲಿ ಸುರೇಶ್ ಕೊಂಡೆ ಕೊಯ್ತಬೇಲ್ ನಂಗೆ ತೆರಿದಿಪ್ಪು ಸುರೇಶ ನಡ ಒಂಜಿ ಕೆಲಸ ಬಂಡಲ್ಲ ಐಕೆ ಮಲ್ಲ ಮಡದ ಸಹಕಾರದೊಟ್ಟಿಗೆ ನಂಗೆ ಮಾರ್ಗದರ್ಶನ ಮಲ್ತಾರೆ. ಒಂಜಿ ಇಂಜಿನಿಯರ್ ಆದಿತ್ತದು ಈ ಭಾಗದ ಎರ್ನಾಲ ಒಂಜಿ ಪಾಪದಕಲ್ ನಂಗೆ ಜಿಲ್ಲಾ ಅವಡೊಂದು ಬಂಡ ಐಕಾರು ಉಚಿತವಾದ ಐದು ಒಂಜಿ ನಕ್ಷೆಯನ್ನು ಮಲ್ತು ಕೊರ್ದು ಐಕೆ ಮಾರ್ಗದರ್ಶನ ಮಲ್ತದು ಅವು ಅಂಚತ್ತು ಇಂಚ ಅಂದು ನಂಗೆ ತೆರಿಪಾದ ಕೊರ್ನಾರು. ಈ ಭಾಗಡು ಒವೇ ಒಂಜಿ ದೇವಸ್ಥಾನ ಆದಿಪ್ಪು ಐತ ಜೀರ್ಣೋದ್ಧಾರ ಆವಡು ಸುರೇಶ್ ನಂಡ ಪಂಡಾವು ಐಕೆ ಬೋಡಾಪುರಂಚಿನ ಕೆಲಸ ಕಾರ್ಯನ ನಂಗೆ ಮಲ್ತು ಕೊರ್ಪದೊಟ್ಟಿಗೆ ಮಲ್ಲ ಮಟ್ಟದ ಸಹಕಾರದೊಟ್ಟಿಗೆ ಐಕೊಂಜಿ ದಿನನಿಗದಿ ಮಲ್ತದು ರಾತ್ರಿ ಬಗೆಲ್ಲ ಅವಳು ಉಂತುದು ಕೆಲಸ ಕಾರ್ಯ ಮಲ್ತಾರು. ನಂಗೆ ಗೊತ್ತಿಪ್ಪು ಕೂಟತಾಜದ ಕ್ಷೇತ್ರಡು ಆಜಿ ತಿಂಗಳು ಆತು ಪುರ್ಲದೊಂಜಿ ಮೂಜಿ ಕಟ್ಟಡ ಆವಡದಂಡ ಸುರೇಶನ ಶ್ರಮ ಅಪಾರವೈನ. ಈ ಸರ್ತಿ ಕಣಂದೂರ್ದ ನಮ್ಮ ಕ್ಷೇತ್ರಡು ಬಾರಿ ಪೊರ್ಲದೊಂಜಿ ಇಲ್ಲಿ ನಿರ್ಮಾಣ ಆತಂದ್ರೆ ಅವು ನಿರ್ಮಾಣ ಸುರೇಶಣ್ಣಿ. ಈ ಭಾಗಡು
ಇದೇ ಒಂಜಿ ದೇವಸ್ಥಾನ ಆದಿಪ್ಪು ಅತನ ದೈವಸ್ಥಾನ ಆದಿಪ್ಪು ಸುರೇಶನಡ ಪಂಡವು ಐಕೆ ಉಚಿತವಾದ ಆಯ್ತಾ ಒಂಜಿ ಆರು ಸೇವೆ ಮಲ್ತು ಕೊರ್ಪಂತ ಒಟ್ಟಿಗೆ ಐಕೆ ಶಿಲಾನ್ಯಾಸದ ಒಟ್ಟಿಗೆ ಮಾತ ಕಾರ್ಯಕ್ರಮ ಮಲ್ಲ ಸಾಕಾರ ಕೊರ್ಪ ಸುರೇಶ್ ಕೊಂಡೆ ಕುಯಿತ ಬೇಲು ಮೇರಿನ ಮಾತ ಭಕ್ತ ಬಾಂಧವರ ಪ್ರವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಕೊರೊಂದಲೆ ಭಿನ್ನಾದಿಗದ ಮನೆಟು ಹೋಲಗಾತಿನಂಚಿನ ಶ್ರೀ ಸುರೇಶ್ ಕೊಂಡೆ ಕುವೆತ್ತ ಬೈಲ್ ಮೇರಿನ ಕಿಶೋರ್ ನಟ್ಟಿಲ್ ದಯಮಲ್ತದ ಮಿತ್ತ ಜಿಡ್ಡೆಗೆ ಬತ್ತದ ಸಬಲೇಸಿಗೆ ಎದುಕು ನೋಡ್ಪಂಡದ ಭಿನ್ನ ಮಲ್ತದಲ್ಲ ಕಣಂತೂರು ಕ್ಷೇತ್ರದ ನನ್ನ ದುಂಬುಗು ಬಾರಿ ಪೊರ್ಲದ ಜೀರ್ಣೋದ್ಧಾರದ ಜವಾಬ್ದಾರಿ ನಿರ್ವಹಿಸೊಂದು ಸುರೇಶಾನಿ ಮಲ್ತುಕೊರೊಂದುಲೇರೆ ಅನ್ನ ಕೈಟ್ ನನಾತ ಮಲ್ಲ ಮಲ್ಲ ಸೇವೆ ಭಾಗ್ಯ ಎತ್ತಾಡು ಪಂದು ವಿನಂತಿ ಮಲ್ದು ಸುರೇಶನ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಕೊರೊಂದಲೆ ಆತ್ಮೀಯರೇ ವೇದಿಕೆಡು ಕುಡೂರಿ ಯುವ ಉದ್ಯಮಿ ಯುವ ನೇತಾರೆ ಶಿವತ ಪ್ರವೀಣ್ ಶೆಟ್ಟರ್ ನಮ್ಮ ವೇದಿಕೆಡ್ಲೇರು ಮೇರ್ಲಂಚನೆ ನಂಗೆ ಒಂಜಿ ಕಾರ್ಯಕ್ರಮ ಇತ್ತನಲ್ಲ ನಂಗೆ ಬತ್ತದ ಮಲ್ಲ ಮಠದ ಸಹಕಾರ ಕೊಡ್ತಾರೆ ಮಾತ ಧಾರ್ಮಿಕ ಸಾಮಾಜಿಕ ಮುಂದಲ್ಲ ತೋರಿಸೊಂದು ಯುವ ಉದ್ಯಮಿಯಾದ ಸಾಮಾಜಿಕ ಕಳಕಳಿ ಸೇವೆ ಮಲ್ಪನ ಪ್ರವೀಣ್ ಶೆಟ್ಟರ್ ಮೇರೆನ ಮಾತ ಭಕ್ತ ಬಾಂಧವರ ಪ್ರವಾದ ಆತ್ಮೀಯವಾದ ವೇದಿಕೆ ಸ್ವಾಗತ ಕೊರೊಂದು ಭಿನ್ನಾದಿಗದ ಮನೆಟುಪ್ಪನ ಶ್ರೀ ಪ್ರವೀಣ್ ಶೆಟ್ಟಿ ಮೇರೆನ ದಯಮಲ್ತದ ರಾಜೇಶ್ ಅಮೀನ್ ನಟ್ಟಿಲು ಮಿತ್ತ ಜಿಡ್ಡೆಗೆ ಬತ್ತದ ಸಬಲೇಸಿಗೆ ಮೂಕಡೆ ಎದುಕೊನೋಡು ಆತ್ಮೀಯರೇ ವೇದಿಕೆಗಳೇರು ಹಿರಿಯರು ಕೊಡೋರಿ ನಮ್ಮ ಮಾತ ಮಾರ್ಗದರ್ಶಕಿಯರು ಶಿವತ ಜಾರಂ ಪೂಂಜ ತತ್ಮಬಾಲಿಕೆ ನಮ್ಮ ಕಟೀಲಪ್ಪನ ಅನುಗ್ರಹ ಒಟ್ಟು ಅಲ್ತ ಒಂಜಿ ಕಾಲೇಜಿದ ಪ್ರಾಂಶುಪಾಲರಾದಿತ್ತಿದ್ದು ಆ ಭಾಗದ ಅವೇತೋ ವಿದ್ಯಾರ್ಥಿಗಳಿಗೆ ವಿದ್ಯಾದಾನವನ್ನು ಮಲ್ತಿನದೊಟ್ಟಿಗೆ ಸಾಮಾಜಿಕ ಮುಂದಾಳತ್ವ ವಹಿಸೊಂದು ಆರು ಈ ಉದ್ಯಮಡು ನಿವೃತ್ತಿ ಆಯ್ನಿರೋದಕ್ಕ ಈ ಭಾಗಡು ಮಾತ ಕಾರ್ಯಕ್ರಮಗಳ ಸಕ್ರಿಯವಾದ ಪಾಲ್ಪಡೆದು ನಂಗೆ ಮಾರ್ಗದರ್ಶನ ಮಲ್ತಿನಾರು ಒಂಜಿ ಕಾರ್ಯಕ್ರಮ ಇತ್ತನಲ್ಲ ಅಲ್ಲ ಪಣ್ಣಾಂಡು ಅವು ಅಂಚತ್ತು ಇಂಚ ಮಲ್ಪಲಿಂದ ನಂಗೆ ಮಾರ್ಗದರ್ಶನ ಮಲ್ಪಟ್ಟಿಗೆ ಮಲ್ಲ ಮಠದ ಸಹಕಾರ ಕೊರ್ದು ಈ ಗಣೇಶ ಯುವಕ ಮಂಡಲದ ಬೆನ್ನೆಲವಾದಿ ಪುಣಂಚಿನ ಜಾರಂ ಪೂಂಜ ತತ್ಮಬಾಲಿಕೆ ಮೇಲಿನ ಮಾತ ಭಕ್ತ ಬಾಂಧವರ ಪ್ರವಾದ ಆತ್ಮೀಯವಾದ ವೇದಿಕೆಗೂ ಭಿನ್ನಾದಿಗದ ಮನೆಟು ಹೋಲಗಾತಿನ ನಿವೃತ್ತ ಪ್ರಾಂಶುಪಾಲರು ಶ್ರೀ ಜಯರಾಮ್ ಪುಂಜ ತದ್ಮಬಾಳಿಗೆ ಮೇಲಿನ ಸುರೇಂದ್ರ ಪೂಜಾರಿ ನಟ್ಟಿಲು ಮಿತ್ತ ಜಿಡ್ಡೆ ಬತ್ತದ ಸಬಲೇಸಿಗೆ ಪರಿಮೋಕೆಡೆ ಎದುಕೊನೋಡು ಆತ್ಮೀಯರೇ ಕುಡೂರಿ ಎದುರುಳ್ಳೇರು ಶಿವತ ನಮ್ಮ ಪಾನೇಲ ಶಾಲೆದ ಅಧ್ಯಾಪಕರು ನಂಗೆ ತೆರಿದಿಪ್ಪು ಪಾನೇಲದ ಶಾಲೆಡು ಕೇವಲ ಒಂಜಿ ಅಧ್ಯಾಪಕರಿಪ್ಪನ ಕಾಲೋಡು ಗಣೇಶ ಯುವಕ ಮಂಡಳದಕ್ಕಲು ಅಲ್ಪ ಕೆಲವೊಂಜಿ ಜನಗಳೊಟ್ಟಿಗೆ ಸಹಕಾರ ಯಾಚಿಸದು ಇನಿ ಅಲ್ಪ ಎನ್ಮ ಜನ ಶಿಕ್ಷಕರಿಪ್ಪರೆ ಕಾರಣಕರ್ತರ ಗಣೇಶ ಯುವಕ ಮಂಡಳದ ಆದಿತ್ತನಲ್ಲ ಅಲ್ಪ ಅಧ್ಯಾಪಕರಾದಿತ್ತು ಈ ಭಾಗದ ಮಾತು ಜೋಕುಲಿಗಳ ವಿದ್ಯಾದಾನವನ್ನು ಮಲ್ತದು ಭಾರತ ದೇಶ ಕಟ್ಟುನ ಸತ್ಪ್ರಜೆಯಾದ ಜೋಕುಲು ಬಾಲೋಡನಾಂಡ ಅಕಲಿಗೆ ಎಡ್ಡೆ ರೀತಿಯ ಶಿಕ್ಷಣ ಕೊರನಂಚಿನ ರಾಮಕೃಷ್ಣ ಭಟ್ ಕಂಚಿಲ ಮೇರಿನ ಮಾತ ಭಕ್ತ ಬಾಂಧವರ ಬರೋದು ಆತ್ಮೀಯವಾದಿ ವೇದಿಕೆಗೆ ಸ್ವಾಗತ ಭಿನ್ನಾದಿಗದ ಮನೆಟು ಹೋಲಗಾತಿನ ಶ್ರೀ ರಾಮಕೃಷ್ಣ ಭಟ್ ಕಂಚಿಲ ಮೇರಿನ ಗಣೇಶ್ ಕುಮಾರ್ ಪಾನೇಲ ಮಿತ್ತ ಜಿಡ್ಡೆಗೆ ಬತ್ತದ ಸಬಲೇಸಿಗೆ ಎದುಕೊನೋಡು ಆತ್ಮೀಯರೇ ಇನಿ ನಮ್ಮ ವೇದಿಕೆ ಚೂರು ಎಲ್ಲಿ ಆತಂದು ಮಸ್ತ್ ಗಣ್ಯರು ನಮ್ಮ ವೇದಿಕೆ ಉಪಸ್ಥಿತಿಲೇರು ದಾನ ಬಂಡ ನಾಟಕದಕ್ಕಲು ಸ್ಟೇಜ್ ಪಾಡಿನ ಕಾರಣ ಒಂಚೂರು ಸಮಸ್ಯೆ ಆತಂದು ಅಂಚಾದ ಮಲ್ಲ ಬಿನ್ನೇರು ಮಾತ್ರ ಪಿರೋಡ್ಕೊಳ್ದೇರು ಐಕೆ ಏರ್ಲ ಬೇಜರಿನಲ್ಲಿ ಮಲ್ಲ ಬಿನ್ನೇರು ಡಿಪ್ಪುನಾರು ಶಿವತ ಜಗದೀಶ್ ಆಲ್ವಾ ಸುಜೀರಿ ಗೊತ್ತು ಪಾಣೆಲ ನಂಗೆ ತೆರಿದಿಪ್ಪು ಗಣೇಶ ಯುವಕ ಮಂಡಲದ ಗೌರವ ಅಧ್ಯಕ್ಷರಾದಿತ್ತನಾರು ಈ ದೇವರನ ಪಾದ ಸೇರಿನ ಕೋಚಣ್ಣ ಆಳ್ವೇರು ಆರನ ಮಾರ್ಗದರ್ಶನಡು ಸಂತೋಷನ ಅಧ್ಯಕ್ಷರಾದಿತ್ತನಲ್ಲ ಆರು ಜೀವಿತಾವಧಿಡು ಈ ಗಣೇಶ ಯುವಕ ಮಂಡಲಗೂ ಸಂಪೂರ್ಣವಾದ ಒಂಜಿ ಸಹಕಾರ ಕೊರ್ನಾರು ಐಡ್ದಕ್ಕ ಐತಪ್ಪ ಆಳ್ವೇರು ಈ ಕಟ್ಟಡಗೂ ಮಲ್ಲ ಮಠದ ದೇಣಿಗೆ ಕೊರ್ನಲ್ಲ ನಮ್ಮ ಜಗ್ಗನ್ನೆಲ್ಲ ಸಂಪೂರ್ಣ ಸಹಕಾರನ ಕೊರ್ದು ಪ್ರತಿ ಒಂಜಿ ಕಾರ್ಯಕ್ರಮ ಮಾಡಲು ನಂಗೆ ಪಾಲ್ಪಡೆದು ನಂಗೆ ಸಹಕಾರ ಕೊಡ್ತಾರೆ ಧಾರ್ಮಿಕ ಸಾಮಾಜಿಕ ಮುಂದಾಳತ್ವವನ್ನು ವಹಿಸೊಂದು ಪ್ರಗತಿಪರ ಕೃಷಿಕರಾದ ಎಡ್ಡೆ ಉದ್ಯಮಿ ಆದ ನಂಗೆ ಮಲ್ಲ ಮಠದ ಸಹಕಾರ ಕೊರ್ಪನಂಚಿನ ಜಗದೀಶ್ ಆಳ್ವ ಪಾಣೆಲ ಸುಜೀರಿ ಗೊತ್ತು ಮೇರಿನ ಮಾತ ಭಕ್ತ ಬಾಂಧವರ ಪ್ರವಾದ ಆತ್ಮೀಯವಾದಿ ವೇದಿಕೆ ಸ್ವಾಗತ ಕೊರೊಂದಲೆ ಶ್ರೀತ ಜಗದೀಶ್ ಆಳ್ವ ಪಾಂಡೆಲ ಬೇರೆನ ಸಬಲೇಸಿಗೆ ಬಾರಿ ಮೂಕೆಡೆ ಎದುಕು ನೋಡು ಪಂಡದು ಆತ್ಮೀಯರೇ ವೇದಿಕೆಗಳೇರು ಕೊಡೋರಿ ಯುವ ನೇತಾರೆ ಶಿವತ ನಂಗೆ ಒಮ್ಮೆ ಒಂಜಿ ಕಾರ್ಯಕ್ರಮ ಆವಡ್ದಂಡ ಐಟಿ ಮಲ್ಲ ಮಠದ ಒಂಜಿ ಸಹಕಾರ ಕೊರದು ಧಾರ್ಮಿಕ ಮುಂದಾಳತ್ವದ ಜವಾಬ್ದಾರಿ ನಿರ್ವಹಿಸన్నారు ಕೊಡುಗೈ ದಾನಿಯಾದ ಮಲ್ಲ ಮಠದ ಸೇವೆ ಮಲ್ಪನಾರು ಈ ಕಟ್ಟಡ ಈತ ಫೊಲ್ಲುಡು ನಿರ್ಮಾಣ ಆವಡ್ದಂಡ ಮೇರಿನ ಪೊಪ್ಪ ಬಾರಿ ಪೊರ್ಲುದ ಕಟ್ಟಡ ನಿರ್ಮಾಣ ಮಲ್ಪರು ಜಯರಾಮ್ ಶೆಟ್ಟಿ ಮಲ್ಲ ಸಹಕಾರ ಕೊಡ್ತಾರೆ ಐತೆ ಒಟ್ಟಿಗೂ ಸುಜಯ್ ಶೆಟ್ಟಿ ನಂಗೆ ಸಂಪೂರ್ಣ ಸಹಕಾರ ಕೊಡ್ಪ ಸುಜಯ್ ಶೆಟ್ಟಿ ಕಮಲಪದ ಮೇರಿನ ಮಾತ ಭಕ್ತ ಬಾಂಧವರ ಪರವಾದ ಆತ್ಮೀಯವಾದ ವೇದಿಕೆಗೂ ಸ್ವಾಗತ ಕೊರೊಂದಲೆ ಶ್ರೀತ ಸುರೇಶ್ ಶೆಟ್ಟಿ ಪಾನೇಲ ಬರಿಕೆ ದೆಮಲ್ತದ ಮಿತ್ತ ಜಿಡ್ಡೆಗೆ ಬತ್ತದ ನಮ್ಮ ಅಣ್ಣರೇನ ಸಬಲೇಸಿಗೆ ಬೋಕೆಡೆ ಎದುಕೊನೋಡು ಸುಜಯ್ ಶೆಟ್ಟಿ ಮೇರೇನೆ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಕೊರೊಂದು ವಿನಂತಿ ಮತ್ತೊಂದಲೆ ಆತ್ಮೀಯರೇ ವೇದಿಕೆಗಳೇರು ಹರಿಪ್ರಸಾದ್ ಶೆಟ್ಟರ್ ಪಾದೆ ಕುರ್ನಾಡದ ಯುವ ಉದ್ಯಮಿ ಆದಿತ್ತಿದೆ ಸಾಮಾಜಿಕ ಧಾರ್ಮಿಕ ಮಾತ ಕಾರ್ಯಕ್ರಮಗಳ ಮಲ್ಲ ಮಠದೊಂಜಿ ಸಹಕಾರ ಕೊಟ್ನಾರು ಗಣೇಶ ಯುವಕ ಮಂಡಲದ ಈ ಕಟ್ಟಡ ನಿರ್ಮಾಣಗೂ ಮಲ್ಲ ಮಠದೊಂಜಿ ಸಹಕಾರ ಕೊಡೋದು ಕೇನಾಗ ಸಂಪೂರ್ಣ ಸಹಕಾರ ಕೊರದು ಕಾರ್ಯಕ್ರಮ ಯಶಸ್ವಿಗೆ ಸಹಕಾರ ಮಲ್ತನಂಚಿನ ಶಿವತ ಹರಿಶೆಟ್ಟಿ ಪಾದ ಮೇಲಿನ ಮಾತ ಭಕ್ತ ಬಾಂಧವರ ಪರವಾದ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಕೊರೊಂದಲೆ ಶ್ರೀ ಹರಿಪ್ರಸಾದ್ ಶೆಟ್ಟಿ ಪಾದ ಮೇರೆನ ಹೇಮಂತ್ ಪೂಜಾರಿ ಪಾನೇಲ ದೆಮಲ್ತದ ಮಿತ್ತ ಜಿಡ್ಡೆಗೆ ಬತ್ತದ ಸಬಲೇಸಿಗೆ ಬಾರಿ ಬೋಕೆಡೆ ಎದುಕೊನೋಡು
ಆತ್ಮೀಯರೇ ವೇದಿಕೆಯಲ್ಲಿ ನವೀನನ್ನೇ ಕುರ್ನಾಟದ ನವೀನನ್ನೇ ಯುವ ಉದ್ಯಮಿ ಸಾಮಾಜಿಕ ಧಾರ್ಮಿಕ ಮಹತ ಕಾರ್ಯಕ್ರಮಗಳ ಮಲ್ಲ ಮಾಡ್ತಾ ಸಹಕಾರ ಕೊಡ್ತಾರೆ. ಭಾರತೀಯ ಜನತಾ ಪಾರ್ಟಿದ ನಮ್ಮ ಕುರ್ನಾಟದ ಶಕ್ತಿ ಕೇಂದ್ರದ ಅಧ್ಯಕ್ಷರಾದ ಮಲ್ಲ ಮಠದ ಪಕ್ಷನ ಕಟ್ಟಂಚಿನ ಕೆಲಸ ಕಾರ್ಯ ಮಲ್ತಾರೆ. ಈ ಕಟ್ಟಡ ನಿರ್ಮಾಣದ ಹೊರತು ಮಲ್ಲ ಮಠದ ಸಹಕಾರ ಕೊರತು ನಂಗೆ ಈ ಗಣೇಶ ಯುವಕ ಮಂಡಲದ ನೂತನ ಕಟ್ಟಡ ನಿರ್ಮಾಣ ಕಾರಣಕರ್ತರೇನ ಕುರ್ನಾಡು ನವೀನ್ ಶೆಟ್ಟಿಯನ್ನು ಆತ್ಮೀಯವಾದಿ ವೇದಿಕೆಗೆ ಸ್ವಾಗತ ಕೋರಲು. ಶ್ರೀಯುತ ನವೀನ್ ಶೆಟ್ಟಿ ಕುರ್ನಾಡು ಮೇರಿನ ಸಭೆಲೇಸಿಗೆ ಮೋಕಡೆ ಎದ್ಕೊಂಡು ದಯಮಲ್ತದ ಸಂಘಟನಾ ಸಮಿತಿದ ರಾಮಚಂದ್ರ ಶೆಟ್ಟಿ ಭಂಡಾರ ಮನೆ ನಟ್ಟಿಲು ಮಿತ್ತ ಜಡ್ಡಿಗೆ ಬತ್ತದು ಅಣ್ಣೇರಿನ ಸಭೆಲೇಸಿಗೆ ಬಾರಿ ಮೋಕಡೆ ಎದ್ಕೊಂಡು ನನ್ನ ವೇದಿಕೆಯಲ್ಲಿ ಶ್ರೀಯುತ ಮುರಳಿ ಕೋಣಾಜೆ ಒಂಜಿ ಯುವ ನೇತಾರೆ ಈ ಭಾಗದ ಒಂಜಿ ಭಾರತೀಯ ಜನತಾ ಪಾರ್ಟಿನ ಕಟ್ಟರೆ ಯುವಕರನ್ನು ಒಟ್ಟು ಸೇರಿಸೋದು ಕೆಲಸ ಕಾರ್ಯ ಮಲ್ಪಾರು. ನಮ್ಮ ಭಾಜಪದ ಯುವ ವಾಹಿನಿಡು ಮಲ್ಲ ಮಠದ ಕೆಲಸ ಕಾರ್ಯ ಮಲ್ತದು. ಬ್ರಹ್ಮಶ್ರೀ ನಾರಾಯಣ ಗುರುದ ಯುವ ವಾಹಿನಿಡ್ಲ ಸೇವೆಯನ್ನು ಮಲ್ತದು. ಆ ಭಾಗದ ಮಾತ ಯುವಕರನ್ನು ಒಟ್ಟು ಸೇರಿಸೋದನ್ನೊಟ್ಟಿಗೆ ಧಾರ್ಮಿಕ ಮುಂದಾಳತ್ವ ಆಯ್ತು ಒಟ್ಟಿಗೆ ಸಾಮಾಜಿಕ ಕೆಲಸ ಕಾರ್ಯದೊಟ್ಟಿಗೆ ಕೊಡುಗೈ ದಾನಿಯಾದ ಸೇವೆ ಮಲ್ಪನಂಚಿನ ಮುರಳಿ ಕೋಣಜೆ ಮೇರಿನ ಮಾತ ಭಕ್ತ ಬಾಂಧವರ ಬರೆದ ಆತ್ಮೀಯವಾದ ವೇದಿಕೆಗೂ ಸ್ವಾಗತ ಕೋರಂದಲೆ. ಭಿನ್ನಾದಿಗದ ಮನೆಟು ಒಲಗಾತಿನಂಚಿನ ಶ್ರೀ ಮುರಳಿ ಕೋಣಾಚೆ ಮೇರಿನ ಸಭೆಲೇಸಿಗೆ ಮೋಕೆಡು ಎದ್ಕೊಂಡು ಪಂಡದು ಪ್ರಕಾಶ್ ಶೆಟ್ಟಿ ಪಾನೆಲ ಬರಿಕೆ ಮೆರಡ ಭಿನ್ನಾಯನ ಮಲ್ತಂದಲ್ಲ ಬೆಮಲ್ತದು ಪ್ರಕಾಶ್ ಶೆಟ್ಟಿ ಪಾನೆಲ ಬರಿಕೆ ಮಿತ್ತ ಜಡ್ಡೆಗೆ ಬರೋಡು. ಆತ್ಮೀಯರೇ ವೇದಿಕೆಯಲ್ಲಿ ಕುಡೂರಿ ಯುವ ನೇತಾರೆ ನಮ್ಮ ಭಟ್ರಬೈಲಿ ಕಲ್ಲುಟ್ಟಪ್ಪನ ಬಾರಿ ಪೊರ್ಲದ ಒಂಜಿ ಸಾನ ನಿರ್ಮಾಣ ಅವಳು ಆ ಭಾಗದ ಮಾತ ಯುವಕರನ್ನು ಒಟ್ಟು ಸೇರಿಸೋದು ಕೆಲಸ ಕಾರ್ಯ ಮಲ್ಪಡದಂಡ ಅಜಿತನನ್ನ ಮಲ್ಲ ಸೇವೆಂಡು ಆರ ಸೇವೆಯನ್ನು ಗುರುತಿಸೋದು ಲಯನ್ಸ್ ಕ್ಲಬ್ ಮುಡಿಪು ಕುರ್ನಾಡದ ಈ ಸರ್ತಿದ ಗುರುಕಾರಾದುಲ್ಲೇರಿ ಐತ ಒಟ್ಟಿಗೆ ಗಣೇಶ ಯುವಕ ಮಂಡಳಗಳ ಅರೆಗಳ ಮಲ್ಲ ಒಂಜಿ ಸಂಬಂಧ ದಾನಂದ ಬಂಡ ಈ ಭಾಗದ ಯುವಕರು ಒವೇ ಒಂಜಿ ಕೆಲಸ ಕಾರ್ಯ ಮಾಡಲಿಕ್ಕೆ ಮಲ್ಲ ಬಡ ಸಹಕಾರ ಕೊಡ್ತಾರೆ. ಧಾರ್ಮಿಕ ಸಾಮಾಜಿಕ ಮುಂದಾಳತ್ವ ಒಟ್ಟಿಗೆ ಕೊಂಚ ಕೊಡುಗಾಯಿ ದಾನಿಯಾದ ಸೇವೆ ಮಲ್ಪನ ಅಜಿತ್ ಪೂಜಾರ್ಲು ಮೇರೇನೆ ಈ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಕೋರಂದಲ್ಲೇ. ಬ್ರಹ್ಮಶ್ರೀ ನಾರಾಯಣ ಗುರು ಗ್ರಾಮಚಾವಡಿದ ಈ ವರ್ಷದ ಬ್ರಹ್ಮಕಲಶದ ಜವಾಬ್ದಾರಿ ವಹಿಸೊಂದು ಮಲ್ಲ ಮಠದೊಂಜಿ ಸೇವೆಯನ್ನು ಮಲ್ತನಾರು ಮೇರೇನೆ ಮಾತ ಭಕ್ತ ಬಾಂಧವರ ಪರದ ಆತ್ಮೀಯವಾದಿ ವೇದಿಕೆಗೆ ಸ್ವಾಗತ ಕೋರಂದಲ್ಲೇ. ಶ್ರೀಯುತ ಅಜಿತ್ ಪೂಜಾರಿ ಪಾನೆಲ ಮೇರಿನ ಸಭೆಲೇಸಿಗೆ ಮೋಕೆಡು ಎದ್ಕೊಂಡು ಯಶೋಧರ ಪಾನೆಲ ದಯಮಲ್ತದ ಮಿತ್ತ ಜಡ್ಡೆಗೆ ಬರೋಡು. ಶಾಲದ ಮಾನಾದಿಗೆದ ಹೊರಟು ಲೇಸದ ನೆಂಪುದ ಸ್ಮರಣಿಕೆಯನ್ನು ಕೊಡ್ತು ಸಭೆಲೇಸಿಗೆ ಬಾರಿ ಮೋಕೆಡೆ ಎದ್ಕೊಂಡು ಪಂಡದು ಎಡ ಭಿನ್ನಾಯ ಮಲ್ತಂದಲ್ಲ. ಆತ್ಮೀಯರೇ ವೇದಿಕೆಯಲ್ಲಿ ಪಜೀರಿ ಗ್ರಾಮ ಪಂಚಾಯತ್ ಸದಸ್ಯರು ಮೀನಾಕ್ಷಿ ಪಡೀಲ್ ಮೇರು ನಂಗೆ ತೆರಿದಿಪ್ಪು ಆರು ಒಂಜಿ ಪಂಚಾಯತಿ ಸದಸ್ಯರಾದ ಸರ್ಕಾರ ಹಿಡಿದು ಈ ಭಾಗದ ಜನಸಾಮಾನ್ಯರಿಗೆ ಅವ್ವಾನ ಸವಲತ್ತು ತಿಕ್ಕೊಡ್ದಾಂಡ ಐಕೆ ಸಂಪೂರ್ಣ ಸಹಕಾರ ಕೊಡ್ತಾರೆ. ಈ ಭಾಗದ ಮಾತ ಸಜ್ಜನರಿಗೆ ಮಲ್ಲ ಮಠದ ಸಹಕಾರ ಕೊರ್ದು ಗಣೇಶ ಯುವಕ ಮಂಡಲದ ನೂತನ ಕಟ್ಟಡಗೂ ಮಲ್ಲ ಮಠದ ಬೆನ್ನಿ ಬೆಂತನಾರು ಒವೇ ಒಂಜಿ ನೆತ್ತ ಪಂಚಾಯತಿದ ಒಂಜಿ ಸರ್ಕಾರದ ವತಿದ ಅವರ ಕೆಲಸ ಕಾರ್ಯಗೂ ನಂಗೆ ಸಹಕಾರ ಕೊರನಂಚಿನ ಮೀನಾಕ್ಷಿ ಪಡೀಲು ಮೇರಿನ ಮಾತ ಭಕ್ತ ಬಾಂಧವರ ಪರದ ಆತ್ಮೀಯವಾದ ವೇದಿಕೆ ಸ್ವಾಗತ ಕೋರುತ್ತೇನೆ. ಮೀನಾಕ್ಷಿ ಪಡೀಲು ಮೇರೆಗೆ ರೋಕ್ಷಾ ಕಿರಣ್ ನಟ್ಟಿಲ್ ದಯಮಲ್ತದ ಮಿತ್ತ ಜಿಡ್ಡೆಗೆ ಬರ್ತದೆ ಸಭೆಲೇಸಿಗೆ ಮರಿ ಮೋಕೆಡೆ ಎದ್ದುಕೊಂಡು ಪಂಡದು ಭಿನ್ನಾಯ ಮಲ್ತಂದಲ್ಲ. ಆತ್ಮೀಯರೇ ವೇದಿಕೆಗಳಲ್ಲಿ ಕುಡೂರ್ತಿ ನಮ್ಮ ಪಜೀರ್ ಪಂಚಾಯತ್ ಸದಸ್ಯರು ಮೀನಾಕ್ಷಿ ಮೇರಿ ಫೆರ್ನಾಂಡಿಸ್ ಮೇರ್ಲಂಚನೆ ಮೇರಿ ಫೆರ್ನಾಂಡಿಸ್ ಎಲ್ಲ ಮಸ್ತ್ ಸಾಮಾಜಿಕ ಕಲ್ಕಲಿದ ಸೇವೆ ಮಲ್ತನಾರು. ಈ ಭಾಗದ ಮಾತ ಜನಸಾಮಾನ್ಯರಿಗೆ ಪಂಚಾಯತ್ ತಿಕ್ಕೊಡಂಚಿನ ಒಂಜಿ ಸವಲತ್ತನ್ನು ತೆರಪು ದೆಪ್ಪಾದ ಕೊರ್ದು ಅಗ್ಲಿಗೆ ಸರ್ಕಾರದ ಸವಲತ್ತೊಟ್ಟಿಗೆ ಸಾಮಾಜಿಕ ಧಾರ್ಮಿಕ ಕಾರ್ಯಕ್ರಮಗಳು ಪಾಲ್ಪಡಿಪಿನಾರು. ಗಣೇಶ ಯುವಕ ಮಂಡಲದ ಈ ನೂತನ ಕಟ್ಟಡಕ್ಕೆ ಮಲ್ಲ ಸಹಕಾರ ಕೊರನ ಮೇರಿ ಫೆರ್ನಾಂಡಿಸ್ ಮೇರೇನೆ ಮಾತ ಭಕ್ತ ಬಾಂಧವರ ಆತ್ಮೀಯವಾದಿ ವೇದಿಕೆಗೆ ಸ್ವಾಗತ. ಶ್ರೀಮತಿ ಮೇರಿ ಫೆರ್ನಾಂಡಿಸ್ ಮೇರೇನೆ ಸಭೆಲೇಸಿಗೆ ಬಾರಿ ಬೋಕೆಡು ಎದ್ಕೊಂಡು ದಯಮಲ್ತದ ಅಮಿತಾ ದಿನೇಶ್ ಪೂಜಾರಿ ದಯಮಲ್ತದ ಮಿತ್ತ ಜಿಡ್ಡೆಗೆ ಬಲೆ ಅಕ್ಕನ ಸಭೆಲೇಸಿಗೆ ಬಾರಿ ಮೋಕೆಡೆ ಎದ್ಕೊಂಡು ಪಡೆದು ಎರಡು ಭಿನ್ನಾಯ ಮಲ್ತಂದಲ್ಲ. ಆತ್ಮೀಯರೇ ಈ ಕಾರ್ಯಕ್ರಮನು ಬಾರಿ ಪೊರ್ಲುಡು ನೇರ ಪ್ರಸಾರ ಮಲ್ಪರೆ ನಂಗೆ ಮಾಧ್ಯಮ ಮಿತ್ರರು ಹೊಸಕೊರಲು ಹಬ್ಬಕ ಟಿವಿ ಅಂಚಿನ ಮಾತ ಚಾನಲ್ ದಕ್ಲೆಗಳ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಕೋರೊಂದು ಆರಕ್ಷಕ ಠಾಣೆ ದಕ್ಲೆ ನಂಗೆ ಶೋಭಾಯಾತ್ರೆಗೆ ಮಲ್ಲ ಮಠದ ಸಹಕಾರ ಕೊಡ್ತಾರೆ. ಕೊಣಾಜೆ ಆರಕ್ಷಕ ಠಾಣೆದ ಮಾತ ಅಧಿಕಾರಿ ನಕ್ಲೆಗೆ ಅಭಿನಂದನೆ ಸಲ್ಲಿಸ ಒಂದು ಐತೆ ಒಟ್ಟಿಗೆ ಈ ಕಾರ್ಯಕ್ರಮ ಯಶಸ್ವಿಗೆ ಸಹಕಾರ ಮಲ್ತನ ಅಂದ್ರೆ ಭಾರತೀಯ ಜನತಾ ಪಾರ್ಟಿದ ಉಳ್ಳಾಲ ಕ್ಷೇತ್ರದ ಅಧ್ಯಕ್ಷರಾದ ಗಣೇಶ ಯುವಕ ಮಂಡಲದ ನಿಕಟಪೂರ್ವ ಅಧ್ಯಕ್ಷರಾದ ಗಣೇಶ ಯುವಕ ಮಂಡಲದ ಸದಸ್ಯರಾದ ಮಸ್ತು ವರ್ಷ ಬೆಂತಿನ ಜಗದೀಶ್ ಆಳ್ವ ಕುವೆತ ಮೇಲೆ ವೇದಿಕೆ ಎದುರುಳ್ಳೇರೆ ಅದರ ಆತ್ಮೀಯವಾದ ವೇದಿಕೆ ಸ್ವಾಗತ ಕೋರೊಂದಲ್ಲೇ.
ಅಂಚನೆ ನಮ್ಮ ವೇದಿಕೆ ಎದುರು ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯದರ್ಶಿ ಆದ ಭಾರತೀಯ ಜನತಾ ಪಾರ್ಟಿ ಕಟ್ಟಬಲಪುರ ಮಲ್ಲ ಸೇವೆ ಮಲ್ತನ ದಯಾನಂದ ತೊಕ್ಕೊಟ್ಟು ನಮ್ಮ ಒಟ್ಟುಗುಲೇರು ಅರೆಲ್ಲ ಆತ್ಮೀಯವಾದ ವೇದಿಕೆ ಸ್ವಾಗತ ಕೋರೊಂದಲೆ ಅಂಚನೆ ಮಸ್ತ್ ಜನ ಅಕ್ಕನಕ್ಲೆ ಮಾತೆಯರು ಈ ಕಾರ್ಯಕ್ರಮ ಪಾಲ್ಪಡೆದ ಕಾರ್ಯಕ್ರಮ ಸಹಕಾರ ಮಲ್ತನಂಚಿನ ಮಾತ ಹಿಂದೂ ಬಾಂಧವರಿಗೆ ಅಂಚನೆ ಈ ಭಾಗದ ಧಾರ್ಮಿಕ ಮುಂದಲ ತೋರಿಸುವ ನೇತಾರರಿಗೆ ಅಂಚನೆ ನಮ್ಮ ಪತ್ರಿಕಾ ಮಾಧ್ಯಮದ ಸದಸ್ಯನೆಲ್ಲ ಈ ಕಾರ್ಯಕ್ರಮಗಳಲ್ಲಿ ಮೇರೆ ಮಾತ್ರ ಆತ್ಮೀಯವಾದ ಸ್ವಾಗತ ಕೋರೊಂದು ನನ್ನ ದುಮ್ಮದ ಕಾರ್ಯಕ್ರಮ ನಡಪಾದ ಕೊರಡು ಪಡೆದು ವಿನಂತಿ ಮಾಡ್ತಂದಲ್ಲೇ ಪಜೀರ್ ಮೆರಗಿಲ మరి ಮೋಕೆಡೆ ಸಭೆಲೆಸಿಗೆ ಎದುಕೊಂಡೊಂದು ದಯಮಲ್ತದ ರವಿನೆಲ್ಲ ಮಿತ್ತ ಜಿಡ್ಡೆಗೆ ಪೋಡು ನಮ್ಮ ಕಟ್ಟಡ ನಿರ್ಮಾಣ ಇರೆಲ್ಲ ಸಭೆಲೆಸಿಗೆ ಎದುಕೊಂಡ್ರವಲ್ಲರು ಜೋರ್ದ ಕೈ ತಾಡಿದ ಸ್ವರ ಬರಡು ವರಿ ಪೊರ್ಲ ಕಂಟಿಡೆ ಇನಿತ ಸಭೆಲೆಸಿನ ನಡಪಾದ ಕೊರೊಂದು ಪುನಾರು ನಮ್ಮ ಮೋಕೆದ ರವಿ ರೈ ಪಜೀರ್ ಅಂಚನೆ ಮಿತ್ತ ಜಿಡ್ಡೆಡು ಹೋಲಗಾತಿನಂಚಿನ ಸರ್ವ ಭಿನ್ನಾದಿಗದ ಮನೆಟ್ಟು ಹೊಲಗಾತಿನ ಬಿನ್ನೆರಡ ಭಿನ್ನಾಯನ ಮಲ್ತಂದಲ್ಲ ಒಂಜಿ ಪಜ್ಜಿಯನ್ನು ದುಂಬುದಿಲೆ ನಿಖಲ ದುಂಬಾತು ಗುಪ್ಪುನಂಚಿನ ಸಾನಾದಿಗದ ನೀನೇನು ಅರಳಾದ ತೊಡರು ಅರಳಿದು ಲೋಕದ ಮಪ್ಪು ಮಾಜೋಡು ಆ ಲೋಕದ ಮಪ್ಪುದ ಮಾಜಿದು ಈ ಊರು ಆ ದೀಪದ ಒರಟು ಬೆಳಗುಡು ಪಂಡದು ನಿಖಲ ಮಾತೆಲ್ಲ ದೇವರಡ ಭಕ್ತಿಡೆ ಸುಗಿತೊಂದಿಗೆ ನಿಖಲು ಉದಯದ ಬಲ್ಪನ ಕೊರಡು ಪಂಡದು ನಿಖಲ ಮಾತಾಡಲ ಭಿನ್ನಾಯನ ಮಲ್ತಂದು ಸಭೆಲೇಸಿನ ರಾತು ದುಂಬುಕೊನವರ ರವಿರೈ ಪಜೀರು ಮೇರೆಗೆ ಪರಂದಲ್ಲ आरोग्यं धनसम्पदः शुभं कुरुत्वं कल्याणम् आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोऽस्तु ಆತ್ಮೀಯರೇ ಕಾರ್ಯಕ್ರಮದ ನಿಮಿತ್ತವಾದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಭಾರತೀಯ ಜನತಾ ಪಾರ್ಟಿ ಅಧ್ಯಕ್ಷರು ಸತೀಶ್ ಕುಂಬಾಲ್ರೆ ಕಾರ್ಯಕ್ರಮದ ಒತ್ತಡ ಕಾರ್ಯಕ್ರಮದ ನಿರ್ಗಮಿಸುವುದಿಲ್ಲರು ಪ್ರಪ್ರಥಮವಾದ ಮಾಗಣದ ದೇವರೈನ ಜನ ಸೋಮನಾಥ ದೇವರೈನ ಚರಣಪಾದ ಕಮಲಾರವಿಂದ ಗಡ್ಡ ಬುರಂದು ವಿಶೇಷದ್ದು ಒಂದು ವಿಶೇಷವಾದ ಕಾರ್ಯಕ್ರಮ ನಂಗೆ ಗೊತ್ತುಂಡು ಈ ವೇದಿಕೆರು 25 ಜನ ಉಳ್ಳೇರು ಯಾನು 25 ಜನ ಪುದರ್ಮಿನಿ ಪನ್ನೊಂದು ಅಂಡ ನಾನು 15-20 ಮಿನಿಟ್ ಆಪು ಐಕೆ ಹಿರಿಯಕ್ಲೆನ ಕಾರ್ ಗಡ್ಡ ಬೋರಂದು ಕಿರಿಯಕ್ಲೆಗೆ ವಿಶೇಷವಾದ ನಮಸ್ಕಾರ ಅಂತಂದು ಅತ್ಯಂತ ಖುಷಿದಾದ ಪಣ್ಣಂದನ್ನ ಮಾತ ಬಿನ್ನೆರ್ಲ ಈ ವೇದಿಕೆಗೆ ಬತ್ತು ಕುಳ್ಳು ದಿನನೇ ಮಾತಾಡ್ದಿಲ್ಲ ಖುಷಿ ಪನ್ಪನ ಲೆಕ್ಕಾಚಾರ ಅಂಚ ವಿಶೇಷವಾದ ಮಾತಾಡಿಗಳ ನಮಸ್ಕಾರ ಮಂತೊಂದು ವೇದಿಕೆದ ಎದುರು ಶ್ರದ್ಧೆದ ಅಪ್ಪೆನಕ್ಲುಳ್ಳೇರು ಪ್ರೀತಿದ ಜೋಕ್ಲುಳ್ಳೇರು ಗಣೇಶ ಯುವಕ ಮಂಡಲದ ಅಧ್ಯಕ್ಷರು ಅಂಚನೆ ಮಾತ ಪದಾಧಿಕಾರಿ ಬಂದಲು ಮಾಜಿ ಅಧ್ಯಕ್ಷರನಕ್ಲು ಮಹಿಳಾ ಸಮಿತಿದ ಅಧ್ಯಕ್ಷರು ಮಾತ ಪದಾಧಿಕಾರಿ ಬಂದಲು ಕುಣಿತ ಭಜನದ ಇಡೀ ಟೀಮ್ದ ಸಂಚಾಲಕರು ಅಕ್ಲನ ಇಡೀ ಟೀಮ್ ಐತ ಒಟ್ಟಿಗೆ ಭಜನಾ ಸಮಿತಿದ ಸಂಚಾಲಕರು ಐತ ಒಟ್ಟಿಗೆ ಇಡೀ ಫುಲ್ ಅರ್ನ ಟೀಮ್ ನೆತ್ತ ಬಗ್ಗೆ ಓಂ ಶ್ರೀ ಗಣೇಶ ಯುವಕ ಮಂಡಲದ ಬಗ್ಗೆ ಪಾತ್ಯರ್ಯರ ಫೋನ್ ಒಂದಾಂಡ ಎಲ್ಲ ಕಾಂಡ ಮುಟ್ಟ ಮುಗಿಯರೆ ಸಾಧ್ಯಚ್ಚಿ ಸಾವಿರಾರು ಯುವಕ ಮಂಡಲ ಇಪ್ಪು ಸಾವಿರಾರು ಭಜನಾ ಮಂಡಲ ಇಪ್ಪು ಸಾವಿರಾರು ಬೆತ್ತ ಸಂಘ ಸಂಸ್ಥೆ ಇಪ್ಪು ಆಂಡ ಓಂ ಶ್ರೀ ಗಣೇಶ ಯುವಕ ಮಂಡಲಗೂ ವಿಶೇಷವಾದ ಒಂಜಿ ಪ್ರಾತಿನಿಧ್ಯ ತಂಡು 33 ವರ್ಷದ ದುಂಬು 1993 ಫೆಬ್ರವರಿ 7ನೇ ತಾರೀಕಿಗೆ ಒಂಜಿ ಆಟಗೊಬ್ಬ ಅವರು ಪಂಡದು ನಮ್ಮ ಹಿರಿಯಾರೇ ಸುಜೇರ ಗೊತ್ತು ಕೋಚನ್ನಾಲ್ವರ ಮುಂದಾಲೊತ್ತರು ಏನನಪ್ಪಗ ಯಾನಪ್ಪ ಎಲ್ಲಿಯಪ್ಪ ಬಾರಿ 33 ವರ್ಷ ಬಾರಿ ಎಲ್ಲಿಯ ಪ್ರಾಯಾನ್ ವಿದೇಶರು ಬೈದ ನಂಚಿನ ಪೊರ್ತು ಪಜೀರ್ ಪಂಚಾಯತ್ ಮೆಂಬರ್ ಆಗಿ ನಂಚಿನ ಪೊರ್ತರು ಸಾಧಾರಣ 24-25 ವರ್ಷ ಪ್ರಾಯ ಅಪ್ಪಗ ಆ ಪ್ರಾಯದ ಅಪ್ಪಗದ ಜವನಿ ಇತ್ತ ಮಾತ ಪ್ರಾಯ ಆತನಕ್ಲಿಗೆ 25 ಎಲ್ಪ ವರ್ಷಗಳು ಇತ್ತೆಲ್ಲ ಉಳ್ಳೇರು ಆನಂದನ್ನೆಲ್ಲರು ವಿಶ್ವನಾಥನ್ನೆಲ್ಲರು ಬೇತಕ್ಲೆ ಇತ್ತೆಲ್ಲ ಉಳ್ಳೇರೇಟು ಅಕ್ಲಿನ ಮಾತ ಒಟ್ಟುಗೂಡಿಸದು ಮೂಲೆ ಅಮ್ಮದ ಬ್ಯಾರಿನ ಕಂಡೋಡು ಆರಿಪ್ಪನ ಎದುರದ ಕಂಡೋಡು ನಮ್ಮ ಆಟಗೊಬ್ಬಯನಿ ಆನಿ ಶುರುವಾಯಿನಂಚಿನ ಆಟ
ಇನಿ ಮುಟ್ಟಲ ನಿರಂತರವಾದ ಆಟ ನಡತೊಂದು ಇಪ್ಪು ಪಣ್ಣನ ಆ ಓಂ ಶ್ರೀ ಗಣೇಶ ಯುವಕ ಮಂಡಲ ಶಕ್ತಿ ಎಂಚಿನ ಅಂದು ವರ್ಷ ಗಣೇಶ ಯುವಕ ಮಂಡಲದ ಅಧ್ಯಕ್ಷರನ್ನು ಚೇಂಜ್ ಮಂತೊಂದಿತ್ತ ಎಂಜಿನೇ ಚೇಂಜ್ ಮಂತಂದು ಮಾತೆರೆಗಳ ಅವಕಾಶ ತಿಕ್ಕೋಡು ಪನ್ಪುನ ಲೆಕ್ಕಾಚಾರೋಡು ಐದು ಬೊಕ್ಕ ಒಂಜಿ ನೆಕ್ಕಲೆ ಸ್ವಂತ ಒಂಜಿ ಕಟ್ಟೋನ ಆವಡು ಪನ್ಪುನ ಲೆಕ್ಕಾಚಾರೋಡು ಬೌತಿಸ್ ಡಿಸೋಜರ್ನ ಇಲ್ಲಡೆ ಪೋಪ ಎಂಗ್ಲು 2-3 ಜನ ಸಾಧಾರಣ ಇತ್ತೆಲ್ಲ ನೆನಪುಂಡು ರಾತ್ರಿ 9:30 ಗಂಟೆ ರಾತ್ರಿಗೆ ಆರನ ಬಡಿದಿ ಆರನ 2 ಜೋಕುಲು ಇತ್ತೇರಪ್ಪಗ ಕುಲ್ಲುದು ಪೊರ್ಬುಲ ಒಂಜಿ ಈರ್ನ ಜಾಗೆಡು ಒಂಜಿ 2 ಸೆನ್ಸ್ ಜಾಗ ಕೊರಲೆ ಎಂಗ್ಲೆ ಒಂಜಿ ಭಜನಾ ಮಂದಿರ ಮನ್ಪೆ ಎಂಗ್ಲೆ ಒಂಜಿ ಯುವಕ ಮಂಡಲ ಮನ್ಪೆರೆ ಅನ್ನೊಂದು ಅರ್ನ ವಿಶಾಲವಾಯಿನ ಮನಸ್ಸು ಬೌತೀಸ್ ಪರ್ಬುಲ್ ಬಣ್ಣು ಬತ್ತಿ ಪರ್ಬುಲ್ ಲೇತಂತೆ ಸಂತೋಷನ್ನ ಈರು ಎಂಗ್ಲೆ ಇಲ್ಲಡೆ ಬೈದಾರತ್ತ ಓಳು ಜಾಗೆ ಬೋಡು ಅವಳು ಕಟ್ಲಿ ಅಂದು ಹತ್ತಿ ಈರು ಕಾಸು ಪಣ್ಣೋಡು ನಿಕ್ಲೆಡ ಕಾಸು ದೇತೊನ್ನೆ ಯಾನ ಪಂಡದ ಒಂಜಿ ಪೈಸೆ ದೇತೊನಂದೆ ಒಂಜಿ ಬಿಲ್ಡಿಂಗ್ ಕಟ್ಟ್ಯ 10 ಜೋಕ್ಲೆದ ಕಾಸು ಕೇಂಡ ಮಾತ ಜವನೇರು ಒಟ್ಟಾಯರು ಒಂಜಾಯರು ಅಪ್ಪಗ ಸಂದೇಶ ಪೋಂಡು ಜಾತಿ ಮತ ಬೇದೆಜ್ಜಂದ ಶ್ರೀಮಂತ ಬಡತನ ಅಂತರ ಇಜ್ಜಂದ ನಮ್ಮ ಮಾತ ಒಂಜಪ್ಪೆ ಜೋಕುಲು ಪಂಡು ತೋಜಾದು ಕೊಡ್ತಾನೆ ಗಣೇಶ ಯುವಕ ಮಂಡಲ ಭಾರಿ ಶೋಕದ ಒಂಜಿ ಬಿಲ್ಡಿಂಗ್ ಕಟ್ಟಂಡು ಕಾಲಾನಗಟ್ಟು ನಿರಂತರವಾದ ಭಜನೆ ನಡಪೆರ ಶುರುವಾಂಡು ಆಟ ನಡಪೆರ ಶುರುವಾಂಡು ಸಮಾಜ ಸೇವೆ ಮನಪೆರ ಶುರುವಾಂಡು ಸಾಮಾಜಿಕ ಧಾರ್ಮಿಕ ಕ್ರೀಡೆ ಮಾತಾಡ್ಲ ಗಣೇಶ ಯುವಕ ಮಂಡಲ ದುಂಬು ಬತ್ತೊಂದಿತ್ತಂಡು ಎಂಚಿನ ಆಂಡೆಂದು ದೇವರೇ ಗೊತ್ತಿಜ್ಜಿ ಎಂಕ್ಲೆ ಗೊತ್ತಿಜ್ಜಿ ಆಂಡ ನೇರವಾದ ಬಂಡೇರೆ ಭಜನೆ ಮನ್ಪೆರ ಬಲ್ಲಿಂದ ಆಶ್ಚರ್ಯ ಅಂಡು ಸರ್ಪ್ರೈಸ್ ಅಂಡು ಪಿರ ರಿಕ್ವೆಸ್ಟ್ ಮಂತ ಇಜ್ಜಿಜ್ಜಿ ದಮ್ಮ ಎಂಗ್ಲೆ ನಾವು ಭಜನೆ ಮಂತಂದ್ರೆ ಎಂಕ್ಲೆ ಸಮಸ್ಯೆ ಆತಂಡು ಅಪ್ಪ ಎಂಕ್ಲ ನಿರ್ಧಾರ ಮಂತ ನಮರ್ದಾದ ನಿಕ್ಲೆಗೆ ಸಮಸ್ಯೆ ಆಯ್ರ ಬಲ್ಲಿ ನಮರ್ದಾದ ನಿಕ್ಲೆಗೆ ಸಮಸ್ಯೆ ಆಯ್ರ ಬಲ್ಲಿಂದ ಅವಳು ಕೈ ಮುಗ್ಗಿಂಡು ದಾದಾ ಬಂಡ ಭಜನೆ ಮನ್ಪುನ ಅವಕಾಶ ಇಜ್ಜಿ ಆಂಡಲ ಈ ಜವನೇರ್ನ ಆಟ ಈ ಜವನೇರ್ನ ನಿತ್ಯ ನಿರಂತರವಾದ ಶ್ರಮಟು ಓಲೋಲು ಬ್ರಹ್ಮ ಕೆಲಸ ಉಂಡು ಓಲೋಲು ಭಜನಾ ದೇವಸ್ಥಾನ ಉಂಡು ಓಲೋಲು ದೇವಸ್ಥಾನ ಭಜನೆ ಉಂಡ ಈ ಭಜನೆದ ತಂಡ ಮಂತದ್ದು ಐದು ಸಂಚಾಲಕರ ಮಂತದ್ದು ಭಜನೆ ಪಾರ ಶುರು ಮಂತೇರಿ ಎಲೆನ್ಮ 10 ವರ್ಷ ನಿರಂತರವಾದ ಜಾಗೆ ನಾಡ್ಯರ ಶುರು ಮಂತ ಓಲು ಬೋಂಡಲ ಜಾಗೆ ತಿಕ್ಕರಜ್ಜಿ ಜಾಗೆ ಕೊರ್ಪೆ ಬಂದ್ಬಿಣಿ ಲಾಸ್ಟಿಗೆ ಜಾಗೆ ಕೊರ್ಪುಜಿ ಬಂದ್ವಿ ಗಣೇಶ ಯುವಕ ಮಂಡಲಗೂ ಜಾಗದ ಪರಿಸ್ಥಿತಿ ಭಾರಿ ಅಧೋಗತಿಗೆ ತಿಕ್ಕಿನಾಗ ತನ್ನಿಂತಾನೆ ಮಾನಸಿಕ ಒತ್ತಡ ಒಂಜಿ ಭಜನಾ ಒಂಜಿ ಯುವಕ ಮಂಡಲ ಒಂಜಿ ಜಾಗ ಮಂತದ ಯುವಕ ಮಂಡಲ ಮನ್ಪೆರ ತೀರುಜೀವಿ ಪಂಡ ನನ್ನ ದಾದ ಅಂದ ಲೆಕ್ಕಾಚಾರ ಮಾತಾ ಜವನೇರು ಒಟ್ಟುಗೂಡಿಯರು ಜವನೇರು ಪಂಡ್ರ ಅಣ್ಣ ಈ ಸತ್ತಿ ನಂಗೆ ಒಂಜಿ ಯುವಕ ಮಂಡಲ ಮನ್ಪೊಡೆ ಅಂದು ಅವಳು ಜಾಗೆ ಕಂಡ ಇಜ್ಜಿ ಜಾಗೆ ಆಪುಜಿ ಬೇತೆ ತಿಕ್ಕರೆ ಜಾಗೆ ಕಂಡ ಜಾಗೆ ಆಪುಜಿ ಕೃಷ್ಣರಿ ನೆರಪೋಯ ಜಾಗೆ ಆಪುಜಿ ಅವಲಾಪುನು ಮೂಲಾಪುನು ಐನು ಪಣ್ಣನ ನನಗೆ ಏರೆಗ್ಲ ಅರ್ಥ ಯಾರಚ್ಚಿ ಎಂಗ್ಲೆ ಇಂದು ಗೆಂಡದ ಮಿತ್ತು ನಡಪುನಂಚಿನ ಪರಿಸ್ಥಿತಿ ಆಂಡ ಆಂಡ ಕರಿನ ವರ್ಷ ಮೂಳು ನಮ್ಮ ಪಲ್ಲದ ಆಟ ಹೊಂದಿತ್ತಂಡು 2 ಜನಕ್ಕೂ ಸನ್ಮಾನ ಅಂಡು ರವಿಯನ್ನೇ ಬಂಡೇರು 2 ಪಾತೆರ ಪನ್ನೋಡು ಒಂದು ಇಡೀ ಎದುರು 1,000 ಜನಕ್ಕೂ ಇಲ್ಲೇರು ಜಯರಾಮ್ ಪೂಂಜೇರಿ ಎದುರು ತೋಜೊಂದುಲ್ಲೇರು ದಾದ ಪನ್ಪುಣೆ ಭಾರಿ ಧೈರ್ಯಡು ಪಂಡ ಜವನೇರ್ನ ಧೈರ್ಯಡು ನಮ್ಮ ಪಂಡ ಈ ಇನಿತ ಆಟದ ನಿಕ್ಲೆಗೆ ವಾಗ್ದಾನ ಮನ್ಪುವ ಕರಿನ ನೆಕ್ಸ್ಟ್ ಆಟ ಆವೋಡುಂದಾಂಡ ಆಟ ಆಪುಣುಂದಾಂಡ ಆ ಆಟದ ದೇವರೇನೆ ನಮ್ಮ ಬಿಲ್ಡಿಂಗ್ ಕುಲ್ಲವನಂಚಿನ ಮಾತೆರ್ಲ ಒಂಜಿ ಮಲ್ಲ ಮನಸ್ಸು ಪನ್ನೋಡು ಒಂದು ಮಾತೆರ್ಲ ಏಕ ಮನಸ್ಸು ಬಂಡೇರೆ ದಾದಾ ಪಂಡನ ನಂಗೆ ಜಾಗೆ ತೆಪ್ಪಡು ಬರ್ಪಿನ ವರ್ಷ ದುಂಬು ನಂಗೆ ಬಿಲ್ಡಿಂಗ್ ಆದ ಆ ಬಿಲ್ಡಿಂಗ್ ದೇವರೇ ಕುಲ್ಲದು ದೇವರನ್ನು ಮೆರವಣಿಗೆ ಕೊಡೋದು ನಮ್ಮ ಆಟ ಮನ್ಪೋಡೊಂದು ದೇವರನ್ನ ಇಚ್ಛೆ ಬೇತೆ ಇತ್ತಂಡು ಬೇತೆ ತಿಕ್ಕಿಗೆ ಹೋದು ಕೇಣ್ಣಗ ತಂತಿರ್ದಾರು ಬಂಡೇರೆ ಅಕ್ಕಲು ನಿಕ್ಲೆಗೆ ಭಜನೆ ಮನ್ಪೆರೆ ಬುಡಂದು ನೀ ದಾದೇಕೆ ಪಂಡನ ಇಂದು ಅತ್ಯಂತ ಸುಂದರವಾದ ಭವ್ಯವಾದ ಶೋಕಾದ ಈತು ಬರ್ಲುದ ಬಿಲ್ಡಿಂಗ್ ಆವಡು ನಾಡ ಅಕಲು ಭಜನೆ ಮನ್ಪೆರೆ ಬುಡಂದ ನೇಡ್ದವರ ಭಜನೆ ಮನ್ಪೆರೆ ಒಂಜ್ ವೇಳೆ ಬುಡ್ತು ಅಂಚನೆ ಎತ್ತುದಂದ್ರೆ ಇನಿ ಮುಟ್ಟಲ ಓಂ ಶ್ರೀ ಗಣೇಶ ಯುವಕ ಮಂಡಲ ಅಂಚನೆ ಇಪ್ಪಡು ಒಂಡೇರು ಬದಲಾವಣೆ ಅಂಡು ಜವನೀರಿಗೆ ಎಡ್ಡೆಡ್ಡ ಬೇಲ ತಿಕ್ಕೇರ ಶುರುವಾಂಡು ಜವನೀರು ಎಡ್ಡೆಡ್ಡ ಕಾಂಟ್ರಾಕ್ಟರ್ ಆಯರು ಶುರುವಾಯರು ಜವನೀರು ಪಜ್ಜಿ ಆಯರು ಶುರುವಾಯರು ಜವನೀರ ಮನಸ್ಸು ಒಂಜಾಂಡು ಮಾತೆಲ್ಲ ಒಟ್ಟಾದು ಈ ಬಿಲ್ಡಿಂಗ್ ಶಿಲಾನ್ಯಾಸ ಮನ್ಪೆ ಮಂಜೇಶ್ವರದ ಉದಯ ಸ್ವಾಮಿಲೆತ್ತ ಉದಯ ಸ್ವಾಮಿಲೇನ ಮನಸ್ಸು ಜೋಕ್ಲೇನ ಮನಸ್ಸು ದಂಚಿನ ಮೂಳು ಬತ್ತನಾಗ ಕಾರು ಪತ್ಯ ಆರು ಪಂಡೇರು ದೂರಲೆತ್ತಿ ಕೆಬಿಟ್ಟು ಬಂಡೇರು ನಿಕ್ಲೆ ಅಂಚಿಂಚಿ ಕಂಟಕ ಕೆಲವು ಬರು ವಿರೋಧ ಕೆಲವು ಬರು ನಿಕ್ಲೆ ಗುಲಾಬಿ ಪೂತ ಎಸಳದ ಮಿತ್ತು ನಡಪುನಿಂದ ನಿಕ್ಲೆ ಎಣ್ಣೊಚ್ಚಿ ನಿಕ್ಲೆ ಕಲ್ಲು ಮುಳ್ಳು ಮಿತ್ತು ನಡಪುನಿ ಆಂಡ ಆ ಬಿಲ್ಡಿಂಗ್ ಮನ್ಪೆರ ಸತಾಯ ಪ್ರಯತ್ನ ಮನ್ಪುಲೆ ಜೋಕ್ಲಿಗೆ ಬಂದರು ಚಿವಂಡೇರು ಏರೆಗಳ ಜವನಿಯರಿಗೆ ಬಂಡ್ರುಚಿ ಬಂಡೇರು ಆಂಡ ಈ ಸ್ವಾಮಿ ಅಂಚ ಪಂಡಿ ಬೊಕ್ಕ ಎಂಕಲ ಭಾರಿ ಮನಸ್ಸುದೊಳ ಎಂದು ಅಂಡು ಇಂದು ಇಂಚ ಒಂಜಿ ಮೇರೊಂದು ಶಕ್ತಿ ಉಂಡು ಅಯ್ಯಪ್ಪನ ಶಕ್ತಿ ಉಂಡು ಒಂಜಿ ಪ್ರಶ್ನೆ ದೀಪೇರು ಐತೊಟ್ಟಿಗೆ ವಾಸ್ತುದಾರರು ಶಿಲ್ಪಿ ಮೇರೆ ದೂರಲೆತ್ತದು ಎನಡನೆ ಪಂಡಿ ಬೊಕ್ಕ ಇಂದು ಆತು ಸುಲಭಡತ್ತೆ ಕಷ್ಟ ಉಂಡು ಮಾಗನದ ದೇವರನ್ನು ಎನ್ನಿಲೆ ಪರಿವಾರ ದೈವಲೇನು ಎನ್ನಿಲೆ ಗುರು ಹಿರಿಯಕ್ಲೇನು ಎನ್ನಿಲೆ ಎನ್ನ ಆಶೀರ್ವಾದ ಉಂಡು ಮನ್ಪುಲೆ ದುಂಬು ಬೋಲೆ ಎಂದು ಬಂಡೇರು ಒಂಜಿ
ನೆತ್ತ ಅಧ್ಯಕ್ಷ ಮನ್ಪುನಗಲ ಯಾನು ಒತ್ತಾಯ ಬಡಿ ಎನ್ನನ್ನು ಮನ್ಪೋಚಿ ಎನ್ನನ್ನು ಆಂಡ ಜವನೇರಿ ಏರ್ಲ ಬುಡ್ಜೇರು ಹಿರಿಯಕ್ಲು ಏರ್ಲ ಬುಡ್ಜೇರು ಕಾಸು ಖಾಲಿ 2,34,500 ರೂಪಾಯಿ ಮಾತ್ರ ಇತ್ತೇನೆ 2,34,500 ರೂಪಾಯಿ ಆಯ್ತು. ಜಗದೀಶ್ ಕೋಟೆ ಅಂಡಲ್ಲ ನಿತಿನ್ರಲ್ಲ ಎತ್ಕೊಂಡ ಕಾಸು ಎತ್ತು ಇನ್ನೊಂದು ಈತ ಕಾಸು ಇನ್ನೊಂದು ಜಾಗೆಗೆ 3 ಲಕ್ಷ ರೂಪಾಯಿ ಕೊರಿಯರುಂಡು ಬೊಕ್ಕಲ ಕಾಸು ಅವಡು ಆನೆ ಸುರುವಾಯಿನಂಚಿನ ಬೇಲೆಗೆ ನಮ್ಮ ಮಾಗನದ ದೇವರಾಯನ ಜನ ಸೋಮನಾಥ ದೇವರು ಮೂಳಿಪ್ಪು ನಂಜಿನ ಜುಮಾದಿ ಬಂಟೆ ಈ ಮಣ್ಣಿರ ನೆಲೆಯಾದ ಉಂತಿನಂಜಿನ ಮಾತ ಪರಿವಾರ ದೇವಳು ಎದುರಿತ್ತಿನಂಜಿನ ಜುಮಾದಿ ಬಂಟೆಲ್ಲ ಮಾತ ದೈವ ದೇವರಲ್ಲ ಅಕ್ಲನ ಆಶೀರ್ವಾದ ಇಂಜಿನ ಮಂತ ಜವನೇರು ಒಂಜಾರಿ ಏರು ಎಂಚೆಂಚಿನ ಪಂಡೆಲ್ಲ ಕೆಬಿಕೆ ದೆದೊಂಜೇರು ಎಂಗ್ಲಿಗೆ ಸಮಸ್ಯೆలు ಬರ್ತಂಡು ಜಾಗದ ಸಮಸ್ಯೆ ಬರ್ತಂಡು ಮಾರ್ಗದ ಸಮಸ್ಯೆ ಬರ್ತಂಡು ಉಂತುನುಂದಾಂಡು ಈ ಬಿಲ್ಡಿಂಗ್ ಪೋಪುನುಂದಾಂಡು ಈ ಬಿಲ್ಡಿಂಗ್ ಆಪುಜಿಂದಾಂಡು ಪಂಚಾಯತ್ ಸಮಸ್ಯೆ ಬರ್ತಂಡು ಆಂಡಲ ಪ್ರತಿ ಒರಿಯೆಲ್ಲ ನೂದೆಕು ಸಾಕಾರ ಕೊರಿಯರು ನೂದು ಸಾಕಾರ ಕೊರಿಯರು ಇನಿ ಬಿಲ್ಡಿಂಗ್ ಶೋಕಾದ ಭವ್ಯವಾದ ಸುಂದರವಾದ ಈ ರೀತಿ ಇನಿ ಆ ಜವನಿಯರು ಎಂಚ ಮಾತ ಕಣ ಕಟ್ಟ್ಯಾರ ಆ ರಾಜ್ಯ ಮಾರ್ಗಡು ಕುಣಿತ ಭಜನದೊಟ್ಟಿಗೆ ಭಾರಿ ಶೋಕಡು ಆ ಗಣಪತಿನ ಬೊಳ್ಳಿದ ಪಟೋನ್ಲ ಆ ಭಾರಿ ಶೋಕದ ಮಂಟಪನ ಮೆರವಣಿಗೆ ಕೊಂಡರೋಡು ಪಂಡು ಕಣ ಕಟ್ಟಿಯರು ಅವು ಕನಸು ಇನಿ ನನಸಾಂಡು 100,000 ಜನರು ಭಕ್ತರು ಇನಿ ಬರ್ಪುನಂಚಿನ ಆ ಪೊರ್ಲು ಆಕ್ಲೆನ ಮೌನಿರಿತ್ತು ನಂಚಿನ ತೆಲಿಕೆ ಆ ಮನಸ್ಸಿರಿತ್ತು ನಂಚಿನ ಖುಷಿ ಜಾಗೆ ಕೊರ್ನರ್ನ ಕನ್ನಡ ಆನಂದ ಬಾಷ್ಪ ಎಕಡಾರೇನು ತೂನಗ ಮಾಬಲ ನಡ್ಕೊಂಡು ಈರ್ದಾದಿ ಕನ್ನಡ ನೀರು ಬರ್ಪುನೆಂದು ಎಂಗ್ ಜೀವಮಾನರು నేను ತೂಪು ನಂಚಿನ ಅವಕಾಶ ಮಲ್ತು ಕೊರಿಯರತ್ತ ಪುಣ್ಯಾತ್ಮ ಅಂದೆ ಮಾಬಲನ್ನೇ ನಂಚಿನ ಪನ್ಪುನರತ್ತು ಅಣ್ಣ ಮಾಬಲನ್ನೇ ಕಡೆ ಪನ್ನಗ ಏರ್ನಲ ಬಂಜಿದಿಂಜೋಡು ಬೊಕ್ಕೊಂಜಿ ವಿಶೇಷತೆ ಇಂಜಿನ ಈ ಜವನಿಯರ ತಂಡ ಏರೇರ್ನ ಇಲ್ಲಡೆ ಕಾಸು ನಟ್ಟ್ಯರೆ ಪೋತೆರ ಅಯ್ಯೋ ನಿಖಲು ಕಾಸು ನಟ್ಟ್ಯರೆ ಬೈದಿನ ಎತ್ತು ನಿಖಲು ದೇವರು ಗಣಪತಿ ದೇವರು ಬೈದಿನ 500 ರೂಪಾಯಿ ಕೊರ್ಪುನ 5,000 ರೂಪಾಯಿ 5,000 ಕೊರ್ಪುನಕ್ಲು 50,000 ರೂಪಾಯಿ 1 ಲಕ್ಷ ಕೊರ್ಪುನಕ್ಲು 2 ಲಕ್ಷ ರೂಪಾಯಿ 50,000 ಅಂದೆ ನಿರೀಕ್ಷೆ ಮಂತದ ನಕ್ಲು 500 ಗೊನಿ ಸಿಮೆಂಟ್ ಏರಡ ಕೇಂದ್ರ ಇನಿ ಮುಟ್ಟಲ ಇಜ್ಜಿಂದ ಬಂತಿದ್ದಾರೆ ಈ ಅಧ್ಯಕ್ಷರು ಏರೆ ಜಗದೀಶ್ ಕೋಟ್ಯಾನ್ ಪ್ರಧಾನ ಕಾರ್ಯದರ್ಶಿ ನಿತಿನನ್ನೇ ಆ ಇಡೀ ಟೀಮ್ದ ಕಾರದ ಅಡಿತ ಚಪ್ಪಲು ಉಂಡತ ಇಡೀ ಏತ ತರೆದು ಬೋದಿಪ್ಪು ಪಾಪ ಒಂಜಿ ದಿನಲ ರಾತ್ರಿ ಜತ್ತಿದಿಪ್ಪ ಅಂದು ಎಂಗ್ಲ ಅಣ್ಣ ಇಂಚಿನ ಸಮಸ್ಯೆ ಬತ್ತಂಡು ಸರ್ವದಾರು ಬೈದೇರು ನಂಗೆ ಸಮಸ್ಯೆ ಅಣ್ಣ ಇನಿ ಬಿಲ್ಡಿಂಗ್ದ ಈ ಜಾಗದ ಸಮಸ್ಯೆ ಅಣ್ಣ ಇನಿ ನಂಗೆ ನಕ್ಷ ತಿಕ್ಕುಜಿ ಅಣ್ಣ ಒಂದು ಉಂತು ನನ್ನ ದಾದ ಬಂಡ ಅಕ್ಲ ಪಣ್ಣಗ ಅಕ್ಲೆಗೆ ನಿದ್ರೆ ಎಜ್ಜಂದ ನಂಜ ರಾತ್ರಿ ಏತ ಧೈರ್ಯ ಬಂಡ ನರಲ್ಲ ಅಕ್ಲೆ ನಿದ್ರೆ ಬರ್ಪುಜಿ ಆಂಡ ಆ ಜವನೇರ್ನ ಉಲಯಿ ದೇವೇರ್ನ ಒಂಜಿ ಭಕ್ತಿ ಇತ್ತನತ್ತ ಗಣಪತಿ ದೇವೇರಿಂದ ಆ ಗಣೇಶ್ ಯುವಕ ಮಂಡಲರು ಓಂ ಶ್ರೀ ಗಣೇಶ್ ಯುವಕ ಮಂಡಲದ ಗಣಪತಿಗೆ ಶಕ್ತಿ ಉಂಡು ಪಂಡದೆ ಇನಿ ಮಾತೆರ್ನ ಒಟ್ಟಾದೆ ಲಾಸ್ಟಿಗೆ ದಿನ ಪಂಡೆ ಜವನೇರ ಮನಸ್ಸಿಗೆ ಬೇಜಾರ ಮನ್ಪೆರ ಬಲ್ಲಿ ಏರ್ಲ ನಿಕ್ಲೆಗೆ ವಿರೋಧ ಮಂತದೆ ಅಂತಲ್ಲ ಅಕ್ಲ ಇಲ್ಲಡೆಲ್ಲ ಬೋದು ಕಾಕಜಿ ಕೊರೋಡು ಏರಾನ್ಲ ನಿಕ್ಲೆ ನಮಿತ್ತು ಮನಸ್ಸು ಬೇಜಾರು ತಿಂದ ಅಕ್ಲ ಇಲ್ಲಡೆಲ್ಲ ಕಾಕಜಿ ಕೊರೋಡು ಇಂದು ನಮ್ಮ ಇಡೀ ನಮ್ಮ ಒಂಜಾದು ಒಟ್ಟಾದ ಮಂತನಂಜನಂದು ನೆಕ್ಕೆ ಅವು ಎಂಚಿನ ಬರ್ಪುಣಿ ಬಂಡ ವಿರೋಧ ಇಂಚಿನ ಬರ್ಪುಣಿ ಬಂಡನಲ್ಲ ಕಾಲಗಟ್ಟರು ದೇವರಿಗೆಲ್ಲ ಕಷ್ಟ ಬೈದೇನ್ರಿ ನಂಗೆ ಮಾತ್ರ ಅತ್ತು ಅಂಚಾದು ಇನಿತ ದಿನ ಇಡೀ ಊರು ಒಂಜಾತಂಡು ಇಡೀ ಊರ್ದಾಗ್ಲು ಒಂಜಾದು ಒಟ್ಟಾದು ಒಂಜಪ್ಪೆ ಜೋಕ್ಲೆ ಈತು ಶೋಕ್ಲು ಇನಿ ಕಾಣ 200-250 ಜನ ಚಾ ಕಾಪಿ ಪರ್ಪುನಂಚಿನ ಪೊರ್ಲು ಮಧ್ಯಾಹ್ನ 200-300 ಜನ ಒಟ್ಟಾದು ವನಸ ಮನ್ಪುನಂಚಿನ ಪೊರ್ತು ಇನಿ ರಾತ್ರಿ 1000 ಜನಕ್ಕೂ ವನಸದ ವ್ಯವಸ್ಥೆ ಎಲ್ಲ ಕಾಂಡ 300-400 ಜನಕ್ಕೂ ಆ ಗಣಹೋಮ ಆಯ್ತಾ ಒಕ್ಕ ಭಜನದ ನೋಡ್ತು ಚಾ ಕಾಪಿದ ವ್ಯವಸ್ಥೆ ಇಲ್ಲ ಮಧ್ಯಾಹ್ನ 750 ಜನಕ್ಕೂ ವನಸದ ವ್ಯವಸ್ಥೆ ಇಲ್ಲ ರಾತ್ರಿ 600 ಜನದ ವನಸದ ವ್ಯವಸ್ಥೆ ಹೆಂಗಪ್ಪ ಗೊತ್ತಾ ಒಂಜಿ ಧರ್ಮ ನೇಮಡು ಇಂಚ ನಡಪುನ ಅವು ಇನಿ ಓಂ ಶ್ರೀ ಗಣೇಶ ಯುವಕ ಮಂಡಲದ ಕಾರ್ಯಕ್ರಮವನ್ನು ನಡತೊಂದುಂಡು ಒಂಜಿ ಬ್ರಹ್ಮ ಕಲಸರು ಇಂಚ ನಡತೊಂದೊಂದ ಒಂಜಿ ಯುವಕ ಮಂಡಲದ ಕಾರ್ಯಕ್ರಮ ಅಂಚ ನಡತೊಂದುಂಡು ಇಡೀ ಊರ್ದಕ್ಕಲು ಒಟ್ಟಾದ ಒಂಜಾದ ವಾವಿಲ್ಲದ ಅಪ್ಪನಕ್ಲುಲ್ಲರ ಒಂಜೇ ಏಕ ಕಲ್ಲರದ ಸೀರೆ ತುತ್ತೊಂದು ಆ ಮೆರವಣಿಗೆ ಬಣ್ಣಗ ಜೋಕುಲು ಕೇಸರಿ ಸಾಲು ಪಾಡ್ದು ಬೊಲ್ದುದ ಆ ಬೈರಸನ ಟೋಲ್ ಕಟ್ಟದು ಅಕ್ಲು ಬರ್ಪುನಂಚಿನ ಆ ಪೊರ್ಲಿನ ತೂನಗ ನಮ್ಮ ಮಲ್ತನ ಮಾತ ಸಾರ್ಥಕ ಅಂದು ಆಂಡಲ ವಿಶೇಷತೆ ಪಿರೊಂಜಿ ಪನ್ನೋಡು ಆಪುಂಡು ಯಾನಂಜಿ ಮೂಜಿ ತಿಂಗೋಲ್ಡಿಂಚ ತುಪ್ಪೆ ರಾತ್ರಿ 16 ಗಂಟೆಗೆಲ್ಲ ಕೆಲವೊಂಜಿ ಸತಿ ಕುಡ್ಲಾಡೆ ಈ ಪೊಡೆಡೆ ಬಣ್ಣಗ ಈ ಬಿಲ್ಡಿಂಗ್ದ ಕೊಡಿಟ್ಟು ಬೇಲೆ ಜವನೇರು ಮಂತೊಂದುಲ್ಲೇರು ಪುಲ್ಯಕಾಂಡ 8 ಗಂಟೆಗೆ ಈ ಪೊಡೆಡೆ ಪೋಣಗಳ 10-25 ಜವನೇರು ಪೊಯ್ಯೆ ಸಾರೊಂದುಲ್ಲೇರು ಕೆಲವೊಂಜಿ ದಿನಟ್ಟು ಅಪ್ಪೆನಕ್ಲು ಆ 25 ವರ್ಷದ ಜವಂದಿ ಪೊಂಡಲು 40 ವರ್ಷದ ಪ್ರಾಯದ ಅಪ್ಪೆನಕ್ಲು 25 ವರ್ಷದ ಅಜ್ಜಿನಕ್ಲು ಒಟ್ಟಾದು ಪೊಯ್ಯ ಸಾರುನಿ ಕೊಣಪುನಿ ಕಲ್ಲು ಕೊಣಪುನಿ ಮಣ್ಣು ಕೊಣಪುನಿ ನೀರು ಹಾಕುನಿ ಇನ್ನೇನು ತೂನಗ ಆಶ್ಚರ್ಯ ಅಂಡ್ರಿ ಒಂಜಿ ಓಂ ಶ್ರೀ ಗಣೇಶ ಯುವಕ ಮಂಡಲ ಈತೊಂಜಿ ಆ ಓಡುದ ಅಕ್ಲೆನೆಲ್ಲ ಅಲಿಲ ಸೇವೆ ತೂನಗ ನೆಡ್ದು ಮಲ್ಲ ಖುಷಿ ಎಂಚಿನ ಈ ಊರು ಇಂಚಿನಲ್ಲ ಒಂಜಿ ಬಂಧುತ್ವ ಉಂಡ ಪಣಪುನ ಆ ಕಲೆನು ಪಣೋಡ ಅದು ಬತ್ತಂಡ್ರಿ ಮುರಣಿಡ್ದು ಬಕ್ಕ
ಮುಲ್ತ ಜವನಿಯರು ಈತೆಲ್ಲ 5 ವರ್ಷದ ಬಾಲೆಲ್ಲ ಡೆಕೋರೇಷನ್ ಮನ್ಪೆರ ಪಿದಾಡ್ದನಿಗೆ ಸಂಘ ಸಂಸ್ಥೆಗಳ ನಿರಂತರವಾದ ಒಂಜಿ ಪೈಸೆ ಖರ್ಚು ಮನ್ಪಂದ ಈತು ಶೋಕದ ಅಲಂಕಾರ ಮಂತೇರಿ ಮೂಲು ಕೊರ್ಪುನಂಜಿನ ನಿರಂತರವಾದ ಬೆನ್ಪುನಂಚಿನ ಜವನಿಯರಿಗೆ ಚಾ ಕಾಫಿ ಜ್ಯೂಸು ಐಸ್ ಕ್ರೀಮ್ ಕೊಂಡದ್ದು ಕೊರ್ಪುನಂಚಿನ ಜವನಿಯರನ್ನು ತೂದಾನಗ ಈ ಗಣೇಶ್ ಯುವಕ ಮಂಡಳಗೂ ದೇವೇರನ ಆಶೀರ್ವಾದ ಬೇತದಾಲಜ್ಜಿ ಹಿರಿಯಕಲನ ವಿಶ್ವನಾಥನಲ್ಲೇರು ಆನಂದನಲ್ಲೇರು ಬೇತಕ್ಲು ಉಳ್ಳೇರು ಅಕ್ಲೆ ಪಂಪೇರು ಎಂಕ್ಲೆ ಇನ್ನೇನು ತೂದೇ ಖುಷಿ ಆಪನು ಸಂತೋಷನ ಇನ್ನೇನು ತೂದೇ ಖುಷಿ ಆಪನು ಆಂಡ ಜವನಿಯರನ ಬೇಲೆನು ಏಪಲ ಮರಪೇರ ಸಾಧ್ಯಜ್ಜಿ ಅಕ್ಲೆನ ಋಣವನ್ನು ಸಂದಾಯರ ಸಾಧ್ಯಜ್ಜಿ ಆಂಡ ಗಣೇಶ್ ಯುವಕ ಮಂಡಳ ಸೂರ್ಯಚಂದ್ರ ಇತ್ತಿನಾದಿನ ಇಂದುವೇ ರೀತಿ ಎತ್ತದೆ ಪಾನೆಲಡೆ ಸಾಮರಸ್ಯದ ಒಂಜಿ ಕೇಂದ್ರ ಬಿಂದು ಅದು ನಮ್ಮ ಮಾತ ಒಟ್ಟಾದ ಒಂಜಾಪ್ಪೆ ಜೋಕ್ಲೆಲ್ಲ ಕೈಪುನ ಓ ಮಾತ ತಿಗಡು ಕೋಮು ಸಾಮರಸ್ಯ ಇತ್ತು ಪಾನೆಲೋಡು ಕೋಮು ಸಾಮರಸ್ಯ ಇಜ್ಜಿ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ಲ ಒಂಜಾದು ಅಕ್ಲೆಗಳ ಅತ್ಯಂತ ಗೌರವ ಕೊರ್ಪುನ ಒಂಜಿ ಸಂಘ ಇತ್ತನಲ್ಲ ಅವು ಗಣೇಶ್ ಯುವಕ ಮಂಡಲ ಆ ಗಣೇಶ್ ಯುವಕ ಮಂಡಲ ಇತ್ತು ನೆಡ್ರ ಅವರ ಇನಿ ನಮ್ಮ ಮುಲ್ತ ಅಧ್ಯಕ್ಷರ ರಫೀಕರೆಲ್ಲ ವೇದಿಕೆ ತರ್ಪದ ಮುಲ್ತ ಪಂಚಾಯತ್ ಮೆಂಬರ್ ಮೇರಿಯಮ್ಮನೆಲ್ಲ ನಮ್ಮ ವೇದಿಕೆ ತರ್ಪದ ಬಾಕಿದ ದಾದ ಬಣ್ಣನ ನಮ್ಮ ಖಾಲಿ ವೇದಿಕೆ ಬಂದ್ಪುನತ್ತು ಐನು ತೋಜಾದ ಕೊರ್ಪುನಂಚಿನ ಬೇಲೆ ನಮ್ಮ ಮಾತ ಮನ್ಪುವ ನಮ್ಮ ಆ ಪಾರ್ಟಿ ಈ ಪಾರ್ಟಿ ಆ ಜಾತಿ ಈ ಜಾತಿಂದು ತೋಜಾದಿಚ ಇಂದು ಗಣೇಶ್ ದೇವರ ಆಶೀರ್ವಾದ ನೆಟ್ ಬೆನ್ಪುನಕ್ಲೆಗೆ ನೆಟ್ ಇತ್ತನಕ್ಲೆ ದೇವರು ನಾನಾತು ಉತ್ತರ ಅಭಿವೃದ್ಧಿ ಮನ್ಪಡೆ 8 ಲಕ್ಷ ಮನ್ಪುಡು ಆಯ್ನಂಚಿನ ಬಿಲ್ಡಿಂಗ್ 45 ಲಕ್ಷ ಮುಟ್ಟ ಪೋಡು ನಾಡ ಏತು ಮಲ್ಲ ವಿಶಾಲವಾಯಿನ ಹೃದಯ ಬೋಡುದು ನಿಕ್ಲ ಆಲೋಚನೆ ಮನ್ಪಲೆ ಇಂದು ಮಾತ ಗಣಪತಿ ದೇವರನ ಆಶೀರ್ವಾದ ಇಂದು ಮಾತ ನಮ್ಮ ಮಾಗಣದ ಸೋಮನಾಥ ದೇವರನ ಆಶೀರ್ವಾದ ನಮ್ಮ ಮಾತ ಈ ಮಣ್ಣದ ದೇವರ ಅರಸು ದೈವಲಿನ ಆಶೀರ್ವಾದ ಈ ಗುರು ಹಿರಿಯಕ್ಲ ಆಶೀರ್ವಾದ ನೆಡ್ದೆಚ್ಚ ಪಾತೆರ ಪೂಜೆ ಪಾತೆರ ಅವಕಾಶ ಮಂತ ಕೊಡ್ತಾನೆ ಪೂರೇರೆಗಳ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೇಲೆ ಸಂದಾದು ನೆಕ್ಕೆ ಸಂಪೂರ್ಣವಾದ ಸಹಕಾರ ಕೊಡ್ತಾನೆ ಮಾಧ್ಯಮ ಮಂದುಲೆಗೆ ವಿಶೇಷವಾದ ಒಂದು ನಮಸ್ಕಾರ ಅಂತದೆ ಎನ್ನ ಪಾತೆರವಂತವೇ ಜೈ ಹಿಂದ್ ಜೈ ಕರ್ನಾಟಕ ಕರಿನ 33 ವರ್ಷಡು ಗಣೇಶ ಯುವಕ ಮಂಡಲ ಎಂಚ ಪುಟ್ಟದು ಬತ್ತನು 5 ಬೊಕ್ಕ ಸಾಮರಸ್ಯದ ಕೇಂದ್ರ ಬಿಂದು ಆಯ್ನಂಚಿನ ಪಾಲನೆ ಗಣೇಶ ಯುವಕ ಮಂಡಲದ ಜವನೀರು ಊರ್ದಕ್ಕಲ್ ಮಾತ ಸಾಕಾರಡು ಒಂಜಪ್ಪೆ ಜೋಕುಲಕ ಭೇದ ಭಾವ ಇಜ್ಜಂದೆ ನಾವು ಮಾತ ಒಟ್ಟಾದು ಬದುಕಗ ದೇವರ ಸೇವೆಯನ್ನು ಒಟ್ಟಾದು ಮಲ್ಪಗ ಅಂತ ಬಾರಿ ಪೊರ್ಲುದ ಒಂಜಿ ಈ ಕಟ್ಟಡ ಸಮಿತಿ ಅಧ್ಯಕ್ಷರಾದಿತ್ತಿದ್ದು ಪೂರ್ಣ ಪ್ರಮಾಣದ ಜವಾಬ್ದಾರಿ ವಹಿಸೋದು ಇನ್ನಿತಿ ಈ ಕಾರ್ಯಕ್ರಮದ ಉದೀಪನದ ಲೇಸಲು ದೇವರನ್ನ ದೀಪನು ಪ್ರಜ್ವಲನೆ ಮಲ್ತದ್ದು ಕಾರ್ಯಕ್ರಮಗಳು ಬಾರಿ ಪೊರ್ಲುದ ಮದಿಪು ಕೊರ್ನಂಚಿನ ಸಂತೋಷ್ ಕುಮಾರ್ ರೈಕಲಿಗೆ ಮಾತ ಗಣೇಶ ಯುವಕ ಮಂಡಲದ ಸಮಿತಿ ಸದಸ್ಯರೇ ಅಂಚನೆ ಭಕ್ತ ಬಾಂಧವರ ಪರದ ಅನಂತ ಕೃತಜ್ಞತೆ ಸಲ್ಲಿಸೊಂದಿಲ್ಲ ಆತ್ಮೀಯರೇ ಹಿರಿಯರು ನಮ್ಮ ಮಾರ್ಗದರ್ಶಕಿಯರು ಮುಡಿಪು ಬ್ಲಾಕ್ ಕಾಂಗ್ರೆಸ್ದ ಅಧ್ಯಕ್ಷರಾದಿದ್ದು ಸಾಮಾಜಿಕ ಧಾರ್ಮಿಕ ಮುಂದಾಳತ್ವವನ್ನು ವಹಿಸೊಂದು ನಮ್ಮ ಗಣೇಶ ಯುವಕ ಮಂಡಲದ ಕೆಸರಕಲ್ಲು ಪಾಟ್ನಗಲ ಬತ್ತದು ಈ ಕಟ್ಟಡ ಒವೇ ಒಂಜಿ ಅಡೆತಡೆಜಿಂದ ಪೊರ್ಲುಡು ಆಪುನು ಏನಾದ್ರು ಬರಪನ ಸಹಕಾರ ಪೂರ ಪರಣ ಕೊರ್ಪೆ ಅಂದು ಸಹಕಾರ ಕೊರ್ದು ಇನ್ನಿತ ಉದೀಪನದಲ್ಲಿ ಹೆಸರು ಮಲ್ಲ ಬಿನ್ನಿರಾದಿಪಂಚ ಪ್ರಶಾಂತ್ ಕಾಜವೇರು ಇನ್ನಿತ ಕಾರ್ಯಕ್ರಮದ ಈ ಕಾರ್ಯಕ್ರಮಕ್ಕೂ ಶುಭಾಶಯ ಕೋರುಡು ವಿನಂತಿ ಮಲ್ತಂದಲ್ಲೇ ಮಾತರಿಗಳು ನಮಸ್ಕಾರ. ಯುವಕ ಮಂಡಲದ ಕೆಸರುಗಲ್ಲುಗಳಲ್ಲಿ ಇದ್ದಾರೆ, ಇನಿ ಉದ್ಘಾಟನಾ ಸಮಾರಂಭಗಳಲ್ಲಿ ಇದ್ದಾರೆ. ಯಾನು ಎಲ್ಲೆದ ಬಿನ್ನೆ ಏನನ್ನೇ ಆಹ್ವಾನ ಕೊಡ್ತೀನಿ ಎಲ್ಲೇ ಕಾರಣಾಂತರ ಹೊಡೆದು ಬೇತೆ ಬೇತೆ ಕಾರ್ಯಕ್ರಮ ಇತ್ತು ಹಿಡ್ದಾದ್ರ ಎಲ್ಲೇ ಬರಂದ ಕುಲ್ಲೊಂದಾಂಡ ಈ ಭಾಗದ ಜವನಿಯರು ಬಕ್ಕ ಎಂಕಲ್ನ ಊರ್ದಕ್ಕಲ್ ದಾದನ ಎನ್ನೊಂದು ಪೇರು ಕಾಜುವೇರು ಬೋರ್ಡುಂದೇ ತಪ್ಪಾಯಿರ ಬಾಬಣ್ಣೆ ಅಂತ ಬಂದ್ಬಿಟ್ಟು ವಿಚಾರ ಬರುವ ಅದಕ್ಕೋಸ್ಕರ ಸ್ಥಾಪಕ ಅಧ್ಯಕ್ಷರು ಬಕ್ಕ ಈ ಕಾರ್ಯಕ್ರಮದ ಈ ಕಟ್ಟಡ ಸಮಿತಿ ಅಧ್ಯಕ್ಷರ ಸಂತೋಷ್ ಕುಮಾರ್ ರೈಕಲ್ಡ ಪಂಡ್ಯಾನ್ ಯಾನ್ಕೆಲ್ಲ ಬರಿಯರ ಆಪುಜಿ ಈರೆ ಅನುಕೂರಿಯರ ದಂಡ ಯಾನ್ ಇನಿ ಬರ್ಪೆ ಯಾಕೀರು ಬಲ್ಲೆಂದು ಬಂಡರು ಅಂಚ ತುಪ್ಪನಾಗ ಪ್ರಥಮತವಾದ ನಿಖಲ ಸಮಿತಿ ಅಧ್ಯಕ್ಷರು ಬಕ್ಕ ಸರ್ವ ಸದಸ್ಯರಿಗೆ ಅನ್ನ ಶುರುವಾತ ನಿಖಲೆ ಗೌರವ ಮಲ್ತೊಂದು ಕಾರ್ಯಕ್ರಮದ ವೇದಿಕೆ ಭಾರಿ ಆದ್ಯ ಮಾನ್ಯ ಗಣ್ಯರುಳ್ಳರು ಏನೇ ಪುದರ್ ಬಂಡ್ರೆ ಪೊಂಡ ಎಂಕ್ ನನ್ನ ರಡ್ಡೆ ಕಾರ್ಯಕ್ರಮ ನಂಚ ಅದಪ್ಪನಾಗ ಪುದರ್ ಬಂಡ್ರೆ ಪೋಪುಜಿ ಪ್ರಾಸ್ತಾವಿಕವಾದ ರವಿ ರೈಕುಲ್ ಭಾರಿ ಆತ್ ಈ ಭಾಗ ಈ ಯುವಕ ಮಂಡಲ ಇಂಚೆ ನಡತು ಬತ್ತನಂದು ಪ್ರಾಸ್ತಾವಿಕ ಆದ ಸಂತೋಷ್ ಕುಮಾರ್ ರೈಕಲ್ ಭಾರಿ ಆತ್ ಪೊರ್ಲು ಬಂಡಿರು ಆರೆಗೆ ನನ್ನಂತ ಪಂಡ್ರೆ ಇತ್ತು ಯಾನೊಂಚೂರು ಎಲ್ಲೆ ಮಲ್ತ ಪನ್ಲೆ ಎಲ್ಲದ ಕಾರ್ಯಕ್ರಮ ಮಾಡುವಂತೆ ಒರಿನೇನು ಪನ್ಲೆ ಬಂಡದು ಪನ್ನೆರಡು ಹತ್ರ ಅಂತ ಸಂತೋಷ್ ಕುಮಾರ್ ರೈಕಲ್ ಅಂತ ಎಲ್ಲೆ ಮಲ್ತ ಪಂಡಿರು ಯಾನೇ ಹೆಚ್ಚುದಲ್ಲ ಪಾತ್ರೆ ಪೋಪುಜಿ ಯುವಕ ಮಂಡಲ ಎಂಚೊಪ್ಪಡು ಪನ್ಪಿನ ಕಷ್ಟೊಡ್ದು ಬತ್ತಿ ನಂಚಿನ ಯುವಕ ಮಂಡಲ ಸುಕೋಟು ಒಂದು ಇತ್ತಿನ ಯುವಕ ಮಂಡಲ ಹತ್ತು ಒಂಜಿ ಕಷ್ಟದ ಸಾಧ್ಯತೆ ಬಾರಿ ಬಂಗಡು ಎಲ್ಲೇ ಒಂಜಿ ಕಟ್ಟಡ ನಡ್ತೊಂದಿತ್ತಂಡು ಇನಿ ಸಂತೋಷ್ ಕುಮಾರ್ ರೈಕಲ್ ಪಂಡರು ಆ ಕಟ್ಟಡ ಇನಿಮುಟ್ಟಲ ಭಜನೆ ಮಲ್ತೊಂದು ಇನಿಮುಟ್ಟಲ ಎಂಕಲ್ ಭಜನೆ ಮಲ್ತೊಂದು ಅಲ್ಪನೆ ಆಟ ಗೊಬ್ಬ ಒಂದು ಪುಡು ಒಂದು ಪನ್ಪಂಚಿನ ನಿರೀಕ್ಷೆ ಎತ್ತಂಡು
ಕಾರಣಾಂತರ ಹಿಡಿದು ಅಕ್ಲೆಗೆ ಒಂಜಿ ಬುದ್ಧಿ ಕೊರಿಯರ ಅತ್ತನ ಅಕ್ಲೆಗೆ ಸಮಸ್ಯೆ ಅಂಡ ಗೊತ್ತುಜ್ಜಿ ಬಣ್ಪುನ ವಿಚಾರಡಿನಿ ಬೆತೆ ಬೇತೆ ಜಾಗೆಗೆ ಹೋದು ಬೆತೆ ಬೇತೆ ವಿಚಾರ ಮಲ್ತು ತೂನಗ ಜಾಗೆ ಕಡೆಗೆ ತಿಕ್ಕಡು ಕಡೆ ಜಗೆ ಬಾರಿ ಆತಿ ಎಡ್ಡೆ ವಾಸ್ತು ಪ್ರಕಾರ ವಾಸ್ತು ಎಡ್ಡೆತ್ತಿನಂಚಿನ ಜಾಗೆ ಅಂದು ಬಂಡರು ಇಂದು ಮಾತ ಎಡ್ಡ ಬೆಳವಣಿಗೆ ಸಂತೋಷ್ ಕುಮಾರ್ ರೈಕಲ್ ಡ್ಯಾನ್ ಇತ್ತೆ ಈ ಒಂಜಿ ವಿಚಾರ ಪನ್ಪುನ ಸ್ಥಾಪಕ ಅಧ್ಯಕ್ಷರಾದುಲ್ಲರು ಈರ್ ಇತ್ತೆ ಕಾರ್ಯಾಧ್ಯಕ್ಷರಾದುಲ್ಲರು ಈರ್ನ ಏಪ ಮುಟ್ಟ ಈ ಯುವಕ ಮಂಡಲಗ್ ಈರ್ನ ಸಹಕಾರ ಉಂಡ ಈರ್ನ ಐತ ಗುರಿಕಾರ್ಮೆ ಉಂಡ ಅತ್ತ ಐತ ಈರ್ ಅಡ್ವೈಸರ್ ಆದ್ ಒಂಜಿ ಐತ ಒಂಜಿ ವ್ಯಕ್ತಿ ಆದ ಉಪ್ಪರ ಅದ ಮುಟ್ಟ ಈ ಯುವಕ ಮಂಡಲ ಇಡೀ ಜಿಲ್ಲೆ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಮಾದರಿ ಆದ ಉಪ್ಪಡು ಪಂಡದು ಈ ಊರ್ದ ಮಾಗನದ ಸೋಮನಾಥ ದೇವರಡ ಬಕ್ಕ ಈ ಊರು ಪಿರಾವಡಿತ್ತಿನ ಜುಮಾದಿ ಮಂಟಡ ಎದೋಡಿತ್ತಿನ ಜುಮಾದಿ ಮಂಟಡ ನಮ್ಮ ಮಾತ ಹಿಂದುಲಾದು ಪ್ರಾರ್ಥನೆ ಮಲ್ಪಣಿ ದಾಯಿಗಿ ಪಾತ್ರ ಪಣ್ಣಗ ಸಂತೋಷ್ ಕುಮಾರ್ ರೈಕಲ್ ಒಂಜಿ ರಾಜಕೀಯದ ಪಕ್ಷ ಯಾನ್ ಒಂಜಿ ರಾಜಕೀಯದ ಪಕ್ಷ ಎಂಕುಲು ಇಂಚ ಉಲ್ಲ ಅಂತ ಪಂಡದು ಜನಕ್ಲಿಗೆ ಮಸ್ತ್ ನಲ್ಲ ಗೊತ್ತುಜಿ ಜನಕಲ್ನ ತರಡಿ ಇಂಚಿನ ಉಂಟು ಸಂತೋಷನ್ನೇ BJP ಪ್ರಶಾಂತ್ ಕಾಜೋರಿ ಕಾಂಗ್ರೆಸ್ ಎಂಕಲ ಆ ಲೆಕ್ಕಾಚಾಡಿ ಎಂಕಲ್ ಇಜ್ಜ ಯಾನೆ ಕೆಸರ್ಗಲ್ ಪಾಡ್ನಗಲ ವಿಚಾರಣ ಪಂತೆ ಸಂತೋಷ್ ಕುಮಾರ್ ರೈಕಲ್ ಎಂಕಲ್ನಲ್ಲ ಬಾಂಧವ್ಯ ಇಂಚೊಂಡು ಬಂಡದು ಸಂತೋಷ್ ಕುಮಾರ್ ರೈಕಲೆಗಲ ಎಂಕ್ಲೆಗಲ ಮಾತ್ರ ಗೊತ್ತು ನಿಖಲ್ ಕಾಂಗ್ರೆಸ್ BJP ಬಂದ ಹೊಂದಾಣಿಕೆಡು ಹತ್ತಂದಂಡ ಬೇತೆ ಬೇತೆ ತರೆಟಿದಿ ಒಂದು ನಿಖಲ್ ಕಾರ್ಯಭಾರ ಮಲ್ಪೊಡ್ಚಿ ಮಲ್ಪನಾಗ ಎನ್ನೆಲ್ಲ ಕಷ್ಟ ಬಂದಾಗ ಸಂತೋಷ್ ಕುಮಾರ್ ಸಂತೋಷ್ ಕುಮಾರ್ ಸಮಸ್ಯೆ ಬಂದಾಗ ಪ್ರಶಾಂತ್ ಕಾಜೆ ಉಳ್ಳಾತನ ಬಾಬಣ್ಣ ಉಳ್ಳೇರ್ ಬಂಪ ನಿಖಲ್ ಗೊತ್ತು ಪಾಡು ಒಂದು ಪಿರವರ ಪನ್ಪೇನ ಈ ಸಂದರ್ಭ ಒಂದು ಹಿಂದೂ ಬಕ್ಕ ಮುಸ್ಲಿಂ ಬಕ್ಕ ಕ್ರಿಶ್ಚಿಯನ್ ಇತ್ತಿನಂಚಿನ ಜಾಗೆ ಜಯಣ್ಣ ನಮ್ಮ ಪೂರ್ವಜರು ಹಿಡಿದು ಬರ್ತದೆ ಅದಿನಿ ಎಂಕಲ್ಲ ಮಾಮ ಪೂರ್ವಜನ ಗಡಿಕಾರರಾದ ತಿಮ್ಮಪ್ಪಗಣ್ಣನ ಮಂಜು ಭಂಡಾರ್ಲು ಈ ಬಾಗಡ್ ಒರಿ ಕೊಯ್ತ ಬೇಲ್ಗೆ ಮಾರ್ಗದರ್ಶಕ ಕೊರ್ಪಣಂಚಿನ ಶಕ್ತಿ ಇತ್ತಿನಂಚಿನ ವ್ಯಕ್ತಿ ಇತ್ತಂದಾಂಡ ಅವು ಎಂಕಲ್ಲ ಮಂಜು ಭಂಡಾರಿ ಆನೆ ತಿಮ್ಮಪ್ಪಗೊಂಡೆ ದಯಪಣ್ಣ ಎನ್ನ ತೀರ್ಥರೂಪರೊಟ್ಟಿಗೆ ನಿಕಟ ಸಂಪರ್ಕ ಇತ್ತದು ಈ ಜನಕಲ್ನ ಪೂರ ಕಷ್ಟ ಸುಖದ ಮಧ್ಯಡು ವ್ಯವಹಾರ ಮಲ್ತಿನ ಒಂಜಿ ವ್ಯಕ್ತಿ ಇನಿ ಐತ ಜ್ಯೋತಕವಾದ ಇನಿ ಸಂತೋಷ್ ಕುಮಾರ್ ರೈಕಲ್ ಈ ಬಾಗಡ್ ಒರಿ ಸೌಹಾರ್ದದ ಕೊಂಡಿನ ಬಂಡ ತಪ್ಪ ಒಂದು ಇನಿ ಸಂತೋಷ್ ಕುಮಾರ್ ರೈಕಲ್ ದಾದ ಬಣ್ಣಗ ರಾಜಕೀಯದ ಒಂಜಿ ಚಾಕ್ಯ ಚಕ್ಯತೆ ಇತ್ತಂಡಲ ಸಮಾಜನ ಎದುರು ಪಡೆದ ರಾಜಕೀಯ ಮಲ್ಪನಂಚಿನ ವ್ಯಕ್ತಿ ಅತ್ತು ಸಮಾಜನ ಏಪ ಎದುರು ಪಡೆದು ರಾಜಕೀಯ ಮಲ್ಪರ ಅಪಗ ಆಯನ ಅಲತೆ ಗುಣತೆ ಪೂರ ಕಮ್ಮಿ ಒಂದು ಬರ್ಪುಂಡು ಸಮಾಜಡು ಮಾತಾ ಜಾತಿ ಧರ್ಮದಲ್ಲಿ ಸಮಾನ ಅಂತ ಆಡ್ಕೊಂಡ ಹಿಂದೂ ಧರ್ಮದ ಮೂಲ ತತ್ವ ಧರ್ಮ ಏಪಲ ಬೊಕ್ಕೊಂಜಿ ಧರ್ಮದನ್ನು ಒಟ್ಟಿಗೆ ಬದಲು ಬೊಪ್ಪನೇ ಧರ್ಮದ ಮೂಲ ತತ್ವ ಇನಿ ಧರ್ಮ ಬಣ್ಣಗ ಧರ್ಮದ ಮಧ್ಯ ಪತ್ತೊಂದು ಜಂಜಾಟ ಮಲ್ಪನವು ಧರ್ಮದ ಮೂಲ ತತ್ವ ಜಯರಾಮ್ ಪುಂಜಾರ ಏರೇ ಗೊತ್ತುಂಡು ಇನಿ ಜಯರಾಮ್ ಪುಂಜಾರ್ಲ ಎಂಕಲ ಒಟ್ಟಿಗೆ ಸೇರೊಂದೇರಿ ಇನಿ ಜಯರಾಮ್ ಪುಂಜಾರ ಅನ್ನ ನೆತ್ತ ಒಂಜಿ ಕಟೀಲ್ ಪ್ರಾಧ್ಯಾಪಕರ ಆದ ಕಷ್ಟಡು ಸುಖೋಟು ಮಲ್ಲ ಅದು ಇನಿ ಮಲ್ಲ ವ್ಯಕ್ತಿ ಅದು ಇನಿ ತದ್ಮ ಬಾಲಿಕೆಡ್ಲ ಒಂಜಿ ವ್ಯಕ್ತಿ ಅದು ಉಳ್ಳಾರು ಸನ್ಮಾನ್ಯ ಜಯರಾಮ್ ಪುಂಜೇಡಲ್ಲ ಬಂದ್ಬಿಂಚ ಬಂದಾಗ ಮಾತ ಜಾತಿ ಧರ್ಮದ ಕ್ಲೇನ್ ಪತ್ತೊಂದು ಬೊಪ್ಪಂಚ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪಲೆ ಏಪ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪನಾಗ ಧರ್ಮ ನಮ್ಮನ್ನು ಪತ್ತೊಂದು ಪೋಪುಂಡು ಧರ್ಮ ಶಕ್ತಿ ಪುನಗ ವ್ಯಕ್ತಿ ಪುನಗ ಧರ್ಮ ಮಾತಾ ಜಾತಿ ಧರ್ಮದ ಕ್ಲೇನ್ ಪತ್ತೊಂದು ಪುರಾಣೆ ಧರ್ಮ ನಮ್ಮನ್ನು ರಕ್ಷಣೆ ಮಲ್ಪುಂಡು ಧರ್ಮ ನಮ್ಮನ್ನು ದುಂಬ್ಕೊನಪ್ಪುಂಡು ಇಲ್ಲಿ ಸಂತೋಷ್ ಕುಮಾರ್ ರೈಕಲು ಕೆಲವೊಂದು ವಿಚಾರ ಮತ್ತು ಕೋಡೆಗೆ ಐನನೇ ಇಲ್ಲು ಕಟ್ಟೋದು ಗೊರಿಯರು ಆ ಜನ ಇಲ್ಲು ಕಟ್ಟೋದು ಗೊರಿಯರು ಒರೇ ಒವೇ ಜನ ಅವಡು ಇನ್ನು ಒಂಜಿ ಕಷ್ಟದ ವ್ಯಕ್ತಿ ನಕ್ಲೆಗೆ ಒಂಜಿ ಇಲ್ಲು ಗೊರ್ಪಿರತ್ತ ಒಂದು ಬಾರಿ ಮಲ್ಲ ಒಂಜಿ ಕೆಲಸ ಏಪ ಯಾನ ಏಪಲ ಬಂದ್ಬಿಡಿ ಸಮಾಜ ಶಕ್ತಿ ಮನುಷ್ಯ ಸಮಾಜದ ಶಕ್ತಿ ಅದು ಪೋಡು ಒಂಜಿ ಜಾತಿಗೆ ಸೀಮಿತ ಅದು ಒಂಜಿ ಪಕ್ಷಕ್ಕೆ ಸೀಮಿತ ಅದು ಇಪ್ಪನೇ ಸಮಾಜ ಏಪಲ ಮಾತ ಸಮಾಜ ಎಲ್ಲ ಒಪ್ಪುಜಿ ಮುರಳಿಯನ್ನೆಲ್ಲ ಒಂಜಿ ಯುವ ಘಟಕದ ಅಧ್ಯಕ್ಷರು ಯಾನ ಏಪಲ ಮುರಳಿಯನ್ನ ಪನ್ಪಿನಿ ಈರು ಕೊನಾಜಡಿ ಶಕ್ತಿ ಅದು ಉಲ್ಲಾರು ಮಾತಾ ಜಾತಿ ಧರ್ಮಕ್ಲೇನು ಪತ್ತೊಂಬೊಬ್ಬನ ಚಾಕಿ ಸಿಕ್ಕಿ ಅದು ಬೋಡು ರಾಜಕೀಯ ಸೆಕೆಂಡರಿ ರಾಜಕೀಯ ಮತ ದಿನ ಬನ್ನೊಪ್ಪನಾಗ ಮಾತೆಲ್ಲ ಒಪ್ಪರು ಕಷ್ಟ ಸುಖ ಬನ್ನಾಗ ರಾಜಕೀಯದ ವ್ಯಕ್ತಿ ನಕ್ಲ ಒಪ್ಪುಜರು ಒಂದು ಮಾತ ನಮ್ಮ ತಿರುವನ್ನಂಚ ವಿಚಾರ ಈರು ಈ ಕಟ್ಟಡ ಬಾರಿ ಉಂತಾದ ಬಾರಿ ಪ್ರಯತ್ನ ಮಲ್ತು ಕೊಡ್ತಾರೆ ಮಾತಾ ಜವನರಿನ ಈರಿನ ಅದ್ದು ಬಸ್ತು ಜೀವಂದಾರು ಮಾತಾ ಜಾತಿ ಧರ್ಮದ ಕ್ಲೇನ ಪ್ರೀತಿ ಮಲ್ಪನಂಚಿನ ಯುವಕ ಮಂಡಲ ಅವಾರ್ಡ್
ಈ ಯುವಕ ಮಂಡಲ ವರ್ಷ ಅಭಿವೃದ್ಧಿ ತೂವಾಡು ಈ ಭಾಗದ ಜವನಿಯರು ಮಾತೆರೆಲ್ಲ ಸಂಘರ್ಷ ಇದ್ದಂತೆ ಬದುಕುವಂಚಿನ ಆ ಮಾನಸಿಕ ಶಕ್ತಿ ಕೊರಡು ಏಪ ಸಂಘರ್ಷ ಇದ್ದಂತೆ ಬದುಕೋಡ ಆಯನೇ ನಿಜವಾಯಿನ ಮಾನವೇ ಏಪ ಸಂಘರ್ಷದ ಮಿತ್ತು ಬದುಕೇನ ಆಗ ಏಪಲ ನೆಮ್ಮದಿ ಪೂಜೆ ಅಂಚದುಪ್ಪನಾಗ ಬದುಕಡು ಮಾತೆರ್ಲ ಮಲ್ಲಕ್ಲಾದು ಪೂಜೆರು ಪಾಪದಕ್ಲಾದ ಬಿಟ್ಟು ಪಾಪದಕ್ಲಾದೆ ಸೈಯೋಳು ಪನ್ಪನ ಪ್ರಶ್ನೆ ಎಲ್ಲ ಇಜ್ಜಿ ಅಂಚದುಪ್ಪನಾಗ ನಿಖಿಲ್ನ ಜೋಕ್ಲೆಗೆ ಸಂಸ್ಕಾರ ಕೊರ್ಲೆ ಸಂಸ್ಕಾರದೊಟ್ಟಿಗೆ ಎಡ್ಡೆ ವಿದ್ಯೆ ಬುದ್ಧಿನ ಕೊರ್ಪಾಲೆ ಏಪ ವಿದ್ಯೆ ಬುದ್ಧಿನ ಕೊರ್ಪಾರ ಅಪಗ ಸಮಾಜ ಸಮಾನ ಅಂತರಡು ಉಪ್ಪುನಂಚಿನ ವ್ಯವಸ್ಥೆ ಅಪ್ಪಣ ಇನ್ನು ಪಾನೆಲ್ಲ ಶಾಲೆಡ್ ರಾಮಕೃಷ್ಣ ಮಾಸ್ಟರ್ ಉಳ್ಳೇರು ಒರಿ ಪ್ರಾಧ್ಯಾಪಕರು ಎಂಚ ಒಪ್ಪಡು ಬಂದ ರಾಮಕೃಷ್ಣ ಮಾಸ್ಟರ್ ಅಂತ ಓಡು ಇನಿ ಆ ಶಾಲೆಡ್ 10 ಜೋಕುಲು ಕಲ್ಪೊಡು ನಂಡ ಅರ್ನ ಒಂಜಿ ಪೂರ್ಣ ಪ್ರಮಾಣದ ಪ್ರಯತ್ನ ಉಂಡು ಎಪ್ಪನೋ ಟ್ರಾನ್ಸ್ಫರ್ ಅದು ಬೊಪ್ಪನಂಚಿನ ಮಾಸ್ಟರ್ ಆನಿದ ದಿನಟ್ಟು ನಮ್ಮ ಒಂಜಿ ದಿನ ಉಂತಾಯಿನ ಹಿಡ್ದಾದ್ರ ಇನಿ ರಾಮಕೃಷ್ಣ ಮಾಸ್ಟರ್ ಆ ಶಾಲೆಗೆ ಒಂಜಿ ವರದಾನ ಅದು ಇತ್ತಿನ ಹಿಡ್ದಾದ್ರ ಮಾತ ಜಾತಿ ಧರ್ಮದ ಕಲೆಗೆ ಮಾತಾ ಪಕ್ಷದ ಕಲೆ ಮಾತಾ ಜಾತಿ ಧರ್ಮದ ಕಲೆ ಸಮಾನ ಅಂತರ ತೂಯಿನ ಹಿಡ್ದಾದ್ರ ಇನ್ನು ಆ ಶಾಲೆ ರಾತ್ರಿ ಸ್ಟ್ರೆಂತ್ ಪೆರ ಕಾರಣ ಏಪ ಜನಕ್ಲೇನು ಮಾತೆರೆಲ್ಲ ಒಟ್ಟಿಗೆ ಬತ್ನೊಪ್ಪನಂಚ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪನಾಗ ಜನ ಏಪಲ ನಮಕ್ ಸಹಾಯ ಮಲ್ಪೇರು ಇನಿ ಪಜೇರಿ ಪಂಚಾಯತ್ ಅಧ್ಯಕ್ಷರಾದ ಬಾರಿ ಆತ ಕಾರ್ಯಭಾರ ಮಲ್ತದ ಮಾತ ಜಾತಿ ಧರ್ಮದಕ್ಲೆ ಸಮಾನ ಅಂತರವೇನಂಚಿನ ಒಂಜಿ ಅಧ್ಯಕ್ಷರಾದ ಇನಿ ಅವಧಿ ಮುಗಿದ್ನಲ್ಲ ಮಾತ ಜಾತಿ ಧರ್ಮಕ್ಲೇನು ಪ್ರೀತಿ ಮಲ್ಪನಂಚ ಆರ್ನ ಏರೆಡು ಮುಸ್ಲಿಂ ಕಮ್ಮಿ ಹಿಂದೂ ಜಾಸ್ತಿ ಸತತವಾದ ಗೆಲ್ತೊಂದು ಒಳ್ಳೆಯರು ಮಾತೆರೆಲ್ಲ ಒಂಜಿ ಕಡೆ ತೂಪನ ಒಂಜಿ ಶಕ್ತಿ ತಾಳ್ಮೆ ಎತ್ತಿನಿದಾದ್ರ ಜನ ಅರೇನು ಪ್ರೀತಿ ಮಲ್ಪುಂಡು ಅಂಚಾಯನಡೆ ಮಾತ ಇಂದು ಮಾತೆ ದಾಯ ಪನ್ಪುಂಡ ವೇದಿಕೆ ಇಂಚ ಮಾತ ಇಪ್ಪುನಾಗ ಇನ್ನು ವೇದಿಕೆ ಒಂಜಿ ವಿಚಾರ ಬಂದಾಗ ಮಾತೆರ್ಲ ಒಟ್ಟು ಉಳ್ಳೇರು ಪನ್ಪ ಒಂಜಿ ವ್ಯವಸ್ಥೆ ಇನ್ನು ಯುವಕ ಮಂಡಲದವಳು ಅಕಲುಜ್ಜರಿಗೆ ಮುಕಲುಜ್ಜರಿಗೆ ಪನ್ಪನ ಜಯನ್ನ ಫನೆ ರಜ್ಜಿ ಮಾತೆರ್ಲ ಉಳ್ಳೇರು ಅಂಚ ಅದುಪ್ನಾಗ ಯುವಕ ಮಂಡಲ ಎಡ್ಡೆ ರೀತಿ ನಡಪಡು ನಿಖಲ್ ಮಾತ ಜನಕ್ಲೆಗೆ ಊರ್ದಕ್ಲೆಗೆ ಮಾದರ ಉಪ್ಪಲೆ ನಿಖಲೊಟ್ಟಿಗೆ ನಮ್ಮ ಏಪಲವಲ್ಲ ಕಷ್ಟ ಬಕ್ಕ ಸುಖ ಇನಿ ಸಂತೋಷ್ ಕುಮಾರ್ ರೈಕಲ್ ಬಂಡೇರು ಮಾತಾಡಲ್ಲ ದುಡ್ಡು ಗೆಂಡ್ರೆ ಪೋತೇರು ಮಾತಿರಲ್ಲ ಬೊಟ್ಟ ದುಡ್ಡು ಕೊಡ್ತೇರು ಅವು ಆದುಪ್ಪು ಅಂಚ ಅದುಪ್ಪನಾಗ ಕಟ್ಟಡಕ್ಕೆ ದಾಲ ಈತ್ ಮಲ್ಲ ಕಟ್ಟಡ ಆಪಣೆಗೆ ದಾಲ ತೊಂದರೆ ಆತಿಜಿ ಈರ್ನ ಭದ್ರ ಬುನಾದಿ ಅಂಚಾಯನ ದಾತ್ರ ಮಾತ್ರೆಗಳ ಶ್ರೀರಕ್ಷಾ ಅದು ಉಪ್ಪಡು ಈರ ಅಕ್ಲೇನು ಮಾತ್ರೆಲ್ಲ ಸಮಾನ ಅಂತ ತುಪ್ಪನಂಚ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪಲಿ ಇರಗೆ ಮಾತ ಜಾತಿ ಧರ್ಮದ ಆಶೀರ್ವಾದ ಒಪ್ಪಡು ಇರ್ನ ಕಾರ್ಯಭಾರ ಇರ್ನ ರಾಜಕೀಯದ ಎತ್ತರ ಪೂರ ಎಡ್ಡ ರೀತಿ ನಡಪಡು ಸಮಾಜನ ಒಟ್ಟಿಗೆ ಬದ್ನೊಪ್ಪನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪಲಿ ಹೆಂಗೆ ಅವಕಾಶಗೂ ಕೊರ್ನೆಕ್ಕೆ ನಿಖಲೆ ಅಭಿನಂದನೆ ಮಕ್ಕ ಧನ್ಯವಾದ ಯಾನಿ ಈ ಪಾತ್ರ ಮುಗಿಸ್ತದೆ ಮಾತ ಊರ್ದ ಶ್ರದ್ಧದ ಅಪ್ಪನಕ್ಲು ಮಾತ ಎಲ್ಲರು ನಿಖಲೆ ಮಾತ ಎಡ್ಡೆ ಮಲ್ಪಡು ಇನ್ನಿಡಿದು ನಡಪರಂಚಿನ ಪೂರ ಕಾರ್ಯಕ್ರಮ ಯಶಸ್ವಿ ಆಡು ಎಲ್ಲ ಬ್ರಹ್ಮಕಲಶ ಆದ ಪೊರ್ಲುಡು ಗಣೇಶ ನೆಲೆ ಆದ ಸೋಮನತನ ನಿರಳು ಉಪ್ಪುನಂಚಿನ ಈ ಯುವಕ ಮಂಡಲ ಪೊರ್ಲುಡು ನಡಪಾಡು ಬಣ್ಣೊಂದು ಎನ್ನ ಪಾತ್ರ ಅಂತವೇ ಜೈ ಹಿಂದ್. ಓಂ ಶ್ರೀ ಗಣೇಶ ಯುವಕ ಮಂಡಲದ ಪರವಾದ ಸೊಲ್ಮೇನು ಸಂದಾಯಿತ ಮಲ್ತಂದು ತುರ್ತು ಕಾರ್ಯದ ನಿಮಿತ್ತ ಆರು ಲೇಸರ್ದು ಅಗತ್ತೊಂದು ಲೆರು ಅರೆಗಲ ಅನುವನ್ನು ಕೊರ್ದು ನನ್ನ ದುಂಬಾತಗೆ ನಿಖಲ ಮಾತೇನಲ್ಲ ಜೋರೇನ ಕೈತಾಟಿದ ಸ್ವರಟ್ಟು ಪಾತ್ರದ ಕಟ್ಟೆಗೆ ಎದ್ದುಕೊಂಡೊಂದಲ್ಲ ಈ ಭಾಗದ ಉದ್ಯಮಿಯಾದ ಇನಿತ ಈ ಭವ್ಯವಾಯಿನ ಕಟ್ಟಡ ನಿರ್ಮಾಣ ಬಾರಿ ಮಲ್ಲಮಟ್ಟದ ಸಹಕಾರ ಕೊರ್ನಂಚಿನ ಶ್ರೀ ಪ್ರವೀಣ್ ಶೆಟ್ಟಿ ಪಾದೆ ದೆಮಲ್ತದ ದುಂಬತ್ತಗೆ ಬತ್ತದು ಪಾತ್ರದ ಕಟ್ಟಡ ಪುರ್ಲದ ಪಾತ್ರೆಯನ್ನು ನಂಕಾದು ಕೊರಡು ಪಂಡದು ಇಡ ಭಿನ್ನಯ ಮಲ್ತಂದಲ್ಲ ಈ ಭಾಗದ ದೈವದೇವರನ್ನ ಎನ್ನೊಂದು ಈ ಲೇಸ್ದ ಅಧ್ಯಕ್ಷರೇ ಅಂಚನೆ ವೇದಿಕೆ ರೂಪಿನ ಪೂರ ಆತ್ಮೀಯ ಗಣ್ಯರೇ ಅಂಚನೆ ವೇದಿಕೆದ ದುಂಬುಡುಪಿನ ಪೂರ ಈ ಸಂಘದ ಪದಾಧಿಕಾರಿಗಳೇ ಪ್ರಪ್ರಥಮವಾದ ಸಂತೋಷನ್ನೇ ಈ ಕಾರ್ಯಕ್ರಮಕ್ಕೆ ಏನಾನೆ ಬರಿಯರ ಆಹ್ವಾನ ಮಂತ್ರಿಕೆ ಆರೆಗೆ ಉಡಲ್ದಿಂಜಿ ಸೊಲ್ಮೇಲನ್ನು ಸಂದಾಯಿತ ಮಂತಂದಿಲ್ಲ ಪ್ರಾಶಂಕ್ಲು ಕಣಂತೂರು ವೈದ್ಯನಾಥ ಕ್ಷೇತ್ರದ ಸೇವೆಡೆ ಒಟ್ಟಿಗೆ ಒಪ್ಪಿನಗಳು ಕುರಿಕಾರರಾದ ಜವಾಬ್ದಾರಿ ತೊన్నారు ಫಸ್ಟ್ ಆಫ್ ಆಲ್ ಆರಿಗೆ ಉಡಲ್ದಿಂಜಿ ಸೊಲ್ಮೇಲನ್ನು ಸಂದಾಯಿತ ಮಂತಂದು ಈ ಕ್ಷೇತ್ರದ ದೇವದೇವರಿಗೆ ಅನುಗ್ರಹ ಕೊರ್ದು ಆ ಕಾರ್ಯ ಎಲ್ಲ ಸರಿಸುಮಾರು 4 ಕೋಟಿ ರೂಪಾಯಿದ ಕಾರ್ಯಕ್ರಮದ ಬ್ರಹ್ಮಕಲಶದ ಆ ಲೇಸದ ಜವಾಬ್ದಾರಿಯನ್ನು ವಹಿಸೊಂದೇರಿ ಅವು ಪೊರ್ಲುಡೆ ದೇವದೇವನ ಅನುಗ್ರಹ ನಡಪಣಂತ ಪನ್ನೊಂದು ಇತ್ತ ಈ ಕಾರ್ಯಕ್ರಮದ ಬಗ್ಗೆ ಪ್ರಾಸ್ತಾವಿಕವಾದ ನಮ್ಮ ರವಿಯಣ್ಣೆಲ್ಲ ಪಂಡೇರು ಸಂತೋಷನ್ನೆಲ್ಲ ಪಂಡೇರು ಹಿಂಗೆ ಮಸ್ತ್ ಖುಷಿ ಅಂಡ್ ಇಂಚಿನ ಒಂಜಿ ಕಾರ್ಯಕ್ರಮ ನಮ್ಮ ಗ್ರಾಮೀಣ ಪ್ರದೇಶ ಎಂಕುಲ್ಲ ಎನ್ನಿಲ್ಲ ಕಣಂತೂರುಡು ನಮ್ಮ ಇಲ್ಲೊಪ್ಪನು
ನಮ್ಮ ವ್ಯವಹಾರ ಕುಡ್ಲಾಡಿತ್ತು ನಡೆದಾದ ಹೆಚ್ಚಿನ ಸಮಯ ಕುಡ್ಲಾಡಪ್ಪ ಅಂಡ್ ಹೆಚ್ಚಿನ ಗ್ರಾಮೀಣ ಪ್ರದೇಶದ ಕಾರ್ಯಕ್ರಮದ ಪಾಲ್ಪಡರೆ ಮಸ್ತ್ ಖುಷಿ ಅಂಡ್ ಸೊ ಪೂರೆಲ್ಲ ಇಂಚಿನ ಒಂಜಿ ಪೊರ್ಲು ಒಂಜಿ ಕಟ್ಟರೆ ಅವಕಾಶ ಕೊರ್ನ ಅಂಚನೆ ಸಹಕಾರ ಕೊರ್ನ ಪೂರೆಲ್ಲ ಉಡಲ್ದಿಂಜಿ ಸೊಲ್ಮೆಲ ಸಂದಾಯಿತ ಮಂತೊಂದು ಈ ಲೇಸಡೆ ಪಾಲ್ಪಡರೆ ಅವಕಾಶ ಕೊರ್ನ ಪೂರೆಲ್ಲ ಸೊಲ್ಮೆ ಸಂದಾಯಿತ ಮಂತೊಂದು ಎಂಡರಡ್ಡು ಪಾತ್ರ ನೊಂತಾವೆ ಯಾನೊಂಜಿ ಸಂತೋಷ ಬಂದಿತ್ತೆ ಒಂಜಿ ವೈದ್ಯಕೀಯ ವಿಚಾರವಾದ ಇತ್ತೊಂಜಿ ಹಾಸ್ಪಿಟಲ್ಗೆ ಒಂಜಿ ಪೋಡಿತ್ತರು ಆಂಡ ಎಲ್ಲದ ಕಾರ್ಯಕ್ರಮ ಪುದರ್ ಪಾಡ್ದಿತ್ತಾರೆ ಆಡ ಬಂದಿತ್ತೆ ಸೊ ಅಂಚಾದ ಏನಕ್ಕೆ ಪೋಯರೆ ಅವಕಾಶ ಕೊರೊಂದು ಏನು ಸಂತೋಷ ಭಿನ್ನೈತ ಮಂತೊಂದು ಪೂರೆಲ್ಲ ಸೊಲ್ಮೆ ಸಂದಾಯಿತ ಮಂತೊಲ್ಲೆ ಜೋರ್ದ ಕೈತಾಡಿದ ಸ್ವರಟ್ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ಸೊಬೆಲೆ ಹೆಸರ್ದು ಅಗಪರ ನಮ್ಮ ಅನುವು ಮಲ್ತು ಕೊರೊಂದುಲ ನನ್ನ ದುಂಬತ್ತಿಗೆ ಪಾತಿರದ ಕಟ್ಟಿಗೆ ಬಾರಿ ಮೋಕೆಡೆ ಎದುಕೊಂದೊಂದುಲ ಪ್ರಗತಿಪರ ಕೃಷಿಕರಾದ ಈ ಭಾಗದ ಯುವಕರಿಗೆ ಮಾರ್ಗದರ್ಶನ ಮಲ್ತೊಂದು ಬರಂದುಪ್ಪುನಂಚಿನ ನಮ್ಮ ಈ ಭಾಗದ ಹಿರಿಯರು ಶ್ರೀ ಜಯರಾಮ್ ಶಾಂತ ಬೋಳ್ಯಾರ್ ಸ್ವಾಮಿ ಸೋಮನಾಥಗ ಅಂಚನೇಶ್ ಈ ಕ್ಷೇತ್ರ ಸಂಬಂಧಪಟ್ಟ ಮಾತ ಸತ್ಯೊಲೆಗಡ್ಡ ಬರೊಂದು ಲೇಸದ ಗುರುಕಾರ್ಮಿನ ವಯಸ್ಸನ್ನ ಈ ಸಂಸ್ಥೆದ ಗೌರವಾಧ್ಯಕ್ಷರ್ಲ ಅಂಚನೆ ಅಧ್ಯಕ್ಷರ್ಲ ಅಂಚನೆ ಮಾತ ಪದಾಧಿಕಾರಿಗಳು ಅಂಚನೆ ಮೆತ್ತಲೆ ಚಾವಡ್ಡಿತ್ತನ ನಮ್ಮ ಪಜೀರ ಗ್ರಾಮ ಪಂಚಾಯತದ ಅಧ್ಯಕ್ಷರ್ಲ ಅಂಚನೆ ಸರ್ವ ಬಂಧುಲೆಗ್ ನಮಸ್ಕಾರ ಅಂತಂದು ಲೇಸದ ಎದುರುದು ಈ ಕಾರ್ಯಕ್ರಮ ಪಾಲ್ಪಡೆಯಿಂದ ಸರ್ವ ಬಂಧುಲೆ ಮನುಷ್ಯ ಮಾಸದ ಮುದ್ದೆ ಆದ ಈ ಭೂಮಿಗೆ ಜನ್ಮ ಅರ್ಪಣೆ ವಾ ಜಾತಿ ಎಂಚಿನ ಅಂದು ಉಪ್ಪುಜಿ ಐಡದ ಬೊಕ್ಕ ಸಂಸ್ಕಾರೋಡು ಒಂಜೇ ರೀತಿಡು ಒಂಜೆ ಮುಟ್ಟು ಮಿತ್ತು ಬರ್ಪೇರು ನಮ್ಮ ಉಸಿರು ಏತ್ ಮುಟ್ಟ ಉಂಡ ಆತನೇಟ ನಂಗೆ ಪ್ರತಿಯೊರೆಗಲ ಯಾರು ಜಯರಾಮ್ ಸಾತೆ ಮೇರೆ ಸಂತೋಷ್ ಕುಮಾರ್ ರೆಗಲು ಯಾರು ಬೊಕ್ಕರಿ ಮೇರೆ ನಮ್ಮ ವಜೀರ್ ಸಾಹೇಬರು ಇಂಚ ಪ್ರತ್ಯೇಕ ಉಂಡು ಈ ಉಸಿರು ಉಂತು ಕೂಡಲೇ ಮಾತ್ರೆಗಳ ಒಂಜೇ ಪುದರ್ ಅವು ಪುಣ ನಿಕ್ಲ ತೂಲೆ ಐದು ಬೊಕ್ಕ ಐಕ್ ವಾ ವ್ಯವಸ್ಥೆ ಅಲ್ಲದು ಅಂಚಾನಾಗ ನಮ್ಮ ದಾಯೆ ಈ ರೀತಿ ಬೇತೆ ಬೇತೆ ಜನಕ್ಕೂ ಬೇತೆ ಬೇತೆ ಭಾವನೆ ಬೇತೆ ಬೇತೆ ರೀತಿ ನಾವು ವರ್ತನೆ ಮನ್ಪಡೋಣ ನಾವು ಆಲೋಚನೆ ಮನ್ಪಡೋ ಜನ ವಿಚಾರೋಡು ಈ ಪ್ರದೇಶದ ಸಮಸ್ತ ಬಂಧುಗಳೊಂದಿಗೆ ಒಂದು ಪಾಲ್ಪಡೆದು ಎಡ್ಡೆ ಕಾರ್ಯಕ್ರಮ ಮಂತದಾರು ನೆಟ್ಟು ಮಾತೆಲ್ಲ ಪಾಲನ್ನು ಪಡೆಯೊಂದಾರ ಅಂಚನೆ ಪಡೆಪುನ ಅವಕಾಶವನ್ನು ಮಾತೆರೆಗಳ ಒದಗಾದರು ಅವೇ ರೀತಿಡು ಈ ಪಂಚಾಯತ್ ಅಧ್ಯಕ್ಷರವಡು ಸದಸ್ಯರವಡು ವಾ ಒಂಜಿ ಜಾತಿ ಮತ್ತು ಭೇದ ಇದ್ದಂದೆ ಈ ರೀತಿ ಕಾರ್ಯಕ್ರಮ ಮಂತದಾರು ಸುಮಾರು 30 ವರ್ಷದ ಹೆಚ್ಚ ಮೂಲು ನಮ್ಮ ಫಜೀರ್ ಪಾವೂರು ಬೋಳ್ಯಾರು ಮೂಜಿ ಗ್ರಾಮದ ಗಣೇಶೋತ್ಸವ ಸಮಿತಿ ಒಂಜಿ ಮೂಳು ಇನೋಳಿಡುಂಡು ಎಂಕುಲ್ಲ ಆಯ್ತು ಅಧ್ಯಕ್ಷ ಅದ ಉಪ್ಪು ನಂಚಿನ ಸೌಭಾಗ್ಯ ಎಂಗೆ ಹಲವು ವರ್ಷದಕ್ಕೂ ತಿಕ್ಕದನು ಯಾಲ್ಲ ಅಂಚೆನೆ ಅಲ್ಪ ಕಾರ್ಯಕ್ರಮ ಅನ್ನಾಗ ವಾ ಜಾತಿ ಮತ್ತು ಭೇದಲ ಇಜ್ಜಂದೆ ಆ ಕಾರ್ಯಕ್ರಮ ಹೆಂಗೆ ಮತ್ತೊಂದು ಪೋಲ ಗಣೇಶದ ಉತ್ಸವದ ಮೆರವಣಿಗೆ ಪೋನಾಗ ತಾಜಿಡು ಮಾತಿರಲ್ಲ ಹಿಂದೂ ಮುಸ್ಲಿಂ ಅಂಚನೆ ಕ್ರಿಶ್ಚಿಯನ್ಸ್ ಮಾತ ಬಂದುಲ್ಲ ಪೋಪುನ ಮೆರವಣಿಗೆ ದಕ್ಲೆಗೆ ಬಾಜಿಯಲ್ಲಿ ಕೊರೆದು ಆ ಪ್ರೀತಿನ ವ್ಯಕ್ತಪಡಿಸೋನ ಈ ಪ್ರದೇಶದ ಒಂಜಿ ಸಾಮಾನ್ಯವಾದ ಒಂಜಿ ಕಾರ್ಯಕ್ರಮ ಆದು ಪೂರ್ಣಂಡ ಐಕ್ ಕಾಲಗೂ ಆ ಗಣೇಶೋತ್ಸವದ ಕಾರ್ಯಕ್ರಮಗೂ ಮೆಕ್ಕಲ ಭಜನೆ ದಾಖಲೆ ನಮ್ಮ ಲೆಪ್ಪನಾಗ ಈ ಗಣೇಶ ಯುವಕ ಮಂಡಲದಾಗಲ ಬರ್ಪೇರು ಎಂಗೆ ಭಾರಿ ಸಂತೋಷ ಒಂದುಂಡು ಪ್ರತಿ ವರ್ಷ ಎಲ್ಲ ಗಣೇಶ ಯುವಕ ಮಂಡಲದಾಗಲೇ ಪಂಡ ಅಲ್ಪ ಕುಣಿತ ಭಜನೆ ಬುಕ್ಕ ಮತ್ತು ಅಂಚ ಅದು ಜಾತಿ ಮತ್ತು ಭೇದ ಇಜ್ಜ ಅಂದ್ರೆ ನಮ್ಮ ಬಗ್ಗೆ ನಮ್ಮ ಸಂತೋಷ್ ಕುಮಾರ್ ರೆಗಲು ಪಂಡೇರು ನಮ್ಮ ಪ್ರಶಾಂತ್ ಕಾಜಿ ಅವರು ಪಂಡೇರು ನಮ್ಮ ಮಾತಲ ನಮ್ಮ ಉಸಿರು ಪುರಾಟ ಮಾತ್ರ ನಮ್ಮ ಪ್ರತ್ಯೇಕವಾದ ವೈಯಕ್ತಿಕವಾದ ನನಗೆ ಪ್ರತ್ಯೇಕತೆ ಉಂಟು ಹಿಡಿದು ಬುಕ್ಕ ಅಂಚ ಒಂಜೆ ಏನು ಹಿಡ್ದು ಅದು ಎನ್ನ ಅಲ್ಲ ಅಭಿಪ್ರಾಯ ನಮ್ಮ ಜಾತಿ ಮತ್ತು ಭೇದ ಇಜ್ಜಂತೆ ಈ ಪ್ರದೇಶಡು ಒಂಜಿ ಎಡ್ಡೆ ಒಂಜಿ ಸಂಸ್ಕಾರ ಕೊರ್ಪುನ ಕಾರ್ಯಕ್ರಮಗಳು ಆವೊಂದುಂಡು ಅಂಚಿನ ಕಾರ್ಯಕ್ರಮ ಆವೊಂದು ಒಂಜಿ ಸಂಸ್ಥೆ ಮೂಳು ಇನಿ ಉದ್ಘಾಟನೆ ಆತನ ಐದು ಕಟ್ಟಡ ಉದ್ಘಾಟನೆ ಆತನ ನೆಕ್ ನಾವು ಮಾತೆಲ್ಲ ಪೂರ್ಣ ಸಹಕಾರ ಕೊರ್ಕ ಈ ಊರ್ದ ಮಾತ ಬಂದುಲ್ಲ ಜಾತಿ ಮತ್ತು ಭೇದ ಇಜ್ಜಿಂದ ಪಾಲ್ಪಡೆದು ದೆನ್ ನನ್ನ ಮಿತ್ತಗಿಲ್ಲ ಈ ಕ್ಷೇತ್ರ ಒಂದು ಈ ಕ್ಷೇತ್ರಡು ಗಣೇಶನ ಮೂಲ ನಮ್ಮ ಪ್ರತಿಷ್ಠೆ ಆದ ಗಣೇಶನ ಕಾರಣಿಕ ಕ್ಷೇತ್ರ ಆಪುಲಕ ಈ ಕ್ಷೇತ್ರದ
ಸರ್ವ ಶಕ್ತಿಲು ಅನುಗ್ರಹ ಮಂತು ಕೋರಡನ್ ಮಾಡಿದ ಏನು ಪ್ರಾರ್ಥನೆ ಮಂತಂದು ಎಂಕ ಅವಕಾಶ ವಂದನೆ ಮಂತು ಎನ್ನ ಪಾತ್ರ ಸರ್ವಧರ್ಮದ ಶಾಂತಿದ ತೋಟ ಅದು ಶ್ರೀ ಓಂ ಶ್ರೀ ಗಣೇಶ ಯುವ ಮಂಡಲದ ಪುದಾರ್ ನನಾಥ್ ಬೆಳಗಡು ಪಂಡದು ಮಾರ್ಗದರ್ಶನ ಮಲ್ತಿನಂಚಿನ ಪ್ರಗತಿಪರ ಕೃಷಿಕರು ಶ್ರೀ ಜಯರಾಮ್ ಶಾಂತ ಬೋಳಿಯರ್ ಮೇರೆಗೆ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದು ನನ್ನ ದುಂಬತ್ತಿಗೆ ಪಾತ್ರದ ಕಟ್ಟೆಗೆ ಮೋಕೆಡು ಎದ್ಕೊಂದೊಂದಿಲ್ಲ ಶ್ರೀ ಸುರೇಶ್ ಕೊಂಡೆ ಕುವೆತ್ತಬೈಲ್ ಸಿವಿಲ್ ಇಂಜಿನಿಯರ್ ದೆಮಲ್ತದು ಪಾತ್ರದ ಕಟ್ಟೆಗೆ ಬರ್ತದು ಪಾತೆರ ಕಮ್ಮಿ ಆವಂದಿಲಕ ಪುರ್ತು ಕಡೆ ಸಂದಿಲಕ ಬಾರಿ ಪೊರ್ಲದ ಪಾತೆರನ್ನು ನಂಗೋಸ್ಕರ ಕೊರಡು ಪಂಡದು ಇಡ ಭಿನ್ನಾಯ ಮಲ್ತೊಂದಿಲ್ಲ ವೇದಿಕೆ ಡಿಪ್ಪುನ ಗಣ್ಯರೇ ಅಂಚನೆ ಮೂಲು ಸೇರಿದಿನ ಗಣೇಶ ಯುವಕ ಸಂಘದ ಸದಸ್ಯರೆಲ್ಲ ಬೊಕ್ಕ ಯುವಕ ಸಂಘದ ಅಭಿಮಾನಿಗಳು ಅಂಚನೆ ಮಾತೃ ಮಂಡಲದಕ್ಲಿಗೆ ಕೈ ಮುಗಿಯೊಂದು ಈ ಗಣೇಶ ಯುವಕ ಸಂಘ 33 ವರ್ಷ ದುಂಬು ಶುರುವಾನಗೆ ಆನ್ಲೈನೆತ್ತ ಸ್ಥಾಪಕ ಸದಸ್ಯ ಆದಿತ್ತೆ ಒಂದೊಂಜಿ ಸಿದ್ಧಾಂತದ ಮಿತ್ತಿ ಶುರುವಾಯಿನ ಸಂಘ ಸಂತೋಷ ಅನ್ನಗಲು ಗೊತ್ತು ಅಂಚ ಆಟ ಎಂಬುದು ಶುರುವಾಯಿನ ಸಂಘ ಇತ್ತೆ ಸಾಧಾರಣ 33 ವರ್ಷ ಮುಟ್ಟ ಶುರುವತ್ತು ವರ್ಷ ಆಟ ಅಂಡಿತ್ತೆ 33 ವರ್ಷ ಮುಟ್ಟ ಆಟ ಎಲ್ಲ ನಡ್ತೊಂದು ಉಂಡು ಯಾನ್ ಮಾತ್ರ ಇಟ್ಟು ಅಂತ ಆಟೋಗೆ ಬರ್ಪಣ ಬುಂಡ ಬೇತೆ ಯಾನ್ ಬೇಕು ಆ ಕಾರ್ಯಚಟುವಟಿಕೆಗಳು ಇನ್ನು ಮಟ್ಟ ಬೈದಿಜ್ಜಿ ಅಂಚ ಬೈದಿಜ್ಜಿ ಬಂದು ಯಾನು ಯಾಪಲ್ಲ ನಕಾರಾತ್ಮಕ ವಿಷಯ ಅಲ್ಲ ಪಾತೆ ಇರ್ದಿಜ್ಜಿ ಆನೆ ಯಾಪಲ್ಲ ಸಕಾರಾತ್ಮಕ ಇಪ್ಪುನು ಒಂದು ಸಂಘ ಸಂಸ್ಥೆ ಇತ್ತಂಡ ನಮ್ಮ ಸಿದ್ಧಾಂತ ಬಿಡ್ದು ಪೋಪುಜ ಕೆಲವು ಸರ್ತಿ ನೆಟ್ಲೆ ಅಂತ ಉಪಿನಿಕ್ಲ ಮಾಧ್ಯಮ ನೆತ್ತ ಸಾಮಾಜಿಕ ಜಾಲತಾಣ ನೋಡ್ಲ ಕೆಲವು ವಿಚಾರ ಬಂದಾಗ ಒಂಜಿ ವಿಚಾರ ಪಾಂಡೈಕ್ ವಿರುದ್ಧವಾದ ಬೊಕ್ಕರು ವಿಚಾರ ಪಾಡ್ನಿ ಇಂಚಿನ ಪೂರ ಏಪಲ ಮಲ್ಪೆರವಲ್ಲಿ ನಮ್ಮೊಂಜಿ ಸಂಘ ಸಂಸ್ಥೆ ಡಿಪ್ಪುನಕೈತೆ ಸಿದ್ಧಾಂತಕ್ಕೂ ತಕ್ಕವಾದ ಇಪ್ಪುನ ಮಾತ್ರ ನಮ್ಮ ಇಟ್ಟು ಪಾಡು ಈಜಿನ ಎಂಚಿನ ಆಪುಣ ಬಂಡ ನಿಕ್ಕ ಕೆಲಸ ಅದು ಪಾಡುವಾರ ಪಾಡ್ದನಾಗ ಐಕ್ ವಿರುದ್ಧವಾದ ಬೊಕ್ಕೋರಿ ಪಾಡು ಇಂದು ಮಸ್ತ್ ನಡ್ತೊಂದು ಇಪ್ಪುನ ಅಂಚಿನ ಪೂರ ವಿಚಾರ ಮಲ್ಪೆರವಲ್ಲಿ ದಯಪಂಡ ನಮ್ಮ ಸಮಾಜ ಒಟ್ಟಾರೆ ಬೋಡಾದ ಮಂತನ ಈ ಸಂಘ ಅಪಗ ಏಪ 33 ಯಾನ್ಲಪಗ ಎಂಕಲಪಗ ಸಾಧಾರಣ 20 ವರ್ಷ ಪ್ರಾಯ ಅಪಗ ಈ ಸಂಘ ದಾಯತ್ವ ಉದ್ದೇಶಕ್ಕೆ ಮಲ್ತಿನ ಬಂಡ ನಮ್ಮ ಪೂರ ಮುಲ್ಪದ ಜಾತಿ ಮತ ಬುಡ್ದು ಒಗ್ಗಟ್ಟಾದ ಮಂತನ ಸಂಘ ಆ ಸಂಘ ಇನ್ನಿತ್ತೆ ಎಂಚೆ ಬೆಳವಣಿಗೆ ಅದು ಶುರುವಾವು ಪಾನೆಲಡ ಕಟ್ಟಡ ನಾಳೆ ಯಾನ್ ಕಟ್ಟಿ ಅಪಗಲ ಪಂಡೆ ನಿಕ್ಲೈಗೆ ಸರಿಯಾದ ವ್ಯವಸ್ಥೆ ಮನ್ಪಂದ ಓಲ್ಲ ಕಟ್ಟಡ ಕಟ್ಟಾರೆ ಬಲ್ಲಿ ಮೂಲ ಹಣಗಳು ಎನ್ನಡೆ ಬಣ್ಣ ಪಂಡೆ ನಕ್ಷ ಕೊಣತದು ನಕ್ಷದ ಜಾಗದ ಕಮ್ಮಿ ಉಂಡು ನಕ್ಷ ಮಲ್ಲೆ ಉಂಡು ಯಾಪಂಡ ಅವು ಪುರ ಮಲ್ಪುಜಿ ಅಂಚಿನ ಬರದ ಹೊರ ನಿಕ್ಲೆ ಮಂತ್ ಬುದ್ಧಿ ಬೈದಿಜ ನಿಕ್ಲೆ ಫಸ್ಟಿಗೆ ಇಂದ ನಮ್ಮ ಈಕೆ ವ್ಯವಸ್ಥೆ ಮಂತ್ ದೋಲ ಮಲ್ಪೊಡಿ ಅಂತ ಬೇಜಾಗಲ ಅನ್ಬೇಕ್ಲಿಗೆ ಆಮೇಲೆ ವ್ಯವಸ್ಥೆ ಇಜ್ಜಂದು ಮಲ್ಪು ನಾವು ಸರಿ ಆಯ್ತು 5 ಮ್ಯಾಣ ಮಂದಿ ಹೆಂಗೆ ಗೊತ್ತು ಪಾನೆಲ್ ಯಾಣೆ ಮಲ್ತಿನತ್ತ ಕಟ್ಟಡ ಅಂಚೆ ಹಿಂಗೆ ಅನುಭವ ಇತ್ತನೈತಿ ಆನಿಂಚೆ ಅಂಚೆ ಮನಪುಲೇನು ಮೇಕ್ಲೆ ಪಂಡದಿಲ್ಲ ಇತ್ತೆ ಅಂಚೆ ಇತ್ತೆ ಈ ಸಂಘ ಓಡಮಟ ಬುಳೆದು ಬೈದನಂದು ಪಂಡ ಇತ್ತು ಇಡೀ ಊರ್ದಾಕ್ಲು ಯಾರು ಮಾತ್ರ ಸೇರಲು ಕಮ್ಮಿ ಅನ್ನಲ್ಲ ಇಡೀ ಊರ್ದಾಕ್ಲು ಪೂರ ಜಾತ್ದಾಕ್ಲು ಒಟ್ಟು ಸೇರಿದು ಈ ಇತ್ತೆ ಭಜನೆ ಇಪ್ಪಡಿ ಇಜ್ಜಿನ ಬೇತೆ ಸಾಮಾಜಿಕ ಕಾರ್ಯಕ್ರಮ ಇತ್ತಂಡಲ್ಲ ಈತು ಒಗ್ಗಟ್ಟಾದ ಇಪ್ಪುನ ಸಂಘ ಯಾನಿ ಸತ್ಯಡು ಸೌತ್ ಕ್ಯಾಂಡಡ್ ಓಲ್ಲ ತೂತುಜಿ ದೇಮಂಡ ಆತು ಒಗ್ಗಟ್ಟಾದ ಉಲ್ಲೇರು ಬಾರಿ ಬೇಗ ಒಗ್ಗಟ್ಟಾದ ಬೆಳವಣಿಗೆ ಆಯ್ನ ಅಂಚಾದ ನಿಕ್ಲ ಜಾಗ್ರತೆ ರಿಪ್ಪೋಡು ಏತು ಬೇಗ ಬೆಳವಣಿಗೆ ಆಪುಂಡ ಆತೇ ಬೇಗ ಐಕ್ ಗೊಂದಲ ಬರ್ಪುಂಡು ಐಕಾತ್ರ ಆಪನ್ಪುನಿಂಚನ ಗೊಂದಲ ಆಪುಣ ಅಂಚಿನ ಒವ್ವೇ ಒಂಜಿ ವ್ಯವಸ್ಥೆ ನಮ್ಮ ಸಾಮಾಜಿಕ ಜಾಲ ತಗೊಂಡು ಒರಿಪಾಡಿ ನಮ್ಮ ಐಕ್ ವಿರುದ್ಧವಾದ ಪಾಡು ನಿಂಚಿನ ಓಲ ಮನಪೇರ ಬಲ್ಲಿ ನನ್ನ ಮಿತ್ತಿಗೆ ಈ ಸಂಘ ನನಾತ ಸಮಾಜಮುಖಿ ಕಾರ್ಯ ಮಂತದು ಬುಳೆವಡಂದು ಪಂಡು ದೇವಗಳ ಪ್ರಾರ್ಥನೆ ಮಂತಂದು ಎನ್ನ ಸ್ವಾತ ಊರ್ದ ಪತ್ತಿಲ್ ಪತ್ತಪ್ಪೆ ಜೋಕುಲ್ ಒಂಜಾದು ನಡಪೊಂದು ಬರೊಂದು ಪುನಂಚಿನ ಓಂ ಶ್ರೀ ಗಣೇಶ ಯುವಕ ಮಂಡಲದ ಪುದರ್ ನನಾತ್ ಬೆಳಗಡು ಪಂಡದ ಶುಭ ಹಾರೈಕನ ಕೊರ್ನ ಶ್ರೀ ಸುರೇಶ್ ಕೊಂಡೆ ಕುವೆತ್ತಬೈಲ್ ಸಿವಿಲ್ ಇಂಜಿನಿಯರ್ ಮೇರೆಗೆ ಸೊಲ್ಮೇನು ಸಂದಾಯ್ತ ಮಲ್ತೊಂದು ನನ್ನ ದುಂಬತ್ತಿಗೆ ಮಿತ್ತ ಜಿಡ್ಡೆಡು ವಿನ್ನಾದಿಗದ ಮನೆಟ್ಟು ಓಲಗಾತಿನಂಚಿನ ನಮ್ಮ ಪಜೀರು ಗ್ರಾಮ ಪಂಚಾಯತದ ಗುರ್ಕಾರ್ಯರು ಶ್ರೀ ಮೊಹಮ್ಮದ್ ರಫೀಕ್ ಪಜೀರ್ ಮೇರ್ನ ಪೊರ್ಲದ ಪಾತೆರದ ಕಟ್ಟಡಕ್ಕೆ ನೋಡೊಂದು ಪಂಪನಂಚಿನ ಆಗಲಪ್ಪು ವೇದಿಕೆಯ ಮೇಲೆ ಇರುವ ಎಲ್ಲ ಗಣ್ಯರೇ ಮತ್ತು ಈ ಗಣೇಶ ಯುವಕ ಮಂಡಲದ ಕನಸನ್ನು ನನಸು ಮಾಡಿರ್ತಕ್ಕಂಥ ಇಲ್ಲಿನ ಉತ್ಸಾಹಿ ಯುವಕರೇ ಎಲ್ಲ ಹಿರಿಯರೇ ಮತ್ತು ತಾಯಂದಿರೇ, ಪ್ರಥಮವಾಗಿ ನನ್ನನ್ನು ಇಲ್ಲಿ ಕರೆಸಿದ್ದಕ್ಕೆ ನಿಮಗೆ ಧನ್ಯವಾದವನ್ನು ಅರ್ಪಿಸಿಕೊಂಡು ಭಾಳಷ್ಟು ಸಂತೋಷವಾದಂಥ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ್ದೇನೆ ಅಂತ ಹೇಳಲಿಕ್ಕೆ ನನಗೆ ಭಾಳ ಸಂತೋಷವಾಗ್ತಾ ಇದೆ. ನಮ್ಮ ಈ ರಂಜಾನ್ ಟೈಮಲ್ಲಿ ಭಾಳಷ್ಟು ಒಳ್ಳೆಯ ದಿವಸ ಇದೆ. ರಂಜಾನ್ ಉಪವಾಸವನ್ನು ಬಿಟ್ಟುಕೊಂಡು ಸೀದಾ ನಮಾಜ್ ಮಾಡಿ ಸೀದಾ ಈ ಕಾರ್ಯಕ್ರಮಕ್ಕೆ ನಾನು ಬಂದು ಭಾಳಷ್ಟು ಖುಷಿಯಾಯಿತು. ಯಾಕೆಂತ ಹೇಳಿದರೆ ಇಲ್ಲಿ ಇರ್ತಕ್ಕಂಥ ಗಣ್ಯರು ಮತ್ತು ಇಲ್ಲಿರ್ತಕ್ಕಂಥ ಎಲ್ಲ ತಾಯಂದಿರು ಮತ್ತು ನನ್ನ ಯುವಕರು ಭಾಳಷ್ಟು ಖುಷಿಯಿಂದ ಒಂದು ಈ ಗ್ರಾಮದ ಹಬ್ಬದ ರೀತಿಯಲ್ಲಿ ನಮ್ಮ ಯುವಕ ಮಂಡಲವನ್ನು ಉದ್ಘಾಟನೆ ಮಾಡಿದ್ದೀರಿ. ನಿಮಗೆ ಪ್ರಥಮವಾಗಿ ನಾನು ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ.
ಸಂತೋಷ್ ಕುಮಾರ್ ಬೋಳಿಯಾರ್ ಅವರು ಹೇಳಿದರು, ಇಲ್ಲಿ ಈ ಯುವಕ ಮಂಡಲ ಸಾಗಿ ಬಂದಂಥ ರೀತಿ ಯಾವ ಕಷ್ಟದಲ್ಲಿತ್ತು, ಇವಾಗ ಯಾವ ಸುಖದ ಒಪ್ಪತ್ತಿಗೆ ಬಂದು ಒಂದು ಪಜೀರಿನ ಒಂದು ಕಿರೀಟವಾಗಿ ಇವತ್ತು ಮಿನುಗುತ್ತಾ ಇರತಕ್ಕಂಥ ಈ ಕಟ್ಟಡವು ಇಲ್ಲಿರತಕ್ಕಂಥ ನಮ್ಮೆಲ್ಲರ ಒಂದು ಭಾಗ್ಯ ಅಂತಕ್ಕಂಥ ಮಾತನ್ನು ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಇಚ್ಛೆ ಪಡ್ತಾ ಇದ್ದೇನೆ. ನಾವು ಮನುಷ್ಯರಾಗಿ ಮಾನವೀಯತೆಯ ಬೆಲೆಯನ್ನು ಕಲಿತುಕೊಂಡಾಗ ಹಿರಿಯರು ಹೇಳಿದಂಥ ಆ ಮಾರ್ಗದಲ್ಲಿ ನಾವು ನಡೆದು ಬಂದಾಗ ನಮಗೆ ಮತ್ತು ಈ ಸಮಾಜಕ್ಕೆ ನಮ್ಮ ಸಂಬಂಧಗಳು ಒಂದು ರೀತಿಯ ಒಂದು ಕೊಂಡಿಯ ರೀತಿಯಲ್ಲಿ ಕಾರ್ಯಾಚರಣೆ ಮಾಡಲಿಕ್ಕೆ ಆಗ್ತದೆ ಅಂತಕ್ಕಂತ ಹೇಳಿದರೆ ಇದಕ್ಕೆ ನಾನು ಕೂಡ ಒಂದು ಉದಾಹರಣೆ. ನಾನು ಸಣ್ಣ ವಯಸ್ಸಿನಲ್ಲಿ ಪಂಚಾಯತ್ ಸದಸ್ಯನಾಗಿ ಪ್ರಥಮ ಅವಧಿಯಲ್ಲಿ ಪಂಚಾಯತಿ ಉಪಾಧ್ಯಕ್ಷನಾಗಿ ಭಾಳಷ್ಟು ಪಂಚಾಯತ್ ಅಧ್ಯಕ್ಷ ಆಗುವ ಸಂದರ್ಭದಲ್ಲಿ ಸಂತೋಷ್ ಕುಮಾರ್ ಬೋಳಿಯಾರ್ ಅವ್ರಿಗೆ ಗೊತ್ತಿರ್ತದೆ. ಭಾಳಷ್ಟು ನಮ್ಮ ಒಳಗಿನಲ್ಲೇ ಕಚ್ಚಾಟಗಳು ಇರ್ತಕ್ಕಂಥ ಈ ಸಂದರ್ಭ. ಎಲ್ಲರಿಗೂ ಕೂಡ ಅಧಿಕಾರ ಬೇಕು, ಯಾವುದೇ ಭಿನ್ನಾಭಿಪ್ರಾಯ ಇಲ್ಲದೆ ಗ್ರಾಮ ಪಂಚಾಯತಲ್ಲಿ ಪಜೀರ್ ಗ್ರಾಮ ಪಂಚಾಯತಲ್ಲಿ ಒಂದು ಅಧ್ಯಕ್ಷನಾಗಿ ಅವಿರೋಧವಾಗಿ ಆಯ್ಕೆ ಆಗಿರ್ತಕ್ಕಂಥದ್ದು ನಾನು ಮಾತ್ರ ಅಂತಕ್ಕಂಥದ್ದನ್ನು ನನಗೆ ಭಾಳಷ್ಟು ಖುಷಿ ಇದೆ. ಯಾಕೆಂತ ಹೇಳಿದ್ರೆ ಅದಕ್ಕೆ ನಮ್ಮಂಥ ಭಾಳಷ್ಟು ಜನರ ಬಗ್ಗೆ ಕಷ್ಟ ಕಾರ್ಪಣ್ಯಗಳನ್ನ ಇರ್ತಕ್ಕಂಥ ಸದಸ್ಯರಿದ್ದರು. ಅವರು ನೀವು ಅಧ್ಯಕ್ಷರಾಗಬೇಕು ಅಂತೇಳಿ ಇದರಲ್ಲಿ ರಿಸರ್ವೇಷನ್ ಬಂದಾಗ ಯಾರು ಕೂಡ ಅದಕ್ಕೆ ಒಬ್ಜೆಕ್ಷನ್ ಇಲ್ಲದೆ ನಮ್ಮೆಲ್ಲ ಸದಸ್ಯರು ಕೂಡ ನನಗೆ ಅವಕಾಶವನ್ನು ಮಾಡಿ ಕೊಟ್ಟಿದ್ದರು. ಯಾಕೆ ಈ ಮಾತನ್ನು ಹೇಳ್ತೇನೆ ಅಂತ ಹೇಳಿದರೆ, ನಾನು ಅಧ್ಯಕ್ಷನಾದದ್ದು ದೊಡ್ಡದಲ್ಲ. ನಾನು ಅಧ್ಯಕ್ಷನಾಗಿ ಅಲ್ಲಿ ಬರಬೇಕಾದ್ರೆ ನಿಮ್ಮಂಥ ಹಿರಿಯರು ಕೊಟ್ಟಂಥ ಮಾರ್ಗದರ್ಶನಗಳು, ಇಲ್ಲಿ ನಮ್ಮ ಜಯರಾಮ್ ಶೆಟ್ಟರ್ ಅವರಿದ್ದಾರೆ. ನಾನು ಯಾವಾಗಲೂ ಎಲೆಕ್ಷನಿಗೆ ಹೋಗುವಾಗ, ಕ್ಯಾಂಪೇನ್ ಹೋಗುವಾಗ ಅವರ ಮನೆಯಲ್ಲಿ ಅವರೊಂದು ನೀರು ಕೊಡೋದೆ ಅಥವಾ ಒಂದು ಕಾಫಿ ಕೊಡೋದೆ ಅವರು ಯಾವಾಗಲೂ ನಮ್ಮನ್ನು ಹೊರಗೆ ಕಳಿಸ್ತಾ ಇರಲಿಲ್ಲ. ಯಾಕೆಂತ ಹೇಳಿದರೆ ಅದು ಸಂಬಂಧಗಳು. ಇವತ್ತು ಜಾತಿ ಮಧ್ಯೆ, ಧರ್ಮಗಳ ಮಧ್ಯೆ ಇವತ್ತು ಬಹಳಷ್ಟು ಕೆಟ್ಟ ಕಾರ್ಯಗಳು ನಡೀತಾ ಇದೆ. ಇಲ್ಲಿ ನಾವೆಲ್ಲರೂ ಕೂಡ ಒಂದೇ ಜಾತಿಯವರು, ಎಲ್ಲರೂ ಕೂಡ ಒಂದೇ ತಾಯಂದಿರ ಮಕ್ಕಳು ಅಂತಕ್ಕಂಥ ನೆಲೆಯಲ್ಲಿ ನಮ್ಮೆಲ್ಲರನ್ನ ಕರೆದು ಇಲ್ಲಿ ಈ ಗಣೇಶ ಯುವಕ ಮಂಡಲ ಒಂದಾಗಿಸಿದೆ. ಈ ಸರ್ವಧರ್ಮದ ಈ ಊರಿನಲ್ಲಿ ಈ ಗಣೇಶ ಯುವಕ ಮಂಡಲದ ಕಾರ್ಯವು ಇನ್ನಷ್ಟು ಉನ್ನತಿಯಾಗಲಿ. ಬಡವರಿಗೆ, ಕಷ್ಟ ಕಾರ್ಪಣ್ಯಗಳಿಗೆ ನೀವು ಅವರ ಜೊತೆಯಾಗಿ ರಕ್ತ ದಾನದಂತಹ ಶಿಬಿರಗಳು ಮತ್ತು ವೈದ್ಯಕೀಯ ಶಿಬಿರಗಳು, ಎಲ್ಲ ಶಿಬಿರಗಳನ್ನು ಕೂಡ ಬಡವರಿಗೆ ಇರ್ತಕ್ಕಂಥ ಏನು ಸರ್ಕಾರದಿಂದ ಬರ್ತಕ್ಕಂಥ ಯಾವುದು ಸವಲತ್ತುಗಳಿವೆ ಅದರ ಬಗ್ಗೆ ಮಾಹಿತಿ ಕೊಡುವಂಥ ಶಿಬಿರಗಳಾಗಿರಬೇಕು. ಮತ್ತು ನಮ್ಮ ಮಕ್ಕಳು SSLC ಆದ ನಂತರ ಯಾವ ರೀತಿ ಮುಂದಿನ ವಿದ್ಯಾಭ್ಯಾಸವನ್ನು ಮಾಡಬೇಕು ಅದರ ಬಗ್ಗೆ ಒಂದು ಕ್ಯಾಂಪನ್ನು ಇಡ್ತಕ್ಕಂಥ ಮಹತ್ತರವಾದಂಥ ಒಂದು ಕೆಲಸವನ್ನು ನೀವು ಮಾಡಬೇಕು ಅಂತಕ್ಕಂಥ ವಾಗ್ದಾನವನ್ನು ನಾನು ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಇಚ್ಛೆಪಡ್ತಾ ಇದ್ದೇನೆ. ಯಾಕಂತ ಹೇಳಿದರೆ ಇಂದು ಸಮಾಜದಲ್ಲಿ ಭಾಳಷ್ಟು ಮಕ್ಕಳು ಪ್ರಭಾವಿಗಳಿದ್ದಾರೆ. ಅವರು ಏನಾಡ್ತಾರೆ ಅಂತ ಹೇಳಿದರೆ, ಒಬ್ಬ ಸೈನ್ಸಲ್ಲಿ ಉತ್ತಮವಾಗಿರ್ತಾನೆ, ಮತ್ತೊಬ್ಬ ಕಾಮರ್ಸಲ್ಲಿ ಒಳ್ಳೆ ಆ್ಯಕ್ಟಿವ್ ಆಗಿರ್ತಾನೆ. ಇವನೇನು ಹೇಳ್ತಾನೆ ಅಂದರೆ, ಈ ಕಾಮರ್ಸಿಗೆ ಹೋಗುವಂಥ ವ್ಯಕ್ತಿ ಅವನು ಆ ಕಾಲೇಜಿಗೆ ಹೋದಾಗ ಇವನು ನನ್ನ ಫ್ರೆಂಡ್ ಹೋದಂತೇಳಿ ಇವನು ಕೂಡ ಅಲ್ಲಿ ಹೋಗ್ತಾನೆ. ಆವಾಗ ಅದು ಆಗಬಾರ್ದು. ನಮ್ಮ ಇಂಥ ಯುವಕ ಮಂಡಲದಿಂದ, ನಮ್ಮ ಈ ಪಜೀರಿನಿಂದ ಭಾಳಷ್ಟು ಮಂದಿಗಳು ಸರ್ಕಾರಿ ಉದ್ಯೋಗಿಗಳಾಗಬೇಕು, IAS IPS ಅಂತ ಅಧಿಕಾರಿಗಳು ನಮ್ಮ ಈ ಪಜೀರಿಂದ ಈ ಗಣೇಶ ಯುವಕ ಮಂಡಲದ ಮೂಲಕ ಬರಬೇಕು ಅಂತಕ್ಕಂಥ ಮಾತನ್ನು ನಾವು ಚಾಲೆಂಜ್ ಆಗಿ ತಗೊಂಡು ಇದನ್ನು ನಾವು ತೋರಿಸಿಕೊಡ್ಬೇಕಂತಕ್ಕಂಥ ಮಾತನ್ನು ಈ ಸಂದರ್ಭದಲ್ಲಿ ಹೇಳುತ್ತಾ, ಎಲ್ಲ ಹಿರಿಯರಿಗೆ ಕೂಡ ನನ್ನ ಅಭಿನಂದನೆಯನ್ನು ಸಲ್ಲಿಸಿಕೊಂಡು ನಿಮಗೆಲ್ಲರಿಗೂ ಕೂಡ ಶುಭಾಶಯವನ್ನು ಸಲ್ಲಿಸಿ ನನ್ನ 2 ಮಾತನ್ನು ಮುಕ್ತಾಯಗೊಳಿಸ್ತಾ ಇದ್ದೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ.
ಕನಸುಗಳು ನನಸಾದಂತಹ ಸಂಭ್ರಮದಲ್ಲಿರುವಂತಹ ಓಂ ಶ್ರೀ ಗಣೇಶ ಯುವಕ ಮಂಡಲದ ಸರ್ವ ಸದಸ್ಯರಿಗೆ ಶುಭ ಹಾರೈಕೆಯನ್ನ ನೀಡಿದಂತಹ ಪಜೀರು ಗ್ರಾಮ ಪಂಚಾಯತಿದ ಅಧ್ಯಕ್ಷರಾದ ಶ್ರೀ ಮೊಹಮ್ಮದ್ ರಫೀಕ್ ಪಜೀರ್ ಇವರಿಗೆ ಧನ್ಯವಾದವನ್ನ ಸಮರ್ಪಿಸುತ್ತಾ ಲೇಸಿಡ್ ದುಂಬತ್ತುಗು ಪಜ್ಜನದಿ ಒಂದುಲ ನನ್ನ ದುಂಬುಗು ಪಾತ್ರದ ಕಟ್ಟೆಗೆ ಮೋಕೆಡು ಎದುಕೊಂದೊಂದುಲೆ ಕುರ್ನಾಡು ಗ್ರಾಮ ಪಂಚಾಯತದ ಮಾಜಿ ಗುರ್ಕಾರ್ಯರು ಶ್ರೀ ಗಣೇಶ್ ನಾಯ್ಕ್ ಕುರ್ನಾಡು ಗುತ್ತು ದೆಮಲ್ತದೀರ್ನ ಪಾತ್ರದ ಕಟ್ಟೆಡು ನಮ್ಮ ಕಾದುಕೊರಡು ಸೋಮನಾಥ್ ದೇವರಿಗೆ ಕೈ ಮುಗಿಯೊಂದು ಅಂಚನೆ ವೇದಿಕೆ ಡಿಪ್ಪುನ ಗಣ್ಯರೇ ಅಂಚನೆ ಎದುರುಕುಲ್ದಿನ ಗೌರವಾನ್ವಿತರೆ ಅಂಚನೆ ಜೋಕುಲೆ ಮಾತೆರೆಗಳ ನಮಸ್ಕಾರ. ಭಾರಿ ಶೋಕದ ಗಣೇಶ ಯುವಕ ಮಂಡಲ ಕಟ್ಟಡ ಭಾರಿ ಶೋಕ ಆತನು ನಿಜವಾದ ಮೆಚ್ಚುನಂಚಿನ ಕೆಲಸ. ಖಾಲಿ ಕಟ್ಟಡಗೂ ಸೀಮಿತ ಅಂದೆ ಅವೇ ಯಾನೇಕ ಇನ್ನೊಂದು ದಾದ ಬಂದಾಗ ಒಂದು ಇತ್ತೆತ್ತು 33 ವರ್ಷದ ದುಂಬು ಈ ಯುವಕ ಮಂಡಲ ಶುರುವಾತನು ಅಂಚ ದಿಪ್ಪನಾಗ ಅವೇ ನಮ್ಮ ಒಂಜಿ ಕೈತ ಎಂಚ ಐನ್ ಬಿರೇಲಿಪ್ಪುಂಡ ಅಂಚನೆ ನಮ್ಮ ಈ ಯುವಕ ಮಂಡಲ ಇಪ್ಪೋಡು ದಯಪಣ್ಣ ಒಂಜಿ ಒಂದು ಇಂದುಲ ಒಂಜಿ ಬಿರೆಲ್ಲ ನಮ್ಮ ಓಪನ್ ಆಂಡ ನಮ್ಮ ಮುಷ್ಟಿ ಅವು ಅದು ಗಟ್ಟಿ ಆಪುಜಿ ಅಂಚನೆ ಈ ನೆಟ್ಲ ಯುವಕ ಮಂಡಲ ಎಲ್ಲ ಅಂಚನೆ ಎಂಚ ಬಂದಾಗ ನಿಕುಲು ಪೂರೆಲ್ಲ ಒಂಜೇ ಮನಸ್ಸುಡು ಎಡ್ಡೆ ರೀತಿಡು ನಿಕುಲು ಸಹ ಬಾಳತ್ವಾಡು ನಿಕುಲು ಒಟ್ಟಿಗೆ ಎತ್ತಾರನ ಮಾತ್ರ ನಿಕುಲು ಈ ಒಂಜಿ ಯುವಕ ಮಂಡಲ ಸಕ್ಸಸ್ ಆವು ಯಾಪಣ್ಣ ಯುವಕ ಮಂಡಲಲ್ಲೂ ಪೂರ ನಮ್ಮ ತೂದೀಪ ನಮ್ಮ ದೇಶ ನಮ್ಮ ಪ್ರತಿಯೊರಿಯಾಗಲೂ ನಂಕೊಂಡು ನಮ್ಮ ದೇಶ ಏಳಿಗೆ ಆವಡೊಂದು ನಮ್ಮ ದೇಶ ಏಳಿಗೆ ಆವಡಂಡ ಎಂಚಿನ ನೆಕ್ ದಾಯಪಣ್ಣ ಒಂಜಿ 40% ಮಾತ್ರ ಸಿಟಿ ಟಿಪ್ಪುನು ಒರಿನ 80% ಜನಕ್ಕೂ ಹಳ್ಳಿ ಅಚ್ಪಲ್ಲ ಜಾಸ್ತಿ ಒಂದು 70% ಜನಕ್ಕೂ ಹಳ್ಳಿ ಹಿಡಿಪುನು ಮಾತ್ರ ಎತ್ತು ಅತಿ ಬಡವೇರ್ಲ ಈ ನಮ್ಮ ಹಳ್ಳಿಡುಲ್ಲೇರು ಅಂಚದಿಪ್ಪನಾಗ ಈ ಭಾರತ ದೇಶ ಅಭಿವೃದ್ಧಿ ಆವಡಂಡ ಅದನ್ನು ಏಳಿಗೆ ಆವಡಂಡ ಪ್ರತಿಯೊಂಜಿ ನಮ್ಮ ಈ ಬದಿ ಪಾಪ ಕಡೆ ತಗ ಮನುಷ್ಯ ಆಯೆಲ್ಲ ಅಭಿವೃದ್ಧಿ ಅಣ್ಣ ಮಾತ್ರ ನಮ್ಮ ದೇಶದ ಏಳಿಗೆ ಅವು ದಯಪಣ್ಣ ಅಪ್ಪ ಪೂರ ಎಲ್ಲ ಒಂದು ಎಂಚಿನ ಅಂತಸ್ತು ಅಕ್ಕನ ಸಮತೋಲನ ನಡೀತನ್ನ ಮಾತ್ರ ಖಂಡಿತ ಈ ದೇಶ ಒಂದು ಏಳಿಗೆ ಸಾಧ್ಯ ಅಂಚನೆ ನಮ್ಮ ಮಸ್ತ್ ವಿಷಯ ಪಾತೇರಿಯರು ಪೂರೆಲ್ಲ ಒಂದು ಸೌಹಾರ್ದ ಉಂಡೇರು ಸೌಹಾರ್ದದ ಬಗ್ಗೆ ಮಸ್ತ್ ಪಾತೇರಿಯರು ಸೌಹಾರ್ದ ಕೆಲವು ಸರಿ ನಮಗೆ ಯಾನ್ಗೆ ತೂಪ ಸೌಹಾರ್ದ ಸಭೆ ನಡಪುಂಡು ಸೌಹಾರ್ದ ಸಭೆ ಪಣ್ಣಂಗ ಅಲ್ಪ ಆಯ್ತು ಅರ್ಥ ಇಂಜಿನ ಪಣ್ಣಂಗ ಸೌಹಾರ್ದ ಇಜ್ಜಿಂದ ಲೆಕ್ಕ ಈ ಸೌಹಾರ್ದ ಇಜ್ಜಂದ ಯಾವಡಂಡ ದಾದ ಕಾರಣ ದಾದ ಫಸ್ಟ್ಗೆ ನಂಗೆ ಒಂಜಿ ಈ ಇಂಚಿನ ಪ್ರಾಬ್ಲಮ್ ಪೂರ ಕ್ರಿಯೇಟ್ ಆನಾಗ ನಂಗೆ ಅಲ್ಪ ಇಂಚಿನ ತಪ್ಪುಲು ನಡತದೆ ಪನ್ಪುನ ನಮ್ಮ ಫಸ್ಟ್ಗೆ ನಮ್ಮ ಆಲೋಚನೆ ಮಲ್ಪೋಡು ದಯಪಣ್ಣ ಎನ್ನ ಲೆಕ್ಕಡಿ ಎನ್ನ ಅಭಿಪ್ರಾಯ ಪ್ರಕಾರ ನಮ್ಮ ಈ ನೇನು ಓವೇನು ಜಾತಿ ಬನ್ಪ ಆತನ ಧರ್ಮ ಬನ್ಪ ಆತನ ತತ್ವ ಬನ್ಪ ನೇನು ನಮ್ಮ ಸರಿಯಾದ ಅರ್ಥ ಮಲ್ತೊಂದು ಜಾಂದಿ ಎನ್ನ ಅಭಿಪ್ರಾಯ ಯಾನ ಮಲ್ಲ ಪಂಡಿತ ಎತ್ತೆ ಆಂಡ್ಲ ಎನ್ನ ಒಂಜಿ ಅಭಿಪ್ರಾಯ ಯಾನ್ ಪನೊಂದುಲ್ಲೆ ಏನ ದಯಪಣ್ಣ ಧರ್ಮ ಬಂಡ ಒಂಜಿ ಎಪ್ಪುನು ಅವು ಮಾನವ ಧರ್ಮ ಮಾತ್ರೆ ಧರ್ಮಗೆ ರಡ್ಡು ಮೋಣೆ ಎಂಚಿನ ಮನ್ನಾಗ ಧರ್ಮ ಅಲ್ಲ ಅಧರ್ಮ ಅಲ್ಲ ಧರ್ಮ ಅಧರ್ಮ ಬಿಡ್ದು ಬೇತೆ ಅವು ಹಿಂದೂ ಧರ್ಮ ಅವಡತ್ತ ನಂದು ಅವ್ರ ಬಕ್ಕೊಂದು ಧರ್ಮ ಮುಸ್ಲಿಂ ಧರ್ಮ ಅವಡು ಅಂಚ ಹತ್ತವು ಅವು ಏಪ ಅವು ಆ ನೆಕ್ ತತ್ವಗ ಅಂದು ಆಪುಂಡು ಪನ್ನ ಸೇರೋಂಡು ಪಣ್ಣಾಗ ಪ್ರತಿಯೊಂಜಿ ತತ್ವವನ್ನು ಅನುಸರಿಸೋಣ ಇಲ್ಲ ಏರ್ ಹಿಂದೂ ಆವಡು ಮುಸ್ಲಿಂ ಆವಡು ಅಥವಾ ಕ್ರಿಶ್ಚಿಯನ್ ಆವಡು ಈ ತತ್ವನ ಅನುಸರಿಸವನಾಯನೆ ಅಕಲ್ಡ ಧರ್ಮ ಇತ್ತನ ಮಾತ್ರ ಆ ತತ್ವ ಬೋದು ಅವು ಹಿಂದೂ ಧರ್ಮ ಅವು ಅತನ ಮುಸ್ಲಿಂ ದಕಲ್ಡ ಧರ್ಮ ಇತ್ತನ ಮಾತ್ರ ಅವು ಮುಸ್ಲಿಂ ತತ್ವ ಬೋದು ಮುಸ್ಲಿಂ ಧರ್ಮ ಅವು ಅತನ ಕ್ರಿಶ್ಚಿಯನ್ ಅಂಚನೆ ಅಂಚದಿಪ್ಪ ನಮ್ಮ ಎನ್ನ ಅಭಿಪ್ರಾಯ ಪ್ರಕಾರ ನಮ್ಮ ಈ ತತ್ವನ ಆವಡು ಅತನ ಧರ್ಮನ ಆವಡು ಸರಿಯಾದ ನಮ್ಮ ಅರ್ಥ ಮಲ್ತೊಂದು ಜಾಂದಿ ಎನ್ನ ಅಭಿಪ್ರಾಯ ಅಂಚನೆ ನಮ್ಮ ಒಂದು ಪನ್ಲೇಖನೆ ನಮ್ಮ ಧರ್ಮ ನಡತನ ಮಾತ್ರ ಇರೇಗ ಒಂಜಿ ಸಮಾಜ ಶಾಂತಿ ಇಪ್ಪು ಅವೇನು ನಮ್ಮ ಮಾನವೇರು ನಮ್ಮ ಪ್ರತಿಯೊಬ್ಬರಿಲ್ಲ ಮಾನವೇರಾಯನ ನಮ್ಮ ಈ ಧರ್ಮನ ಪರಿಪಾಲನೆ ಮಲ್ತನ ಮಾತ್ರ ಒಂಜಿ ಸಮಾಜ ಶಾಂತಿ ಏರ್ಪಾಡು ನಮ್ಮ ಕೆಲವು ಸರಿ ಪಾತೆರ್ ನಮ್ಮನ್ಪ ಒಂದು ಜಾತಿ ಮತ ಧರ್ಮ ಇಲ್ಲದೆ ಧರ್ಮ ಇಜ್ಜಿನ ಓಲು ನಡಪುನೆ ಇಚ್ಚಿ ಧರ್ಮ ಬೋಡೆ ನಮ್ಮ ನಿಕಲು ತೂದಿಪ್ಪರ್ ನಿಕಲು ನಮ್ಮ ನೆತ್ತ ಬಗ್ಗೆ ನಮ್ಮ ತೂನಗ ನಮ್ಮ ದೈವನ ನಂಬುನಕುಲು ದೈವ ದಾದ ಬನ್ಪುಂಡು ನಿಕಲ್ಲ ನಮ್ಮಡ ಏಪಲ ಒಂಜಿ ಪ್ರಸಾದ ಕೊರ್ನಗ ಆಕೆಯರಿಗೆ ನಮ್ಮ ದಾದ ಬನ್ಪುನು ಸೂರ್ಯಚಂದ್ರ ಇಪ್ಪುನ ಏಟ ನಿಕಲ್ ನಾವು ಕೈಟಿ ಅನ್ ಧರ್ಮ ನಡಪಾದು ಕೊರು ಪ್ಯಾನ್ ಆಯ್ತು ಅರ್ಥ ಬಂದಾಗ ನಿಕುಲು ಎಡ್ಡೆ ನರಮನೆಯಾದ ಬದುಕು ಲೆಕ್ಕ ಯಾನ್ ನಿಕಲ್ನ ಕೈಟ್ ನಿಕಲಿಗೆ ಯಾನ್ ಧರ್ಮದ ಪಿರಾಡು ಅಂತದ್ದು ನಿಕಲೇನು ಸಹಾಯ ಮಲ್ಪ್ಯಾನ್ ಧರ್ಮ ಮಾತ್ರ ಊರುಡಿತನ ಮಾತ್ರ ಆ ಊರುಡು
ಅಪಗ ಅಲ್ಪ ಪ್ರತಿಯೊಂದು ಮನುಷ್ಯ ಅಡಲ್ಲ ಹಿಂದುಡಾವಡು ಮುಸ್ಲಿಂ ಅಡಾವಡು ಅದನ್ನು ಕ್ರಿಶ್ಚಿಯನ್ ಆವಡು ಧರ್ಮ ಇತ್ತನ ಮಾತ್ರ ಅಲ್ಪ ಈ ಸೌಹಾರ್ದ ಏರ್ಪಟ್ರೆ ಸಾಧ್ಯ ಅಂದು ಎನ್ನ ಅಭಿಪ್ರಾಯ ಅಂಚನೆ ನಿಕುಲು ಯುವಕ ಮಂಡಲದ ಕುಲು ನಿಕುಲು ಆಯ್ನಾತ್ ಅಣ್ಣ ನಿಕುಲು ಈ ಭಾರತ ದೇಶದ ಏಳಿಗೆಗೆ ನಿಕುಲು ಸಹಾಯ ಅವಡು ಎಂಚ ಪನ್ನಗ ನಿಕುಲು ಅತ್ಯಂತ ಕಟ್ಟಕಡೆ ವ್ಯಕ್ತಿ ಇತ್ತಿನಾಗ ನಿಕುಲು ಸಹಾಯ ಅವಡು ಪನ್ನಗೈತೆ ನಿಕ ನಮ್ಮ ಏಪಾಂಡ ನಮ್ಮಡ ಈ ಬೊಡಿತಿನಾಥ ನಮ್ಮಡ ಒಂದು ಆಂಡ ಆ ಜೋಕ್ಲೆಗ್ ಕಲ್ಪೆರನ ಆತನ ನನಂಜು ವಿಷಯಡ ಅಕ್ಲೆ ಬಾರಿ ಕಷ್ಟ ಇತ್ತಿನಕ್ಲೆಗ್ ನಮ್ಮ ಸಹಾಯ ಮಲ್ತೊಂದು ನಮ್ಮ ಅಕ್ಲೇನು ದುಮ್ಮು ಸಮಾಜ ದುಮ್ಮುಕೊಂದರ್ಪಣ ಅಂಚನೆ ಕೆಲಸ ನಮ್ಮ ಮಲ್ತ ನೋಡು ಅಂಚನೆ ನಿಕುಲ್ಲ ಯುವಕ ಮಂಡಲದ ಕಲು ಒಂಜೇ ಮನಸ್ಸಡು ಎಡ್ಡೆ ಪ್ರೀತಿ ಹಿಡಿತದು ನಿಕುಲು ಈ ಊರ್ದ ಈಗ ಗ್ರಾಮದ ಜನಕಲಿಗೆ ನಿಕಲು ಸಹಾಯ ಅವಡೊಂದು ಅನ್ನೊಂದು ಹೆಂಗೆ ಪಾತ್ರ ಅನುಮಲ್ತ ಕೊರ್ನೆಕ್ ಹೆಂಗೆ ನಿಕ್ಲೆ ಧನ್ಯವಾದಗಳು ನಮಸ್ಕಾರ. ಓಂ ಶ್ರೀ ಗಣೇಶ ಯುವಕ ಮಂಡಲದ ಜವನಿಯರಿಗೆ ಬಾರಿ ಪೊರ್ಲಕಂಡದ ಕೆಪಿ ಪಾತೆರನ್ನು ಕೊರ್ನಂಚಿನ ಕುರ್ನಾಡು ಗ್ರಾಮ ಪಂಚಾಯತ್ ಮಾಜಿ ಗುರ್ಕಾರ್ಯರು ಶ್ರೀ ಗಣೇಶ್ ನಾಯ್ಕ ಕುರ್ನಾಡು ಗುತ್ತು ಮೇರೆಗೆ ಸೊಲ್ಮೇನ ಸಂದಾಯಿತ ಮಲ್ತಂದಲ್ಲ. ಆತ್ಮೀಯರೇ, ನಮ್ಮ ಕಾರ್ಯಕ್ರಮದ ಉಪಸ್ಥಿತುಲ್ಲೇರು ಕಿರಣ್ ಶೆಟ್ಟಿ ಕುರ್ಮಾನ್ ಕೂಟತಾಜೆ ಕ್ಷೇತ್ರದ ಒಂಜಿ ಜೀರ್ಣೋದ್ಧಾರದ ಪ್ರಧಾನ ಕಾರ್ಯದರ್ಶಿ ಆದ ಆಜಿ ತಿಂಗೋಲ್ಡೆ ಆ ಕ್ಷೇತ್ರದ ಜೀರ್ಣೋದ್ಧಾರ ಮಲ್ಲ ಮಟ್ಟದ ಒಂಜಿ ಸಾಕಾರ ಮಲ್ಲ ನೇತೃತ್ವಡು ಮಲ್ಲ ಮಟ್ಟದ ಬೇನಿವೆಂತನ ಕಿರಣನನ್ನು ಮಾತ ಭಕ್ತ ಬಾಂಧವರ ಸ್ವಾಗತ ಮಲ್ತೊಂದು ಸಂತೋಷ ನೇರಗೊಂಜಿ ವೇದಿಕೆ ಪುತ್ತು ಶಾಲ್ಪಾರ್ದು ಗೌರವಿಸಲು ವಿನಂತಿ ಬಂದಲ್ಲ ದಯದಿದ್ದು ಕಿರಣನ್ನೇ ವೇದಿಕೆ ಪೋಡೊಂದು ವಿನಂತಿ ಬಂದೊಂದಲ್ಲೇ ಕೂಟತಾಜದ ಕ್ಷೇತ್ರಾಧಿಪು ಧಾರ್ಮಿಕ ಸಾಮಾಜಿಕ ಕಾರ್ಯಕ್ರಮಗಳು ಪಾಲ್ಪಡೆದು ನರಿಂಗಾನದ ಬಂಟ ಸಂಘದ ಗುರ್ಕಾರ್ಮೈನ ವಹಿಸೊಂದು ಸೇವೆ ಮಲ್ತಿನಾರು ಇನ್ನಿತ ಕಾರ್ಯಕ್ರಮ ಪಾಲ್ಪಡೆತನ ಕಿರಣನನ್ನು ಮಾತ ಭಕ್ತ ಬಾಂಧವರ ಪರಾದ ಆತ್ಮೀಯವಾದ ಸ್ವಾಗತ ಕೋರೊಂದು ಸಂತೋಷನೇ ಶಾಲ್ಪಾರ್ದನ್ನು ಗೌರವಿಸಲು ವಿನಂತಿ ಬಂದದಲ್ಲೇ ಅಂಜನೆ ಭಾರತೀಯ ಜನತಾ ಪಾರ್ಟಿದ ಮಂಗಳೂರು ಕ್ಷೇತ್ರದ ಕಾರ್ಯದರ್ಶಿಯಾದ ಈ ಭಾಗದ ನೇತಾರತ ನವೀನ್ ಪಾದಲ್ಪಾಡಿ ಮೇರ್ಲ ನಮ್ಮ ಕಾರ್ಯಕ್ರಮ ಉಪಸ್ಥಿತಿಲೇರು ಮೇರ್ನ ಉಪಸ್ಥಿತಿಯನ್ನು ಗೌರವಿಸೊಂದಿಲ್ಲ ಮೇರೆಗಳ ಸಂತೋಷನ್ನೇ ಶಾಲ್ಪಾರ್ದು ಗೌರವಿಸೋದು ನನ್ನ ನವೀನನ್ನೇ ವೇದಿಕೆ ಪೋಡುದು ವಿನಂತಿ ಬಂದೊಂದಿಲ್ಲ. ಭಾರತೀಯ ರೈತ ಉತ್ಪಾದಕ ಸಂಘದ ಅಧಿಕಾರಿಯಾದ ಸೇವೆ ಸಲ್ಲಿಸ ಒಂದು ರೈತ ಉತ್ಪಾದಕ ಸಂಘದ ಮುಖಾಂತರ ಜನಸಾಮಾನ್ಯರ ಸೇವೆ ಮಲ್ಲದೊಟ್ಟಿಗೆ ಧಾರ್ಮಿಕ ಸಾಮಾಜಿಕ ಮುಂದಾಳ ತೋರಿಸನ್ನ ನವೀನ್ ಪಾದಲ್ಪಾಡಿ ಮೇರೆಗೆ ಮಾತ ಭಕ್ತ ಬಾಂಧವರ ಪರವಾದ ಗೌರವ ಸಮರ್ಪಣೆ ಬರ್ತಂದಿಲ್ಲ. ನನ್ನ ದುಮ್ಮುಗು ಪಜೀರ ಅರಸುಮುಂಡಿತಾಯ ದೇವಸ್ಥಾನದ ಪ್ರಧಾನ ಪಾತ್ರೆಯಾದ ಸಾಮಾಜಿಕ ಧಾರ್ಮಿಕ ಮುಂದಾಳ ತೋರಿಸುವ ನಂಜಿನ ಸುಬ್ರಾಯ ಪೂಜಾರ್ಲು ರಡ್ಡು ಶುಭಾಶಯದ ಪಾತ್ರೆಗಳು ವಿನಂತಿ ಬರ್ತಂದಿಲ್ಲ. ಸ್ವಾಮಿ ಮಹಾಗಣಪತಿಯರಿಗೆ ಮನಪೂರ್ವಕವಾದ ಅಡ್ಡಬೂರೊಂದು ಅಂಜನೆ ಎಂಕಲ್ನ ಮಹಾಗಣದ ಸ್ವಾಮಿನಾಥ ದೇವರ ಆಶೀರ್ವಾದವನ್ನು ಪಡೆಯೊಂದು ಅಂಚನೆ ಅಪ್ಪೆ ಮಜ್ಜಿ ಮಮ್ಮಾಯಿ ಅಪ್ಪನ ಪಾದೋಗ ಅಡ್ಡಬೂರೊಂದು ಅಂಚನೆ ಈ ಮಣ್ಣೆಡುತ್ತನ ಜೀಮಾದಿ ಬಂಟನ ಆಶೀರ್ವಾದವನ್ನು ಪಡೆಯೊಂದು ಅಂಚನೆ ಯಾನ ಕೈ ಪತ್ತನಿತ್ತನ ಅರಸು ವೈದ್ಯನಾಥನ ಮನಪೂರ್ವಕವಾದ ಆಶೀರ್ವಾದವನ್ನು ಪಡೆಯೊಂದು ಇನ್ನು ಏದಿ ಕಡಿತನ ಅಧ್ಯಕ್ಷರಿಗೆ ಅಂಚನೆ ಎನ್ನ ಮಲ್ಲ ಮಿತ್ರಾದಿತ್ತನ ಸಂತೋಷನ್ನ ಮುಕ್ಳಿನ ಮಾತ ಏದಿ ಕಡಿತನಗಳ ಮಾತೆರಳ ಮನಸಾರ ನೆಂತೊಂದು ಎದುರುಡ್ತನ ಎನ್ನ ತಂಗಾಡಿ ಪಲಿ ಮೆಗ್ಗಿ ಪಲಯಲ್ಲೇನು ಮಾತೆರ ನಿಕ್ಲೇನು ಮನಪೂರ್ವಕವಾದ ನೆಂತೊಂದು ಭಾರಿ ಸಂತೋಷ ಕೆಲಸ ಎಂಚ ಅಂತ ಪಣ್ಣಗ ಗಣೇಶ ಮಂಡ ಪಣ್ಪಣ ಪುದಾರಣ ದೀತ ಪಣ್ಣಗ ನಮ್ಮ ಹಿಂದೂ ಧರ್ಮ ಅಂತ ಪಣ್ಪಣಕ್ಲಿಗೆ ಪ್ರತಿ ವರಿಯಾಗಲ ಓವಂಜಿ ಕೆಲಸ ಆಪಂಡಲ್ಲ ದುಂಬತ್ತಾದ ಗಣಪತಿ ದಿವ ಅಂದ ನಂಗೆ ಆ ಕೆಲಸಲ ಆ ಪೂಜಿಗೆ ಅಂಚಿನ ಅಲ್ಪ ಇನ್ನು ಆ ಗಣಪತಿನ ಗಣೇಶ ಮಂಡಲ ಪಣ್ಪಣ ಪುದಾರ ದೀತಿನಿ ಪಣ್ಣಗ ನಿಕ್ಲಿ ನಿಜವಾದನಲ್ಲ ಆ ಗಣೇಶೆ ಪಣ್ಪಣ ಪುದಾರ ದೀತಿನಿ ನಿಜವಾದನಂದು ನಂಗೆ ಪ್ರತಿ ಒಂಜಿ ನರಮಾನ್ಯ ಮಾನವೇಂದು ಪನ್ಪಣ ನಮ್ಮ ಹಿಂದುಲಿಗೆ ಪ್ರತಿ ವರಿಯಾಗಲ ಸೈತಂಡಲ ಪುಟ್ಟುಂಡಲ ಮಧ್ಯಮೆಗಾಡು ಅತ್ತಂಡ ಒಂಜಿ ಇಲ್ಲು ಕಟ್ಟುಂಡ ಗುಯಲು ಓವು ತೋಡುಂಡಲ ನಂಗೆ ಗಣಪತಿ ದಿವಂದೆ ಆ ಕೆಲಸ ಆಪುಜಿಗೆ ಅಂಚೆ ನಲ್ಪಟ್ಟ ಆ ಉದಾಹರಣೆ ದೀತಾರೆ ಸಾಸುತ್ತಾದ ಉಪ್ಪಾಡು ನನ್ನ ಹೇಳ್ದು ಪೊರ್ಲು ಆವಾಡು ಪಣ್ಪಣ ಪಾತ್ರ ಉಂಟು ಪಂಡೊಂದು ಹೆಂಗೆ ರೆಡ್ ಶಬ್ದ ಪಾತ್ರೆ ಒಂದು ಪಣ್ಣದ ಪೂಜಾರ್ಲಿ ಅಂತ ಪಣ್ಣಗೆ ಹೆಂಗೆ ಪಾತ್ರೆಜಿ ನಾನು ಸರಿ ಹತ್ತು ಪಣ್ಪನ್ಲೆ ಕೊಟ್ಟು ರೆಡ್ ಪಾತ್ರೆಯಾನು ಅಂಚ ಸಂತೋಷ ನಡದು ಮಾತಿರಲ್ಲ ಹೆಂಗೆ ಅನುಗ್ರಹ ಉಪ್ಪಾಡು ನನ್ನ ಮಿತ್ತಲ್ಲ ವೈದ್ಯನಾಥನ ಚಾಕರಿ ಮಲ್ಪಣಲ್ಪ ಹಿಂಗೆ ದಾಲ ಒಂಜಿ ಕೊಂದು ಕೊರತ ಬರಂದೆ ನಿಖಲ್ನ ಮಾತ ಆಶೀರ್ವಾದ ಉಪ್ಪಾಡು ಅಂತ ಪಂಡೊಂದು ಎನ್ನ ರೆಡ್ ಪಾತ್ರೆ ಮುಕ್ತೇವೆ ಗಟ್ಟಿದ ಜವನೆರೆಗೆ ಬೆರಿಬೊಟ್ಟುನ ಪಾದ ಪಾತ್ರಿಲು ಶ್ರೀ ಸುಬ್ರಾಯ ಪೂಜಾರಿ ಭಂಡಾರ ಮನೆ ಮೇರೆಗೆ ಸೊಲ್ಮೇನ ಸಂದಾಯಿತ ಮಲ್ತೊಂದು ನನ್ನ ದುಂಬತ್ತು ಪಾತ್ರದ ಕಟ್ಟೆಗೆ ಮೂಕೆಡೆ ಎದ್ದುಕೊಂಡಲ್ಲ ಲಯನ್ಸ್ ಕ್ಲಬ್ ಮುಡಿಪು ಕುರ್ನಾಡು ನೆತ್ತ ಗುರ್ಕಾರ್ ರೈನಂಚಿನ ಶ್ರೀ ಅಜಿತ್ ಪೂಜಾರಿ ಸೈನ್ಯರ ಬೈಲು ಮಿತ ಚವಡ್ ಓಲಗಾತಿನ ಮಾತ ಬಿಣ್ಣರಿಗಳ ಪುಡ್ಡೆ ಪಾಡೊಂದು ಅವೇ ರೀತಿ ವೇದಿಕೆದ ದುಂಬತ್ತ ಸೇರಿನಂಚ ಮಾತ ಬಿಣ್ಣರೆಗಳ ವಂದನೆ ಮಲ್ತೊಂದು ಗಣೇಶ ಯುವಕ ಮಂಡಲ ಪಾನೆಲ ಬರ್ಯಾತ್ ಯಾನ್ ಎಲ್ಲಿಯಡ್ದಿಂಚ ಈ ಸಂಘದೊಟ್ಟಿಗೆ ಒಂದು ಎಡ್ಡೆ ಬಾಂಧವ್ಯ ಒರಿಪ ಒಂದು ಬತ್ತಿನಂಚಿನ ಒಂಜಿ ನೆನಪು ಇತ್ತದ ಕಾಲಡ್ ನಂಗೆ ಮನೋರಂಜನೆ ಬೋಡು ನನಗ
ನಮ್ಮ ಮೊಬೈಲ್ ತೂಂಡು ನಂಗೆ ವಾ ರೀತಿದ ಮನೋರಂಜನೆ ಎಲ್ಲ ತಿಕ್ಕೊಂಡು ಅಂಡ್ ಆ ಕಾಲಡ್ ಒಂಜಿ ಆಟ ತೂವೊಂದು ಪನ್ನಾಗ ಒಂಜಿ ಭಾರಿ ಖುಷಿ ಆಟ ತೂಪುನಿ ಪನ್ನಾಗ ಒಂಜಿ ನಮ್ಮ ಕೈತಲ್ ಒಂಜಿ ಆಟ ಆಪುಂಡು ಪನ್ನಾಗ ಒಂಜಿ ಭಾರಿ ಖುಷಿತ ಒಂಜಿ ಮಾತೆರೆಗಳ ಒಂಜಿ ಮಾತೆರ್ಲ ಸೇರ್ದು ಆ ಒಂಜಿ ಆಟ ತೂಪುನಿ ಪನ್ನಂಗೆ ಒಂಜಿ ಮಾತೆರೆಗಳ ಖುಷಿ ಬಾರಿ ದೂರ ದೂರ ಅರ್ದಿ ಗಣೇಶ ಯೋಗ ಮಂಡಲದ ಗೊಬ್ಬ ಒಂದು ಉಪ್ಪುನ ಆಟಗ್ ಎಂಗ್ಳು ಪೂರ ಎಲ್ಲಿ ಒಪ್ಪುನಾಗ ಬೈದನ ನೆನಪು ಹೆಂಗೆ ಇತ್ತೆಲ್ಲ ಉಂಡು ಕಾಲಕ್ರಮೇಣ ಸಂಘ ಬೊಲೆ ಒಂದು ಬೋಂಡು ಇನಿ ಸ್ಥಳಾಂತರ ಆಂಡಲ ಒಂಜಿ ರೂಪಾಂತರವಾದ ಬಾರಿ ಮಲ್ಲ ಒಂಜಿ ಸಂಸ್ಥೆ ಆದಿನಿ ಒಂಜಿ ಮಲ್ಲ ಕಟ್ಟಡನ ಮುಲ್ಪ ಈ ಒಂಜಿ ಗಣೇಶ ಯೋಗ ಮಂಡಲದಕ್ಕಲು ನಿರ್ಮಾಣ ಮಲ್ದೇರು ಬಹುಶಃ ಈತ ಮಲ್ಲ ಕಾರ್ಯದ ಪಿರ ಒಂಜಿ ಬಾರಿ ಮಲ್ಲ ಐಕೊಂಜಿ ಬೆರಿಬಲ ಏರಂದು ಕೆಂಡ ಎಂಗ್ಲ ಊರ್ದ ಮಾಣಿಕ್ಯ ಸಂತೋಷ ನೇನು ನಾನು ಪನ್ಪೆ ದಯಪನ್ನಾಗ ಎಂಗ್ಳು ನೆತ್ತ ಬರಿತ ಊರ್ದಾಗಲು ಶೇನರ ಬೈಲು ಒಂಜಿ ಎಲ್ಲಿಯ ಕುಗ್ರಾಮ ಎಂಗ್ಳು ಮೈಲುಗಟ್ಲೆ ನಡ್ತೊಂದು ಪೋಂದಿತ್ತ ಒಂಜಿ ಕಾಲಾಡು ಇನ್ನು ಎಂಗ್ಳು ಒಂಜಿ ಗಾಡಿಡ್ ಪೋಡು ನಾನು ಐಕ್ ಮೂಲ ಕಾರಣ ಸಂತೋಷನ್ನೇ ಎಂಗ್ಲ ಊರಿಗೊಂಜಿ ರಸ್ತೆ ಮಲ್ತದು ಎಂಗ್ಲ ಒಂಜಿ ಗಾಡಿಡ್ ಪೋಪುನಂಚಿನ ವ್ಯವಸ್ಥೆ ಮಲ್ತಿನಾರು ಸಂತೋಷನ್ನೇ ಯಾರು ಎಂಗ್ಲ ಊರಿಗೊಂಜಿ ಮಾಣಿಕ್ಯ ಎತ್ತಲಾಗ ಅಂಚಾದು ಈ ಸಂಸ್ಥೆ ನಡಪವನಾರು ಜಗದೀಶ್ ಕೋಟೆ ಅನ್ರು ಆರಲ ಅಂಚನೆ ಜವಣೇರನೊಟ್ಟಿಗೆ ಜವಣೇರಾದು ಯಾನು ಎಲ್ಲಿಯ ಪ್ರಾಯಡಾರೇಣಿ ಇಂಚ ತೂವೊಂದುಲೇನೆ ಇತ್ತೆಲಾರು ಅಂಚನೆ ಉಲ್ಲೇರು ಆರನ ಪ್ರಾಯ ಪೋಯ್ನೇ ಗೊತ್ತಾಪುಜಿ ಅಂಚಾದು ಪುನಗ ಮಾತ ಜವಣೇರೆಗಳಾರೊಂಜಿ ಸ್ಫೂರ್ತಿ ಈತ ಈ ಭಾಗದ ಮಾತ ಜವಣೇರಳ್ನ ಪೂರ ಒಂಜಿ ವಿಶ್ವಾಸ ದೆತೊಂದು ಹಿರಿಯರೇಣ ಮಾತರೇಣ ಒಂಜಿ ವಿಶ್ವಾಸ ದೆತೊಂದು ಬಹುಶಃ ಈತ ಮಲ್ಲ ಒಂಜಿ ಬಿಲ್ಡಿಂಗ್ ಮುಲ್ಪ ಖಾಲಿ ಒಂಜಿ ಆಜಿ ತಿಂಗಳು ನಿರ್ಮಾಣ ಮಲ್ಪೋಡು ನಾನು ಆಯ್ತ ಶ್ರಮ ಏತಂದು ಪಾಪ ಅರೆಗಳ ಆಯ್ತ ಪಿರವು ಬೆಂತಿನ ಮಾತ ಆ ಜವನೇರಿಗೆ ಮಾತ್ರ ಗೊತ್ತು ಅಂಚದು ಪುನಃ ನೆತ್ತ ಪಿರವು ಏರ್ ಮಾತ ಬೆನ್ನಿ ಬೆಂತೆರ ಮುಗಳೆ ಮಾತೆರೆಗಳ ಭಿನ್ನ ನೆಲೆಟ್ಟು ಯಾನ ಮಾತೆರೆಗಳ ಸೊಲ್ಮೇನು ಸಂದಾಯ್ತ ಮಲ್ಪೆ ಅವೇ ರೀತಿ ಇನ್ನಿತ ಈ ಒಂಜಿ ಲೇಸಿಡ್ ಲೆತ್ತದ ರಡ್ಡು ಪಾತ್ರೆ ಅವಕಾಶ ಮಂತ್ ಕೊರ್ನಂಚಿನ ಈ ಸಂಘಗ ಎನ್ನ ಸೊಲ್ಮೇನು ಸಂದಾಯ್ತ ಮಂತದ ಅವಕಾಶಕ್ಕೆ ಹೊಂದಿಸ ಹೊಂದಲ್ಲ ಪೂರ್ವದ ಮದಿಪುನು ಪಾತೆರದ ಕಟ್ಟಿಡ ನಂಕಾದ ಕೊರ್ನಂಚಿನ ಲಯನ್ಸ್ ಕ್ಲಬ್ ಮುಡಿಪು ಕೊರ್ನಾಡು ನೆತ ಗುರ್ಕಾರ್ಯರು ಶ್ರೀ ಅಜಿತ್ ಪೂಜಾರಿ ಸೇನೆರ ಬೈಲು ಮೇರೆಗೆ ಸೊಲ್ಮೆನು ಸಂದಾಯ್ತ ಮಲ್ತಂದು ನನ್ನ ದುಂಬತ್ತಗ ಪಾತೆರದ ಕಟ್ಟೆಗೆ ಬರೆಂದುಳ್ಳರು ನಮ್ಮ ಬಿಜೆಪಿ ಯುವ ಮೋರ್ಚಾ ಮಂಗಳೂರು ಮಂಡಲದ ಗುರ್ಕಾರ್ ಐನಂಚಿನ ಶ್ರೀ ಮುರಳಿ ಕೊಣಾಜೆ ಗುರುಭ್ಯ ನಮಃ ನಮ್ಮ ಗಣೇಶ್ ಯುವಕ ಮಂಡಲದ ನಮ್ಮ ಜಗ್ಗನ್ನೇ ಫಸ್ಟೇ ಬಂತೇರು ದ ಬಂಡ ಇರು ಬರಡು ಮುಡ್ಲಿ ಅನ್ನ ಯಾಕಡೆ 5 ಗಂಟೆಗೆಲ್ಲ ಕಾಲ್ ಮಂತೇರಿ ಇರು ಬರಡು ಒಂದು ಯಾನು ಬೇತೆ ಕಾರ್ಯಕ್ರಮ ಇತ್ತು ಆಂಡಲ ಅರ್ನೊಂಜಿ ಪಾತೆರಗು ಬೆಲೆ ಕೊರಡೆ ಆಪುಂಡು ದಯಪಣಿಗಳು ಒಟ್ಟಿಗೆ ಯುವಾನಿಡ್ ಅವಾರ್ಡ್ ಗ್ರಾಮಚೌಡಿ ಮಂದಿರಡ್ ಅವಾರ್ಡ್ ಒಟ್ಟಿಗೆ ವೇಲೆ ಮನ್ಪುನಕುಲು ಒಟ್ಟಿಗೆ ಉಪ್ಪುನಕುಲು ಪಕ್ಕಂದೇನು ತೂಯರ ಭಾರಿ ಖುಷಿ ಆಪುಂಡು ನಮ್ಮ ಊರುಡು ಒಂಜಿ ಇಂಚಿನೊಂಜಿ ಒಂಜಿ ಸಂಸ್ಥೆ ಆಪುಂಡು ಬಂಡ ಒಂಜಿ ಭಾರಿ ಪೆರ್ಮದ ವಿಷಯ ದಯಪಂಡ ದೇಕ್ ಏತು ಬಂಗೊಂಡು ಬಂಡದು ನಮಗೆ ತೂನಗಡಿ ಗೊತ್ತಾಪುಂಡು ಆತದಲ್ಲ ಸುಲಭ ಆತು ಒಂಜಿ ರಡ್ಡು ಮಲ್ಲಿಗೆದ ಸಂತೋಷ ಇತ್ತಿನಿಡ್ದಾತ್ರ ಒಂಜಿ ಅಕ್ಲೇಲಿ ಒಂಜಿ ಬೆರಿಸಾಯ ಆತನೊಂದು ಯಾನು ಎನ್ನುವೆ ದಯಪಂಡ ಅಂದ ಅವು ಮಲ್ಲ ಪಿಲ್ಲರಾರು ಮೈನ್ ದಾದ ಬಂದ್ಬಿಟ್ಟು ಬಂಡ ಭಜನೆ ಇತ್ತಿನವಲು ವಿಭಜನೆ ಇಜ್ಜಿ ಬಂದ್ಪೇರು ದಯಪಂಡ ಇಂಚಿನ ಒಂಜಿ ಈ ಭಾಗಡು ಒಂಜಿ ದೈವಸ್ಥಾನ ಒಂದು ಒಂಜಿ ಯುವಕ ಮಂಡಲ ಆತನ ಬಂಡ ಭಾರಿ ಖುಷಿ ಆಪುಂಡು ಎಂಕ್ಲವಲ್ಲ ಒಂಜಿ ಸಪ್ತೋತ್ಸರ ಅಂಚಿನ ಒಂಜಿ ಸಂಸ್ಥೆ ಉಂಡು ಇಂಚನೆ ಎಂಕ್ಲಾಲ್ಪಲ ಸುಮಾರು ಜೋಕ್ಲೆಗೆ ಎಂಕುಲು ಈ ಯಕ್ಷಗಾನ ತರಬೇತಿ ಅವಾರ್ಡ್ ಅಂಚೆನೆ ಭರತನಾಟ್ಯ ತರಬೇತಿ ಅವಾರ್ಡ್ ಅತ್ತಂಡ ಭಜನಾ ತರಬೇತಿ ಅವಾರ್ಡ್ ಪೂರ ಕೊರೊಂದುಲ್ಲ ಅಂಚೆನೆ ಈ ಭಾಗ ಜೋಕ್ಲೆಗ್ಲ ಆ ವ್ಯವಸ್ಥೆ ತಿಕ್ಕಾಡಂದು ಎನ್ನೊಂಜಿ ಆಶಯ ದಯಪಂಡ ಈತು ಮಲ್ಲ ಒಂಜಿ ಕಟ್ಟನೋ ಮಂತದ್ದು ನಮ್ಮ ಈ ಭಾಗದ ಜೋಕ್ಲೆಗೆ ಒಂಜಿ ಆಯ್ತಾ ವ್ಯವಸ್ಥೆ ತಿಕ್ಕುಲಕ್ಕ ಜಗ್ಗನ್ನ ಇರ್ನ ಮುಖಾಂತರ ಅವಾರ್ಡ್ ದಯಪಂಡ ಒಂಜಿ ಶಾರದೆ ನೆಲ್ಪುನಂಚಿನ ಜಾಗೆಂದು ಈ ಭಾಗಡು ಸುಮಾರು ಜೋಕುಲ್ಲ ಉಲ್ಲೇರು ಅಂಚೆ ನಿಕ್ಲಂಚಿನ ಗಟ್ಟಿ ಜವನಿಯರ್ಲು ಉಲ್ಲೇರು ಯಾನು ಜಗ್ಗನ್ನಗಂದೇಟೊಂಜಿ ಬಾರಿ ಮಲ್ಲ ಅರ್ನ ಬೇಲೆ ಉಂಡು ದಯಪಂಡ ಫಸ್ಟ್ ಹಿಡ್ದೆ ಅಂತ ತೂತೆ ಆರು ಪಂಡ ಪೂರಾ ಕಾರ್ಯಕ್ರಮ ಬತ್ತದು ಪನ್ಪುನಿ ಒಂಜೆ ಎಂಕ್ಲ ಯುವಕ ಮಂಡಲ ಉದ್ಘಾಟನೆ ಉಂಡು ಯುವಕ ಮಂಡಲ ಉದ್ಘಾಟನೆ ಉಂಡು ಭಾರಿ ಖರ್ಚಿಪ್ಪು ಭಾರಿ ಜವನಿಯರ್ನ ಸಹಕಾರಲ ಇರಿ ತಿಕ್ಕದುಂಡು ಅಂಚಾಂದು ಪಂದು ಎನ್ನ ಒಂಜಿ ರಡ್ಡು ಪಾತ್ರ ಅಂತ ಕಣ್ಣ ದೃಷ್ಟಿ ಅಪಲಕ ಬಾರಿ ತರೆದಿರ್ತದ ಲಕದುಂತದ ನೆಂಚಿನ ಓಂ ಶ್ರೀ ಗಣೇಶ ಯುವಕ ಮಂಡಲದ ಕಟ್ಟಡಡು ನನಾತ್ ಜನಪರ ಕೆಲಸಲು ನಡುತ್ತದು ಬರಡು ಪಂಡದು ಎಡ್ಡೆಪ್ಪನ ಬಯಕೊನ್ನಂಚಿನ ಶ್ರೀ ಮುರಳಿ ಕೋಣಾಜೆ ಮೇರೆಗೆ ಸೊಲ್ಮೇನು ಸಂದಾಯ್ತ ಮಲ್ತಂದು ನನ್ನ ದುಂಬಾತಗೆ ಪಾತ್ರದ ಕಟ್ಟೆಗೆ ಮೋಕೆಡು ಎದುಕೊಂದೊಂದುಲ ದಕ್ಷಿಣ ಕನ್ನಡ ಜಿಲ್ಲಾ ಪರಿಷತ್ ಹಿರಿಯ ಪ್ರಾಥಮಿಕ ಶಾಲೆ ಪಾಣೇಲ ಬರಿಕೆದ ಅಧ್ಯಾಪಕರೈನಂಚಿನ ಶ್ರೀ ರಾಮಕೃಷ್ಣ ಭಟ್ ಕಂಜಿಲ ವೇದಿಕೆಯಲ್ಲಿರುವಂತಹ ಈ ಸಮಾರಂಭದ ಅಧ್ಯಕ್ಷರೇ ಹಾಗೆ ಆಸೀನರಾಗಿಂತಹ ಎಲ್ಲ ಗೌರವಾನ್ವಿತ ಬಂಧುಗಳೇ ಹಾಗೆ ಎಲ್ಲ ಸಜ್ಜನ ಬಂಧು ಭಗಿನಿಯರೇ, ಈ ಗಣೇಶ ಯುವಕ ಮಂಡಲಕ್ಕೂ ನಮಗೂ ಹೇಗೆ ಒಂದು
ಸಂಬಂಧ ಬೆಳೀತು ಅಂತ ಹೇಳಿದರೆ, ನಮ್ಮ ಶಾಲೆಯಲ್ಲಿ ಸ್ವಾತಂತ್ರ್ಯ ದಿನಾಚರಣೆಯಿಂದ ಹಿಡಿದು ಪ್ರತಿ ಕಾರ್ಯಕ್ರಮಕ್ಕೆ ಕೂಡ ಈ ನಮ್ಮಲ್ಲಿ ಪ್ರೈಮರಿ ಮಕ್ಕಳು, ಸಣ್ಣ ಸಣ್ಣ ಮಕ್ಕಳು, ಅದಕ್ಕೆ ಎಲ್ಲ ಕೆಲಸ ಕಾರ್ಯಗಳಿಗೆ ಸಹಕಾರ ಮಾಡಲಿಕ್ಕೆ ಮುಂದೆ ಬಂದವರು ಅಂತ ಹೇಳಿದರೆ ಪ್ರಧಾನವಾಗಿ ನಮ್ಮ ಗಣೇಶ ಯುವಕ ಮಂಡಲದವರು, ಜಗದೀಶ್ ಕೋಟ್ಯಾನ್ನವರ ಒಂದು ನೇತೃತ್ವದಲ್ಲಿ. ಹಾಗೆ ಬಹಳಷ್ಟು ಸಹಕಾರ ಮಾಡಿದರು ನಮ್ಮ ಶಾಲೆಗೆ. ನಾನು ಈಗ ಹೇಳ್ತಾ ಹೋದರೆ ಅನೇಕ ಉಂಟು. ಹಾಗೆ ನಮ್ಮ ಒಂದು ಸಂಬಂಧ ಬೆಳೆಯಿತು. ಸಂಬಂಧ ಬೆಳೆದು ನೋಡಿದಾಗ ನಾನು ಅದರ ಬಗ್ಗೆ ಎಲ್ಲ ಯುವಕ ಮಂಡಲದ ಹಾಗೆ ನಮ್ಮ ಗಣೇಶ ಯುವಕ ಮಂಡಲ ಇಲ್ಲ, ಸ್ವಲ್ಪ ಡಿಫರೆಂಟ್ ಉಂಟು ಅಂತ ಹಾಗೆ ಆಲೋಚನೆ ಮಾಡ್ತಾ ಒಂದು ದಿವಸ ಜಗದೀಶ್ ಕೋಟೆ ಅಂದ್ರೆ ಕೂತು ಮಾತಾಡುವಾಗ ಅವ್ರು ಹೇಳಿದರು, ನಮ್ಮ ಯುವಕ ಮಂಡಲದ ಯಾವುದೇ ಸದಸ್ಯರು ಕುಡಿಯುವ ಅಭ್ಯಾಸ ಇಲ್ಲ, ದುಶ್ಚಟಗಳು ಇಲ್ಲ ಅಂತ. ಆವಾಗ ನನಗೆ ಭಾರಿ ಒಂದು ಸಂತೋಷ ಆಯಿತು. ಅಂದರೆ ಒಂದು ಯುವಕ ಮಂಡಲದ ಮೂಲಕ ಒಂದು ಜನರಲ್ಲಿ ದುಶ್ಚಟ ಬೆಳೆಯದ ಹಾಗೆ ಒಂದು ವ್ಯವಸ್ಥೆ ಒಂದು 10 ಮಂದಿ ಸೇರಿ ಮಾಡ್ತಾರೆ ಅಂತ ಹೇಳಿದರೆ ಅದು ಬಹಳ ಈಗಿನ ಕಾಲದಲ್ಲಿ ದೊಡ್ಡ ಒಂದು ವಿಷಯ. ಹಾಗೆ ನಮಗೆ ಇಲ್ಲಿ ಅನೇಕ ಹಿರಿಯರು ಈ ಗಣೇಶ ಯುವಕ ಮಂಡಲ ಬೆಳೆದು ಬಂದ ಬಗೆಯನ್ನು ಹೇಳಿದರು. ಭೂತಕಾಲದ ಬಗ್ಗೆ ಹಿರಿಯರಲ್ಲಿ ಹೇಳಿದರು, ವರ್ತಮಾನ ಕಾಲವನ್ನು ನಾವು ಈಗೆಲ್ಲ ಸೇರಿ ಅನುಭವಿಸ್ತಾ ಇದ್ದೇವೆ. ಭವಿಷ್ಯದ ಬಗ್ಗೆ ನಾವು ಯೋಚನೆ ಮಾಡಿದರೆ ಇಂತಹ ಒಂದು ಗಣೇಶ ಯುವಕ ಮಂಡಲದ ಮೂಲಕ ಇವತ್ತು 100 ವಿದ್ಯಾರ್ಥಿಗಳು, ಹೆಣ್ಮಕ್ಕಳು ಎಲ್ಲ ಕೂತು ಇಲ್ಲಿ ಒಂದು ಅವರ ಸಮಯವನ್ನು ಸದುಪಯೋಗಪಡಿಸಿಕೊಳ್ತಾ ಈಶಭಕ್ತಿಯ ಜೊತೆಗೆ ದೇಶಭಕ್ತಿಯನ್ನು ಬೆಳೆಸಿಕೊಳ್ತಾ ಇದ್ದಾರೆ ಅಂತ ಹೇಳಿದರೆ ಈ ಪಾಣೆಯಲದ ಗ್ರಾಮದ ಊರಿಗೆ ಭವಿಷ್ಯ ಉತ್ತಮ ಉಂಟು ಅಂತ ನಾನು 100ಕ್ಕೆ 100 ಖಚಿತವಾಗಿ ಹೇಳಬಲ್ಲೆ. ಇವತ್ತು ನಾವು ನೋಡ್ತಾ ಇದ್ದೇವೆ, ಎಲ್ಲ ಯುವಕರು ಯುವತಿಯರು ಮಕ್ಕಳೆಲ್ಲ ಕೆಲವೊಮ್ಮೆ ಈ ಸಮಾಜದಲ್ಲಿ ಬೇರೆ ಬೇರೆ ದುಶ್ಚಟಗಳಿಗೆ ದಾಸರಾಗ್ತಾ ಬರ್ತಾ ಇದ್ದಾರೆ. ಅವರಿಗೆ ಸಮಯ ಕೊಡಲಿಕ್ಕೆ ಅವಕಾಶ ಸಿಗ್ತಾ ಇಲ್ಲ. ಆದರೆ ಇಂತಹ ಒಂದು ಗಣೇಶ ಯುವಕ ಮಂಡಲದ ಮೂಲಕವಾಗಿ ಯುವಕರಿಗೆ, ಮಕ್ಕಳಿಗೆ, ಯುವತಿಯರಿಗೆಲ್ಲ ಸಮಾಜದಲ್ಲಿ ಹೇಗೆ ಮುಂದೆ ನಾವು ನಮ್ಮ ಭವಿಷ್ಯವನ್ನು ರೂಪಿಸಿಕೊಳ್ಬೇಕು, ಈ ಮೂಲಕ ಸಮಾಜವನ್ನು ಹೇಗೆ ತಿದ್ದಬೇಕು, ದೇಶವನ್ನು ಹೇಗೆ ಕಟ್ಟಬೇಕು ಅಂತ ಹೇಳುವಂಥ ಒಂದು ವ್ಯವಸ್ಥೆ, ಅದಕ್ಕೆ ಅವಕಾಶ ಈ ಗಣೇಶ ಯುವಕ ಮಂಡಲದ ಮೂಲಕ ಸಿಕ್ಕಿದೆ. ಆದ್ದರಿಂದ ಈ ಗಣೇಶ ಯುವಕ ಮಂಡಲದ ಈ ಊರಿನಲ್ಲಿ, ಈ ಪಾಣೇಲದಲ್ಲಿ ಶಾಲೆಯಲ್ಲಿ ನಾನೊಬ್ಬ ಶಿಕ್ಷಕನಾಗಿದ್ದೇನೆ. ನನ್ನಂಥ ಒಂದು ಈ ಊರಿನಲ್ಲಿ ಇಂತಹ ಒಂದು ಯುವಕ ಮಂಡಲ ಇದೆ ಅಂತ ನಾನು ಎಲ್ಲಿ ಹೋದರೂ ಕೂಡ ಹೆಮ್ಮೆಯಿಂದ ಹೇಳುವ ಹಾಗೆ ಯುವಕ ಮಂಡಲ ಇದ್ದರೆ, ನೋಡಿದರೆ ನಮ್ಮ ಪಾಣೇಲ ಗಣೇಶ ಯುವಕ ಮಂಡಲವನ್ನು ನೋಡಿ ಕಲಿಯಿರಿ ಅಂತ ನಾನು ಎದೆ ತಟ್ಟಿ ಹೇಳಬಲ್ಲೆ. ಅಂತಹ ಒಂದು ಪ್ರೀತಿ ವಿಶ್ವಾಸ ನನಗೆ ಇದೆ. ಹಾಗೆ ಬಹುಶಃ ಎಲ್ಲರೂ ಹೇಳಿದ ಹಾಗೆ ಇದರ ಇತಿಹಾಸ ಸ್ವಲ್ಪ ಕಷ್ಟ ಅನುಭವಿಸಿದೆ. ಯಾವಾಗಲೂ ಕೂಡ ಸುಖ ಸಿಗುವುದು ಕಷ್ಟದ ನಂತರ, ಮುಳ್ಳಿನ ಹಾದಿಯ ನಂತರ ನಮಗೆ ಹೂವಿನ ಹಾದಿ ಸಿಗುವುದು. ಹಾಗೆ 33 ವರ್ಷವೋ ಅದಕ್ಕಿಂತ ಹೆಚ್ಚಿನ ವರ್ಷವೋ ನಿರಂತರ ಭಜನೆಯಿಂದ ಅವರು ಮಾಡಿದಂತಹ ತಪಸ್ಸಿನ ಒಂದು ಶ್ರದ್ಧೆಯ ಫಲದಿಂದ ಇವತ್ತು ಈ ಒಂದು ವ್ಯವಸ್ಥೆ ಆಗಿದೆ. ಆದ್ದರಿಂದ ದೇವರು ಕೆಲವೊಮ್ಮೆ ಏನು ಅಂತ ಹೇಳಿದರೆ, ಒಂದು ದೇವಸ್ಥಾನ ಕಟ್ಟಿಸುವಾಗಲೂ ಅಥವಾ ಇನ್ನಿತರ ಒಂದು ಉತ್ತಮ ಕೆಲಸ ಆಗುವಾಗ ಯಾರಾದರೂ ಒಬ್ಬ ವ್ಯಕ್ತಿಯನ್ನು ಹಿಡಿದು ಅವನ ಮೂಲಕ ಕೆಲಸವನ್ನು ಮಾಡಿಸ್ತಾನೆ ಅಂತ ಹೇಳುವಂಥದ್ದು ನಮ್ಮ ನಂಬಿಕೆ. ಬಹುಶಃ ಈ ಒಂದು ಗಣೇಶ ಯುವಕ ಮಂಡಲ, ಬಹುಶಃ ದೇವರು ನಮ್ಮ ಸಂತೋಷ್ ಕುಮಾರ್ ರೈಯನ್ನು ಇದಕ್ಕೆ ಜುಟ್ಟು ಹಿಡಿದರು. ಸಂತೋಷ್ ಕುಮಾರ್ ರೈಗಳೇ, ಈ ಕೆಲಸ ನಿಮ್ಮಿಂದ ಆಗಲಿ ಅಂತ ಹೇಳಿ ಬಹುಶಃ ಸಂತೋಷ್ ಕುಮಾರ್ ರೈ ಅವರು ಇಳಿದ ಕೆಲಸ ಯಾವುದೂ ಕೂಡ ಫೇಲಿಯರ್ ಆದದ್ದಿಲ್ಲ. ಇವತ್ತು ಬಹುಶಃ ಇದು ಅವರ ಅನೇಕ ಕೆಲಸ ಕಾರ್ಯಗಳಲ್ಲಿ ಇವತ್ತೊಂದು ಸೇರ್ಪಡೆ ಈ ಒಂದು ಗಣೇಶ ಯುವಕ ಮಂಡಲ ಅವರ ನೇತೃತ್ವದಲ್ಲಿ ಆದದ್ದು. ಹಾಗೆ ನಿಮಗೆ ಸಹಕಾರಿಯಾಗಿ ಜಗದೀಶ್ ಕೋಟ್ಯಾನಿದ್ದಾರಲ್ಲ, ಇದು ಹೇಗೆ ಅಂತ ಹೇಳಿದರೆ, ಎತ್ತು ಕಂಬಳದಲ್ಲಿ ಎತ್ತು ನಿಮ್ಮದಿರ್ಬೋದು, ಚಾಂಪಿಯನ್ ಆಗಿರ್ಬೋದು, ಓಡಿಸುವವನ ಒಂದು ಸಾಮರ್ಥ್ಯ ಅಲ್ಲಿ ಅವನ ಸಹಕಾರ ಬೇಕಾಗ್ತದೆ. ಹಾಗೆ ಜಗದೀಶ್ ಕೋಟ್ಯಾನರು ನಿಮಗೆ ಬೆಂಗಾವಲಾಗಿ ಅವರ ಪಡೆ, ಮತ್ತು ನಾವು ಪ್ರತ್ಯೇಕ ಹೆಸರು ಹೇಳುವುದಿಲ್ಲ, ಎಲ್ಲ ಇದರಲ್ಲಿ ಯುವಕರಿದ್ದಾರೆ. ಬಹಳ ಇದು ನಾನು ಸತ್ಯದ ವಿಷಯವನ್ನು ಹೇಳಿದ್ದು. ಯಾಕೆ ಅಂತ ಹೇಳಿದರೆ, ಇವತ್ತು ರಾಜಕಾರಣಿಗಳು, ಜನಪ್ರತಿನಿಧಿಗಳೆಲ್ಲ ಹೇಗೆ ಅಂತ ಹೇಳಿದರೆ, ಮೈಕ್ ಸಿಕ್ಕಿದಾಗ ತುಂಬ ಅಬ್ಬರಿಸ್ತಾರೆ, ಮತ್ತು ಹೋಗುವುದು ಹೇಳುವುದು ಒಂದು, ಅಲ್ಲಿ ಹೋಗಿ ಮಾಡುವುದು ಮತ್ತೊಂದು. ನಾವು ಹಾಗಲ್ಲ. ಈ ಪಾಣೇಲದಲ್ಲಿ ಅದು ನಾನು ಹೊರಗಿನ ಊರಿನವನಾಗಿ ಹೇಳ್ತಾ ಇದ್ದೇನೆ. ಈ ಪಾಣೇಲದಲ್ಲಿ ಅನೇಕ ವ್ಯಕ್ತಿಗಳು ರಾಜಕೀಯವಾಗಿ, ಶೈಕ್ಷಣಿಕವಾಗಿ, ಸಾಮಾಜಿಕವಾಗಿ, ಹಾಗೆ ಔದ್ಯಮಿಕ ಕ್ಷೇತ್ರದಲ್ಲಿ ಮುಂದೆ ಬಂದಿದ್ದಾರೆ. ಬಹುಶಃ ಈ ಒಂದು ಪಾಣೇಲದ ಒಂದು ಮಹತ್ವ ಅದು ನಿಮಗೆ ಪಾಣೇಲದಲ್ಲಿ ಇದ್ದವರಿಗೆ ಅಷ್ಟು ಗೊತ್ತಾಗುವುದಿಲ್ಲ. ಯಾಕೆಂದರೆ ದೀಪದ ಅಡಿಯಲ್ಲಿ ಕತ್ತಲು ಅಂತ ನಾವು ಹೊರಗಿನಿಂದ ಒಬ್ಬ ಊರಿನ ಒಬ್ಬ ವ್ಯಕ್ತಿಯಾಗಿ ನಾನು ಹೇಳ್ತಾ ಇರುವುದೇನು ಅಂತ ಹೇಳಿದ್ರೆ, ಈ ಪಾಣೇಲದಲ್ಲಿ ಅದ್ಭುತ ವ್ಯಕ್ತಿಗಳು ತಯಾರಾಗ್ತಾ ಇದ್ದಾರೆ. ಇನ್ನು ಮುಂದಿನ ದಿನಗಳಲ್ಲಿ ಇಂತಹ ಗಣೇಶ ಯುವಕ ಮಂಡಲದ ಮೂಲಕ ನಿಮಗಿಂತಲೂ ಹೆಚ್ಚು ಪ್ರಖ್ಯಾತರಾದಂತಹ ವ್ಯಕ್ತಿಗಳು 100ಕ್ಕೆ 100 ಇಲ್ಲಿ ತಯಾರಾಗ್ತಾರೆ ಅಂತ ಹೇಳೋದ್ರಲ್ಲಿ ಯಾವುದೇ ಸಂಶಯ ಇಲ್ಲ. ಯಾಕೆ ಅಂತ ಹೇಳಿದರೆ, ನಾವು ಭವಿಷ್ಯವನ್ನು ನೋಡಬೇಕಾದ್ದು ನಮ್ಮ ಮಕ್ಕಳ ಮೂಲಕ. ಆದ ಕಾರಣ ಮಕ್ಕಳಿಗೆ ಇಲ್ಲಿ ಉಜ್ವಲ ಭವಿಷ್ಯ, ಉಜ್ವಲ ಆದರ್ಶ, ಉಜ್ವಲದ ಒಂದು ಮಾದರಿ ಇಲ್ಲಿ ಸಿಗ್ತಾ ಉಂಟು ಅಂತ ಆದ ಕಾರಣ ಇದು ಮುಂದಿನ ದಿನಗಳಲ್ಲಿ
ಈ ಗಣೇಶ ಯುವಕ ಮಂಡಲ ಇನ್ನೂ ಉತ್ತಮವಾಗಿ 100ಕ್ಕೆ 100 ಬೆಳಗ್ತದೆ. ಹಾಗೆ ನಾವು ಈ ಮಾರ್ಗದಲ್ಲಿ ಡೈಲಿ ಹೋಗುವವರು, ಇದು ಗಣೇಶ ಯುವಕ ಮಂಡಲ ಮಾತ್ರ ಅಲ್ಲ, ಇದು ಗಣೇಶ ಮಂದಿರ. ಯಾಕೆ ಅಂತ ಹೇಳಿದರೆ, ನೀವು ಇಲ್ಲಿ ಮಾಡಿರುವಂತಹ ಯುವಕರು ಎಲ್ಲರೂ ಸೇರಿ ಮಾಡಿರುವಂತಹ ಕೆಲಸ ಉಂಟಲ್ಲ, ಯಾವುದೇ ದೇವಸ್ಥಾನದ ಬ್ರಹ್ಮಕಲಶದಲ್ಲಿ ಜನ ಹೇಗೆ ತೊಡಗಿಕೊಂಡು ಕೆಲಸ ಮಾಡ್ತಾರೋ ಅಷ್ಟೇ ಶ್ರದ್ಧಾಭಕ್ತಿಯಲ್ಲಿ ಇಲ್ಲಿನ ಯುವಕರು ಎಲ್ಲ ಸೇರಿ ಮಾಡಿದ್ದಾರೆ. ಗಣಪತಿಯನ್ನು ನೀವೊಂದು ಮೂರ್ತಿಯಾಗಿ ಇಲ್ಲಿ ಪ್ರತಿಷ್ಠಾಪನೆ ಮಾಡ್ತಾ ಇದ್ದೀರಿ. ಇನ್ನು ಮುಂದೆ ಈ ದಾರಿಯಲ್ಲಿ ಹೋಗುವಾಗಲೂ ಕೂಡ ಹಾಗೆ, ದೇವಸ್ಥಾನದ ಎದುರು ನಾವು ಹೋಗುವಾಗ ಹೇಗೆ ದಾರಿಯಲ್ಲಿ ನಮ್ಮ ಮನಸ್ಸಿನಲ್ಲಿ ಒಂದು ಕೈ ಮುಗಿತೀವೋ ಅದೇ ಭಕ್ತಿ ಭಾವನೆಯಿಂದ ಈ ಗಣೇಶ ಮಂಡಲದ ಎದುರು ಹೋಗುವಾಗ ಜನ ಕೂಡ ಅದೇ ಭಕ್ತಿ ಭಾವನೆಯಲ್ಲಿ ಇಲ್ಲಿ ಕೈ ಮುಗಿಯುವಂತಹ ವ್ಯವಸ್ಥೆಯನ್ನು ನೀವೆಲ್ಲ ಅದಕ್ಕೆ ಅವಕಾಶ ಮಾಡಿಕೊಟ್ಟಿದ್ದೀರಿ. ಎಲ್ಲರೂ ಕೂಡ ನಮ್ಮ ಸಮಾಜದ ಪರವಾಗಿ ಏನು ದುಡಿದಿದ್ದೀರಿ, ಕೆಲಸ ಮಾಡಿದ್ದೀರಿ, ಎಲ್ಲ ಹಿರಿಯರು ಮಾರ್ಗದರ್ಶನ ನೀಡಿದ್ದೀರಿ. ಸಮಾಜದ ಪರವಾಗಿ ನಿಮಗೆ ಅಭಿನಂದನೆಗಳು. ದೇವರು ಇನ್ನೂ ಹೆಚ್ಚಿನ ಶಕ್ತಿಯನ್ನು ನಿಮಗೆ ಕೊಡಲಿ. ಈಗಾಗಲೇ ಸನ್ಮಾನ್ಯ ಸಂತೋಷ್ ಕುಮಾರ್ ರೈಯವರು ಅನೇಕ ವ್ಯಕ್ತಿಗಳಿಗೆ ಮನೆಗಳನ್ನೆಲ್ಲ ಕಟ್ಟಿಸಿಕೊಡ್ತಾ ಇದ್ದಾರೆ. ಮಾನ್ಯ ಸಂತೋಷ್ ಕುಮಾರ್ ರೈಗಳೇ, ಆ ಒಂದು ಶಕ್ತಿ ನಿಮಗೆ ಇಮ್ಮಡಿಯಾಗಲಿ. ನಿಮ್ಮ ಮುಂದಿನ ನಿಮ್ಮ ಮಕ್ಕಳಿಗೆ, ಹೆಂಡತಿ ಮಕ್ಕಳಿಗೆ ನೀವು ಸಂಪತ್ತು ಕೂಡಿ ಇಡದೇ ಇರಬಹುದು, ಆದರೆ ಇದಕ್ಕಿಂತ ದೊಡ್ಡ ಒಂದು ಸಂಪತ್ತು ಇಲ್ಲ. ನಿಮ್ಮನ್ನು ನೋಡಿ ಬಾಕಿದ್ದವರೆಲ್ಲ ಕಲಿಯುವಂತೆ ಆಗಲಿ. ಈ ಗಣೇಶ ಯುವಕ ಮಂಡಲ ಇದು ಮುಂದಿನ ದಿನಗಳಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಈಗಾಗಲೇ ಎಲ್ಲರೂ ಹೇಳಿದ ಹಾಗೆ ಇಂತಹ ಒಂದು ಯುವಕ ಮಂಡಲ ನಿಜವಾಗಿಯೂ ನಾನು ಎಲ್ಲಿ ಕೂಡ ನೋಡಲಿಲ್ಲ. ಇನ್ನೂ ಅತ್ಯುತ್ತಮವಾಗಿ ಇದು ಮೂಡಿ ಬರಲಿ. ಇಲ್ಲೆಲ್ಲ ಬೇರೆ ಬೇರೆ ಪಾರ್ಟಿಗಳ ಜನಪ್ರತಿನಿಧಿಗಳಿದ್ದಾರೆ, ಗಮನಿಸಿ. ಇವತ್ತು ಸರ್ಕಾರದಿಂದ ಈ ಯುವಕ ಮಂಡಲಗಳಿಗೆ ಅಂತ ಹೇಳಿ ಸ್ವಲ್ಪ ಅನುದಾನ ಕೊಡುವಂತಹ ಕೆಲಸ ಇದೆಲ್ಲ ಆಗ್ತಾ ಉಂಟು. ಅಂತಹ ಒಂದು ಅನುದಾನ ನಮ್ಮ ಗಣೇಶ ಯುವಕ ಮಂಡಲಕ್ಕೆ ಪ್ರಥಮವಾಗಿ ಹರಿದು ಬರಲಿ. ಆ ಅನುದಾನವನ್ನು ಅವರು ಖಂಡಿತವಾಗಿ ಸಮಾಜದ ಎಲ್ಲ ವರ್ಗಗಳಿಗೆ ವಿನಿಯೋಗಿಸಿಕೊಡ್ತಾರೆ. 100ಕ್ಕೆ 100 ನಂಬಿಕೆ ಉಂಟು. ಅಂತಹ ಒಂದು ಕಾರ್ಯಕ್ರಮ ಕೂಡ ಅಲ್ಲಿ ಆಗಲಿ, ಅನುದಾನ ಹರಿದು ಬರಲಿ, ಇನ್ನಷ್ಟು ಎತ್ತರವಾಗಿ ಬೆಳೀಲಿ, ಮಕ್ಕಳ ಭವಿಷ್ಯ ಉಜ್ವಲವಾಗಲಿ. ಈಶಭಕ್ತಿಯ ಜೊತೆಗೆ ದೇಶಭಕ್ತಿ ಇಲ್ಲಿಂದ ಕಟ್ಟುವ ಹಾಗೆ ಆಗಲಿ ಅಂತ ಆಶಿಸ್ತಾ ಸರ್ವರಿಗೂ ದೇವರು ಸನ್ಮಂಗಳವನ್ನು ಉಂಟು ಮಾಡಲಿ ಅಂತ ಹಾರೈಸ್ತಾ ನನ್ನೆರಡು ಮಾತುಗಳನ್ನು ಮುಗಿಸ್ತೇನೆ. ಪಾಣೆಲ ಬರಿಕೆ ಸರ್ಕಾರಿ ಶಾಲೆಗೆ ನಿತ್ಯ ನಿರಂತರವಾದ ಸಹಯೋಗನ ಕೊರೊಂದು ಬೈದಿನಂಚಿನ ಓಂ ಶ್ರೀ ಗಣೇಶ ಯುವಕ ಮಂಡಲದ ಪದುಕೇರನ ಸಗಾಯನ ನೆನವರಿಕೆ ಮಲ್ತೊಂದು ಪೊರ್ಲದ ಪಾತೆರನ್ನ ಅಂಕಾದ ಕೊರನಂಚಿನ ಶ್ರೀ ರಾಮಕೃಷ್ಣ ಭಟ್ ಕಂಚಿಲ ಮೆರೆಗೆ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ಕುಡಂಜಿ ಮಾಸ್ಟೇನು ಪಾತೆರದ ಕಟ್ಟೆಗೆ ಬಾರಿ ಮೋಕೆಡು ಎದುಕೊಂದೊಂದುಲೆ ನಿವೃತ್ತ ಪ್ರಾಂಶುಪಾಲರು ಕಟೀಲು ಕಾಲೇಜ್ ನೇತ ಶ್ರೀ ಜಯರಾಮ್ ಪೂಂಜಾ ತದ್ಮ ಬಾಳಿಕೆ ಪೆರ್ಮೆದ ಒಂಜಿ ಆದರ್ಶ ಯುವಕ ಮಂಡಲ ಪಂಡ ಬಹುಶಃ ನಮ್ಮೂರದ ಓಂ ಶ್ರೀ ಗಣೇಶ ಯುವಕ ಮಂಡಲ ಯುವತಿ ಮಂಡಲ ಬೊಕ್ಕ ಭಜನಾ ಮಂಡಲ ಇಂಚಿನ ಒಂದು ಕಾರ್ಯಕ್ರಮ ಬಹುಶಃ ನಮ್ಮ ಗಣ್ಯರ ಪಂಡ ಲೆಕ್ಕನೆ ಒಂದು ಬ್ರಹ್ಮಕಲಶದ ಸಂದರ್ಭ ಮಾತ್ರ ತುಯ್ಯರ ಸಾಧ್ಯ. ಅಂಚಿನ ಒಂಜಿ ಪವಿತ್ರವಾಯಿನ ಒಂಜಿ ಪುಣ್ಯಭೂಮಿ ಪನ್ಪೆಂದು ಒಂಜಿ ಕರ್ಮಭೂಮಿ. ಈ ಪ್ರದೇಶಡು ತೆರೆದಿರ್ತು ಉಂತುದನಂಚಿನ ಒಂಜಿ ಗಣೇಶ ಮಂದಿರದ ನೂತನ ಕಟ್ಟಡದ ಉದ್ಘಾಟನಾ ಸಮಾರಂಭದ ವೇದಿಕೆ ಡುಪ್ಪನ ಮಾತ ಗಣ್ಯರೇ ಅಂಚನೆ ಈ ಕಾರ್ಯಕ್ರಮದ ಎದುರುಡು ಸೇರ್ನಂಚಿನ ಮಾತೆಯರೇ ಅಣ್ಣನಕ್ಕಲೆ ಅಕ್ಕನಕ್ಕಲೆ ಬಕ ಭಗವತ್ ಭಕ್ತರೇ ಬಹುಶಃ ಈ ಒಂಜಿ ಕಾರ್ಯಕ್ರಮಡು ಭಾಗವಹಿಸುನೇ ಒಂಜಿ ಪುಣ್ಯದ ಕೆಲಸ ಅಂದು ಯಾನ ತೆರೆಯೊಂದೆ. ಶಿಕ್ಷಣ ಕ್ಷೇತ್ರಡು ನಮ್ಮ ಬಾರಿ ಕೆಲಸ ಮಲ್ತದ ಅಂಡ ಸಾಮಾಜಿಕ ರಂಗಡು ಎಂಚೆಂಚಿನ ಕೆಲಸ ಮನ್ಪಣಗಳು ಉಳ್ಳೇರು ಬಂದಾಗ ಎಂಕಲಿಗೆ ಆಶ್ಚರ್ಯ ಆಪುಂಡು. ದಾಯಪಂಡ ಇನ್ನಿತ ಜೋಕ್ಲಿಗೆ ಶಿಕ್ಷಣದ ಒಟ್ಟಿಗೆ ನಮ್ಮ ಸಮಾಜೋಡು ಇತ್ತದು ಸಮಾಜದ ಒಟ್ಟಿಗೆ ತಮ್ಮನ್ನು ತೊಡಗಿಸಿದ ಒಂಜಿ ಊರನ್ನು ಎಂಚ ಬದಲಾವಣೆ ಮಲ್ಪರೆ ಸಾಧ್ಯತೆ ಉಂಡು ಅಥವಾ ಜನಕ್ಕನ ಮನಸ್ಸನ್ನು ಗೆಂದರೆ ಸಾಧ್ಯ ಉಂಡು ಪನ್ಪಣಂಚಿನ ಒಂಜಿ ವಿಚಾರನು ಮಂಥನ ಮನ್ಪನಾಗ ಬಹುಶಃ ಒಂಜಿ ವ್ಯಕ್ತಿ ನಮ್ಮ ವೇದಿಕೆಡು ಬೊಡನಾಥ್ ಪಾತೆರುವ ಆಂಡ ಪಾತೆರ್ಲೆಕ್ಕ ನಡೆಪನಂಚಿನ ಜನ ಈ ಕಾಲಡು ಭಾರಿ ಕಮ್ಮಿ. ವೇದಿಕೆಡು ಮಾತೆರ್ಲ ಪಂಡಲೆಕ್ಕನೆ ಕರಿನ ವರ್ಷ 33ನೇ ವರ್ಷದ ಈ ಓಂ ಶ್ರೀ ಗಣೇಶ ಸಂಘದ ಆ ಪ್ರತಿ ವರ್ಷ ನಡಪನಂಚಿನ ವಾರ್ಷಿಕ ಕಾರ್ಯಕ್ರಮದಾದ ಇತ್ತಂಡು ಅವೊಂಜಿ ಬಯಲಾಟ ಕಾರ್ಯಕ್ರಮ ಆ ವೇದಿಕೆಡು ನಮ್ಮಕ ಮಾತ ಆತ್ಮೀಯರಾಯನ ಸರಳ ಸಜ್ಜನಿಕೆದ ಒಂಜಿ ಆಪತ್ ಬಾಂಧವ್ಯ ಪಂಡ ತಪ್ಪಾಪು ಜಾರು ಕೊರನಂಚಿನ ಪಾತೆರತುಲೆ ಮುಂದಿನ ಬರ್ಪಿನ ವರ್ಷ ನಮ್ಮ ಹೊಸ ಕಟ್ಟಡ ಹಾಕೊಂಡು ಅಲ್ಪಡದೆ ನಮ್ಮ ದೇವರಿನ ಮೆರವಣಿಗೆಯನ್ನು ನಮ್ಮ ಕೊಣುಪುನಿಂದು ಬಹುಶಃ ಒಂದೊಂಜಿ ದೇವರಿನ ವಾಕ್ಯ ಅಂದು ಯಾನು ಪನ್ಪೆ ದಯಪಂಡ ಮಾತೆರೆಗಳು ಸಾಧ್ಯ ಇಜ್ಜಿ ಮನುಷ್ಯ ಪಂಡನ ಇನ್ನು ಸತ್ಯ ಆಪುಜಿ ದಯಪಂಡ ಆ ಪ್ರಕಾರ ಮನುಷ್ಯನ ಮನಸ್ಸು ಎಡ್ಡೆತ್ತನ ಮಾತ್ರ ಅವು ಸತ್ಯ ಆಪುಂಡಿಗೆ ಕಲಿಯಿಗೊಟ್ಟು ಈತೆ ಎಪ್ಪುನೆ ಪ್ರಾಮಾಣಿಕವಾದ ನಮ್ಮ ಭಕ್ತಿಪೂರ್ವಕವಾದ ಪ್ರೀತಿಪೂರ್ವಕವಾದ ಮನಪೂರ್ವಕವಾದ ನಮ್ಮ ಸಮಾಜಕ್ಕೂ ಹೋಗಂಡಲ್ಲ ಅರ್ಪಣೆ ಮಂತ್ರಂದಾಂಡ ಅವು ಖಂಡಿತವಾದ ಆ ದೇವರಿನ ಅನುಗ್ರಹ ನಂಗೆ ತಿಕ್ಕೊಂಡಿಗೆ ಬಹುಶಃ ಅಂಚಿನ ಒಂಜಿ ಅನುಗ್ರಹಗಳು ಈ ಒಂಜಿ ಕಟ್ಟಡ ಬಹುಶಃ ನಿರ್ಮಾಣ ಆತಂಡ ವಿಶೇಷವಾದ ಐಟಿ ಇತ್ತಿನಂಚಿನ ಒಂಜಿ ಯಾನ ತೂಯಿನ ವಿಶೇಷ
ಐಟಿತ್ತಿನಂಚಿನ ಪದಾಧಿಕಾರಿಗಳು ತೂಂಡ ಅಕಲು ಮಲ್ಪನಂಚಿನ ಸೇವೆ ಅಕಲು ಮಲ್ಪನಂಚಿನ ಕರ್ತವ್ಯ ಉಂಡತೆ ಅವು ಖಂಡಿತ ನಂಗೆ ಅವು ಮಾದರಿ ಅವಡು ದಾಯ್ಪಂಡ ರಾತ್ರಿ ಪಗೆಲು ತಂದೆ ರಾತ್ರಿ ಪಗೆಲಿ ಎಣ್ಣೆ ಅಂದೆ ಮೂಲ ಮಂತ್ರಿನಂಚಿನ ಆ ಕರಸೇವೆ ಬಹುಶಃ ಆನಿ ಆ ಅಯೋಧ್ಯೆ ಬಹುಶಃ ಅಂಚಿನ ನಡ್ತದನ್ನ ನಾನು ಹೆಂಗೆ ಗೊತ್ತು ಇಜ್ಜ ಅಂಚಿನ ಒಂಜಿ ಕರಸೇವೆ ಮೂಲ ಆತ ನಾವು ಪಂಡದ ಬೈದಿನ ಅತ್ತ ಅಕುಲಕುಲಿ ಬರ್ತದೆ ಮನಸಾರೆ ಮಂತದ ರೈಕ್ಯಾನ್ ಬನ್ನಿ ಪುಣ್ಯಭೂಮಿ ಒಂದು ಕರ್ಮಭೂಮಿ ಬನ್ನಿ ಐಕ್ ದಾಯ್ಪಂಡ ಆಯ್ನ ತೂನಗನೆ ಅಂಚಿ ಒಂಜಿ ವರ ಮೋನೆ ತಿರ್ಗದ ತೂನಗ ದಾದನ ಒಂಜಿ ಆಕರ್ಷಣೆ ಉಂಡು ಮುಲ್ಪ ದಾಯಮಂಡ 10 ಜನ ಕೈ ಮುಗಿನ ಜಾಗಗೆ ಒಂದು 100 ಜನ ಮೀಪನ ಜಾಗ ಒಂಜಿ ನಾವು ಪುಣ್ಯ ತೀರ್ಥ ಕ್ಷೇತ್ರ ಆಪುಂಡಿಗೆ ಅಂಚೆನೆ ಈ ಭಾಗ ಕೂಡ ಅಂಚೆನೆ ಆತನ ಅಂಚಿನ ಆ ಒಂಜಿ ಪುರ್ಲ ಕಂಠದ ಆ ಒಂಜಿ ನಮ್ಮ ಗಣೇಶ ಯುವಕ ಮಂಡಲದ ಈ ಕಟ್ಟಡದ ಆ ಒಂಜಿ ಸರ್ವ ಸದಸ್ಯರು ಬೆನ್ಪುನ ತೂನಗ ಅಕಲ ಆಸಕ್ತಿ ತೂನಗ ಅತ್ರ ಒಟ್ಟಿಗೆ ಮಹಿಳಾ ಮಂಡಳಿ ದಕಲು ಇನ್ನು ಅಕಲ ಜೋಕುಲ್ಲ ಬಹುಶಃ ಎಲ್ಲೇ ಕೊರಪನಂಚಿನ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ದಾದ ಉಂಡ ಕರಿನ ಒಂಜಿ ತಿಂಗಳೋಡು ತೆಂಚಿ ಬೇತೆ ಬೇತೆ ದೂರೋಡು ಬಂಡ ನಮ್ಮ ಪಜೇರಿ ಗ್ರಾಮದ ಬೇತೆ ಬೇತೆ ಕಡ್ಡೆಟ್ಟು ಉಳ್ಳಿರ ಅಕಲ್ನ ಅಮ್ಮಲ್ಲು ಅಕಲಿನ ಬಾರಿ ಪುರ್ಲುಡೆ ಅಕಲಿನ ಕಾರ್ಯಕ್ರಮಕ್ಕೆ ತಯಾರಬೇತಿ ಮಂತದ್ದು ಒಂಜಿ ಕಾಲೇಜ್ ಇಡು ಆ ರೀತಿ ವಾರ್ಷಿಕೋತ್ಸವಕ್ಕೆ ತಯಾರಾಪುಂಡು ಆ ರೀತಿದ ಐದಲ ವಿಶೇಷವಾಯಿನ ರೀತಿದ ಒಂಜಿ ಮುತುವರ್ಜಿನ ದೆತ್ತೊಂದು ಈ ಕಾರ್ಯಕ್ರಮ ಮಲ್ತೊಂದು ಉಳ್ಳೇರಿಂದ ಪಣ್ಣಗ ಬಹುಶಃ ಒಂಜಿ ಬದಲಾವಣೆದ ಕಾಲ ಮೂಲ ಬರೊಂದುಂಡು ಪನ್ಪಣ ಎಂಕಲಿಗೆ ಐತ ಒಂಜಿ ಸಂದೇಶ ತಿಕ್ಕೊಂದುಂಡು ನಮ್ಮ ಏಪಲ ಯಾನ್ ಎನ್ನ ಪನ್ಪನಂಚಿನ ಒಂಜಿ ಸಮಾಜೋಡು ನಮ್ಮ ಕುಟುಂಬ ಎನ್ನ ಪನ್ಪನಂಚಿನ ಒಂಜಿ ಭಾವನೆಯನ್ನು ನಮ್ಮ ಬುಡ್ದು ನಮ್ಮ ಪನ್ಪನಂಚಿನ ಒಂಜಿ ಲೋಕೋಗ ಬತ್ತದ ಬಹುಶಃ ಎಂಚಿನ ಒಂಜಿ ಕಾರ್ಯಕ್ರಮ ತಿಕ್ಕೆರೆ ಸಾಧ್ಯತೆ ಉಂಡು ಅಂಚ ಒಂಜಿ ಕಾರ್ಯಕ್ರಮಕ್ಕೂ ಬಹುಶಃ ಸಹಾಯದಾನ ಮಾಡ್ತಿರಗಳು ಎನ್ನ ಲೆಕ್ಕೋಡು ಈ ಸಂಘವು ಸಂಬಂಧಪಟ್ಟ ಪ್ರತಿಯೊರು ಎಲ್ಲ ದಾಲಜ್ಜಿಂಡ ಒಂಜಿ ವಸ್ತುದ ರೂಪದ ಅಂಡಲ ಅಥವಾ ಶ್ರಮ ಲೆಕ್ಕೊಡ್ಲ ಬತ್ತದ ಮೂಲ ಕೆಲಸ ಮಂತ್ರನಚ್ಚಿನ ಏಕೈಕ ಸಂಘ ಇತ್ತನ ಬಹುಶಃ ಓಂ ಶ್ರೀ ಗಣೇಶ ಯುವಕ ಸಂಘ ಅಂತ ಬಂದ್ರೆ ಈಗ ಭಾರಿ ಖುಷಿ ಆಪುಂಡು ಅನ್ನೇನು ಒರಿಯರೇನ ಯಾನು ಪುದರ್ನ ಪಣೇರ ಪೂಜೆ ಆಂಡ ಇಂಚಿನ ಒಂಜಿ ಕಾರ್ಯಕ್ರಮ ನಿಜವಾದ ಒಂದು ನಮ್ಮ ತೋಡ ಇನ್ನೊಂದೊಂದು ಪುಣ್ಯದ ಕೆಲಸ ಅನೇಕ ನಮ್ಗೆ ಸಾಧ್ಯ ಇತ್ತನಾತ ನಮ್ಮ ಅನೇಕ ಕೈ ಜೋಡಿಸೋಡು ಅಂಚನೆ ಆ ಮಹಾಗಣಪತಿಯ ಅನುಗ್ರಹ ನಂಗೆ ಮಾತ್ರೆಗಳ ಖಂಡಿತ ತಿಕೊಂಡು ಬಂದ್ಬಿಡಕ್ಕೆ ಸಂಶಯ ಹೆಜ್ಜಿ ಅಂಚನೆ ಈ ಒಂದು ಯುವಕ ಮಂಡಲ ಆ ನೀಡಿ ದಿನಮುಟ್ಟಲ ಮಂತ್ರನಂಚಿನ ಸಮಾಜ ಸೇವೆದ ಫಲವಾದ ಇನ್ನು ಅಕಲು ಓಡೆ ಪೋಂಡಲ್ಲ ಅಕಲು ಎಡ್ಡೆ ಗೌರವ ತಿಕ್ಕೊಂಡು ಭಾರಿ ಒಂಜಿ ಮಾತ ಕೊಡಿ ಇಡ್ಲ ಓಂ ಶ್ರೀ ಗಣೇಶ ಯುವಕ ಮಂಡಲ ಅಂಡ್ ಒಂಜಿ ಅಕಲ ಒಂಜಿ ಲೆತ್ತಂಡ ಅಂಡ್ ಒಂಜಿ ಸಭೆಯನ್ನು ಸುಧಾರಿಕೆ ಮನ್ಪುನವಡು ಅಥವಾ ಒಂಜಿ ಕಷ್ಟೋಡಿ ಇತ್ತಿನ ಅಕಲಿಗೆ ಬೋಡೈನ ಸಹಕಾರ ಕೊರ್ಪುನವಡು ಅವು ಅಕಲು ಮನಸಾರೆ ಕೊರ್ಪುನ ಒಂಜಿ ಫುಗರೋಡು ಅಥವಾ ಒಂಜಿ 4 ಜನ ಅಕಲೇನ ಪ್ರಚಾರ ಮಾಡ್ಬೋದು ಮನ್ಪುಣಚಿನ ಆ ಒಂಜಿ ಭಾವನೆ ದಿವೊಂದಿಜೇರೆ ಅಂಚಿನ ಒಂಜಿ ಕಾರ್ಯಕ್ರಮ ಇನಿ ಬಾರಿ ಪೊರ್ಲುಡು ಮುಲ ಆಂಡ್ ಐಕ್ ದೇವನ ಪೂರ್ಣಾನುಗ್ರಹ ಉಪ್ಪಡು ನನಾತ್ ಈ ಗಣೇಶ ಯುವಕ ಸಂಘ ಬಕ ಯುವತಿ ಮಂಡಲ ಅಂಚನೆ ಭಜನಾ ಸಂಘ ಉತ್ತುಂಗ ಶಿಖರಗೂ ಪೋವಾಡು ರಾಜ್ಯ ರಾಷ್ಟ್ರ ಮಟ್ಟೋಡು ಕೀರ್ತಿನ ಪಡೆಯೋಡು ಪಂಡದು ಎಂಕ್ ಕೊರ್ನ ಅವಕಾಶಕ್ಕೂ ನಾನು ಧನ್ಯವಾದ ಕೊರ್ದು ಎನ್ನರೆಡ್ಡ ಪಾತ್ರ ಮುಗಿಸುವೆ ನಮಸ್ಕಾರ ಕೆಬಿಕೊಂಡೆ ಮಲ್ತದ ಕೇಂದ್ರಂಚಿನ ಜನಮಂದಲಿನ ಕೆಬಿಕು ಬಾರಿ ಸಂಪುದ ಪಾತ್ರನ ನಂಗಾದ ಕೊರ್ನಂಚಿನ ಶ್ರೀ ಜಯರಾಮ್ ಪುಂಜ ತದ್ಮ ಬಳಿಕೆ ಮೆರೆಗೆ ಸೊಲ್ಮೇನ ಸಂದಾಯಿತ ಮಲ್ತಂದಲ್ಲ ಆತ್ಮೀಯ ಭಕ್ತಾದ್ಮೇಲೆ ನನ್ನ ಒಂತೆ ಬರ್ತುಡು ಅಧ್ಯಕ್ಷರ ಭಾಷಣ ಸಭಾ ಕಾರ್ಯಕ್ರಮ ಮುಗಿತಲದಲೇಸಿ ನಡಪೆರೆಂಡು ನಮ್ಮ ಬ್ರಹ್ಮಶ್ರೀ ನಾರಾಯಣಗೌರು ನೆತ್ತ ಯುವವಾಣಿದ ಗುರುಕಾರ್ಯನ ಬಾಬು ಬಂಗೇರ್ ದೈದು ವೇದಿಕೆ ಬರ್ತದೆ ನಮ್ಮ ಕಟ್ಟಡ ಸಮಿತಿ ಅಧ್ಯಕ್ಷ ಸಂತೋಷನೇ ಶಾಲ್ ಪಾಡ್ದು ಅರೆಗೆ ಸ್ಮರಣಿಕೆ ಕೊರತು ಗೌರವಿಸುವ ವಿನಂತಿ ಬರ್ತದಲ್ಲ ದೈದು ಬಾಬು ಬಂಗೇರ್ ವೇದಿಕೆ ಬರೋದು ವಿನಂತಿ ಬರ್ತದಲ್ಲ ಅಂಚನೆ ನಮ್ಮ ಇನ್ನಿತ ಕಾರ್ಯಕ್ರಮಡು ಉಪಸ್ಥಿತಿ ಪುನಂಚಿನ ನಮ್ಮ ಕಾರ್ಯಕ್ರಮನು ಬಾರಿ ಪೊರ್ಲುಡು ನಿರೂಪಣೆ ಮಲ್ತದೆ ಈ ಕಾರ್ಯಕ್ರಮಗೂ ಶೋಭೆನ ಕೊರನಂಚಿನ ಸಂದೀಪ್ ಕುಂಪಾಲ ಬೇರೆ ದೈದಿದೆ ವೇದಿಕೆ ಪೋಡು ಮೇರೆಗ್ಲ ನಮ್ಮ ಸಂತೋಷನ್ನೇ ಶಾಲ್ ಪಾಡ್ದು ಸ್ಮರಣಿಕೆಯನ್ನು ಕೊರತು ಅದನ್ನೇ ಗೌರವಿಸೋದು ವಿನಂತಿ ಬಲ್ತಂದಲ್ಲೇ ಬಾರಿ ಪೊರ್ಲುದ ಕಾರ್ಯಕ್ರಮನು ನಿರೂಪಣೆ ಮಲ್ತದೆ ಎಡ್ಡೆ ಯಶಸ್ವಿ ನಿರೂಪಕೆಯನ್ನು ಪುದರ್ಬೈನ ನೆಂಚಿನ ಸಂದೀಪ್ ಕುಂಪಲ ಮೇರೆಗೆ ಮಾತೆಲ್ಲ ತಾಟಿ ಬಡ್ದು ಅಭಿನಂದನೆ ಸಲ್ಲಿಸೋಡು ಬಾರಿ ಪೊರ್ಲುದ ವಾಕ್ಚಾತ್ಯರಿಂದ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತ್ಕೊಂಡು ಅಂಚಿನ ಸಂದೀಪ್ ಕುಂಪಲ ಮೇರೆಗೆ ಅಭಿನಂದನೆ ಅಂಚನೆ ನಮ್ಮ ಯುವವಾಣಿದ ಗುರುಕಾರರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರನು ಯುವವಾಣಿದ ಮುಖಾಂತರ ಮಾತ ಜವನೇರನ್ನ ಒಟ್ಟು ಸೇರಿಸದೆ ಬ್ರಹ್ಮಶ್ರೀ ನಾರಾಯಣ ಗುರುತ ಮಾತ ಕಾರ್ಯಕ್ರಮ ಯಶಸ್ವಿ ಕಾರಣಕರ್ತರ ಅಂಚಿನ ಬಾಬು ಬಂಗೇರ ಮೇರೆಗೆ ಮಾತ ಭಗವಾನ್ ಭಕ್ತನ ಪರವಾದ ಗಣೇಶ ಯುವಕ ಮಂಡಲ ವತಿಯಿಂದ ಅನಂತರಂತ ಕೃತಜ್ಞತೆಯನ್ನು ಸಲ್ಲಿಸೋದಿಲ್ಲ ಆತ್ಮೀಯ ಬಂಧುಲೆ ವೇದಿಕೆ ಮನಸ್ಸು ಜನ ಗಣ್ಯರ ನಕಲಿರು ಮಾತೆರೆಗ್ಲ ಪ್ರಧಾನದ ಬಂಡ ಕೃಷ್ಣ ಶೆಟ್ಟರ್ ಪಜೀರಿ ಗೊತ್ತು ವೇದಿಕೆ ಕುಲ್ನಲ್ತದೆ ಶುಭಾಶಯ ಕೋರ್ದೇರಿ ಅಂಚನೆ ನಮ್ಮ ಜಗದೀಶ್ ಅಲ್ವಾ ಪಾನೇಲ ಅಂಬೇರ್ಲ ಕುಲ್ನಲ್ತದೆ ನಂಗೆ ಶುಭಾಶಯನ ಕೋರ್ದೇರಿ ಐದಕ್ಕ ಉಮೇಶ್ ಶೆಟ್ಟಿ ಪೊಯ್ಯಿ ಅಂಬೇರ್ಲ ಕುಲ್ನಲ್ತದೆ ನಂಗೆ ಶುಭಾಶಯನ ಕೋರ್ದೇರಿ ಮಲ್ಲ ದೇಣಿಗೆ ಕೋರ್ ನಂಗೆ ಸಹಕಾರ ಮಲ್ತ ಅಂಚಿನ ನಮ್ಮ ಹರಿಪ್ರಸಾದ್ ಶೆಟ್ಟಿ ಪಾದ ಅಂಬೇರ್ಲ ಕುಲ್ನಲ್ತೆ ಶುಭಾಶಯ ಕೋರ್ದೇರಿ ಅಂಚನೆ ನಮ್ಮ ಕಮಲ ಪದದ ಸುಜಿತನೆಲ್ಲ ಕುಲ್ನಲ್ತದೆ ನಂಗೆ ಶುಭಾಶಯನ ಕೊರ್ದು ಮಲ್ಲ ದೇಣಿಗೆ ಕೊರ್ದು ಸಹಕಾರ ಮಲ್ದೇರಿ
ನವೀನ್ ಶೆಟ್ಟಿ ಕುರ್ನಾಡು ಮೇರ್ಲಂಚನೆ ಮಲ್ಲ ಮಟ್ಟದ ಸಹಕಾರನ ಕೊರ್ದು ನಂಗೆ ಕುಲ್ಲಾಲ್ತದ ಕಾರ್ಯಕ್ರಮಕ್ಕೂ ಶುಭಾಶಯವನ್ನು ಕೊರ್ದಿರು ಅಂಚನೆ ಪಂಚಾಯತ್ ಸದಸ್ಯರಾಯನ ಶ್ರೀಮತಿ ಮೇರಿ ಬುಕ್ಕ ಮೀನಾಕ್ಷಕ್ಕಲ ಕುಲ್ಲಾಲ್ತದ ಶುಭಾಶಯವನ್ನು ಕೊರ್ದು ಕಾರ್ಯಕ್ರಮ ಸಹಕಾರ ಮಲ್ತೀರಿ ನನ್ನ ದುಮ್ಮುಗು ಇನಿತ ಸಭೆತ ಗುರ್ಕಾರ್ರೆ ನಮ್ಮ ಗಣೇಶ ಯೋಗ ಮಂಡಲದ ಗುರ್ಕಾರ್ರಾದ ಈ ಬಾರಿ ಪೊರ್ಲದ ಕಟ್ಟಡದ ನಿರ್ಮಾಣ ಕರ್ತೃ ಆಯ್ನ ಶ್ರೀಯುತ ಜಗದೀಶ್ ಕೋಟ್ಯಾನ್ ಮೇರೆ ಅಧ್ಯಕ್ಷ ನುಡಿ ಪಾತ್ರರೊಂದು ವಿನಂತಿ ಬಲ್ತಂದ. ಓಂ ಶ್ರೀ ವಿಘ್ನೇಶ್ವರ ನಮಃ. ಯಾನ ಓಂ ಶ್ರೀ ಗಣೇಶ ಯೋಗ ಮಂಡಲದ ಆಯ್ತಾ ಪ್ರಾಸ್ತಾವಿಕವಾದ ಅತ್ತನಂಡ ಅವು ನಡತ ಬತ್ತಿನ ರೀತಿ ದಾಡು ಪಣ್ಪಲೆಕ್ಕಜ್ಜಿ ದಯಪಂಡ ರವಿ ಅಣ್ಣೆ ಸಂತೋಷ್ ಅಣ್ಣೆ ಪೂರ ಬಾರಿ ಪೊರ್ಲುಡು ಬಂಡೇರು ಆಯ್ತಾ ಇರೆ ಬುಡ್ಪದ ಬಣ್ಣಂಚಿನ ಮುಕ್ಲೆದುರು ಯಾಂದಾಲ ಪಣ್ಪಲೆಕ್ಕಜ್ಜಿ ಅಂಡ ಯಾಂತೆ ಒಂದು ವಾಸ್ತವ್ಯವಾದ ಪಣ್ಪುಂದಂಡ ಕೆಲವು ಘಟನೆ ಸಾಧಾರಣ ಯಾನ ಎನ್ಮೂರ್ಸುಡ್ ಅಧ್ಯಕ್ಷ ಆದುಲ್ಲೆ ಅಣ್ಣ ಎನ್ಮೂರ್ಸುಡ್ ಅಧ್ಯಕ್ಷ ಎಂಕ್ ಮಾತೆ ರೆಡ್ಡೆ ರೀತಿ ಸಪೋರ್ಟ್ ಕೊರಂದುಲ್ಲೇರು ದಾಯಿಗೆ ಎಂಡ ಇಂಕ್ ಎನ್ನ ಗುರುಕುಲೇರಿಗೆ ಎನ್ನ ಸೇಸಪಣ್ಣೆ ಸಂತಸಣ್ಣನ ಗುರುಕುಲ ಸೇಸಪಣ್ಣನ ಗುರುಕುಲ ಏನಕ್ಕಲು ಅಂಚನೆ ಅವಡು ದಯಪಂಡ 6 ಇಂಚೋಲೇರು ಅಂಚನೆ ಅಕ್ಕಲ್ನ ಮಾತಾಡಿ ಅದು ಬೋಡು ಇನಿ ಭಗವತಜ್ಜ 6 ಸನಗಳ ನಮ್ಮ ಜವನಿಯರು ಮಸ್ತ್ ಜನ ಪುದರ್ ಬಾಡ್ನಿ ಸೇಸಪಣ್ಣನ ದಯಪಂಡ 6 ನಿಸ್ವಾರ್ಥಿ 6ನ ಒಲ್ಪಲ್ 6ನ ಪುದರ್ ಇಂಕ್ ಎಣ್ಣ ಪಂಪುನಜ್ಜಿ ಆ ಎಣ್ಣ ಪಂಪುನಜ್ಜಿ ಒಲ್ಪಂಡ ಅಲ್ಪ ದೇವರ ಶಕ್ತಿ ಜಾಸ್ತಿ ಇಪ್ಪುಂಡು ಅಂಚನೆ ಬಾರಿ ನೆಮ್ಮದಿ ಇಂಕ್ ನಮ್ಮ ಶೋಭಾಯಾತ್ರೆ ಚಾಲನೆಲ್ಲ ಗೊತ್ತಿನ ದೇವಸ್ಥಾನದ ಮೂಲಕವಾದ ಇಂಥ ಕಾರ್ಯಕ್ರಮದ ಶೋಭಾಯಾತ್ರೆಯನ್ನು ಮೂಜಿ ದೇವಸ್ಥಾನದ ಅರ್ಚಕ್ಕೆ ನಗಲು ಬರ್ತದ್ದು ಶೋಭಾಯಾತ್ರೆ ಚಾಲನೆ ಕೊಡ್ತೇರು ಎಂಗ್ಲಿಗೆ ಮೊಲ ಕಾಸು ಕೊಡ್ಪಣಗಳು ಬುಧಾರ್ ಪಾರ್ದೋಲಿ ದಯಪಾರ್ದಿಜ ನಮ್ಮ ಮನಸ್ಸು ಸ್ವಲ್ಪ ಗಂಡ ದೇವರ ಜಾಗೇಡು ನಮ್ಮ ಸ್ವಾರ್ಥಿ ಲಾಪುಜ ನಮ್ಮ ಸ್ವಾರ್ಥಿ ಲಾಪುನಿ ಎನ್ನ ಪಂಡ ಮಾತ್ರ ನಮ್ಮ ಸ್ವಾರ್ಥಿ ಲಾಪುನಿ ಆ ಸ್ವಾರ್ಥ ಪಂಡ ಬುಡ್ದು ನಮ್ಮ ಸಮಾಜದ ಮಾತ್ರಗಳು ಎಡ್ಡೆ ಪಂಡ ಮಾತ್ರ ನಮ್ಮ ಎಡ್ಡೆ ನರ್ಮನೆಯರ ಕಾರಣ ಇನ್ನು ಮಾತೇರ ಬಂಡೇರು ಮಾತ ರಾಜಕೀಯ ಪಾರ್ಟಿ ತಗೊಳ್ಳೇರು ಮಾತ ಧರ್ಮ ತಗೊಳ್ಳೇರು ಮಾತೇರ ಪಂಪನಿ ಧರ್ಮ ಒರಿಯೋಡು ಧರ್ಮ ನಮ್ಮ ಮಾತೆಲ್ಲ ಒಂಜಾದು ಪೊಡೊಂದು ನಿಜವಾದ ಧರ್ಮ ಒಂಜಾದು ಪೊಡಂದ ನಮ್ಮನ ವೈಯಕ್ತಿಕವಾದ ತೀರ್ತು ಪೋಯಿದ್ದಕ್ಕೆ ನಮ್ಮ ಮಾತೆರ ಎಡ್ಡೆ ಪೀತಿರ್ಪೋಡು ದಯಗಿನ ರಫಿಕೇರೇನು ನಮ್ಮ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾയത് ಮೊಹಮ್ಮದ್ ರಫೀಕ್ ಅಂತದ್ದು ಮಾರಪೋಡು ದಯಗಿಂದ ಆರು ಯಾನ್ ಭಾರತೀಯ ಜನತಾ ಪಾರ್ಟಿದ ಒಂಜಿ ಸಕ್ರಿಯ ಕಾರ್ಯಕರ್ತೆ ಅಂಡಲ್ಲ ಆರ ಇಲ್ಲಡೆ ಪೊಣ್ಣಾಗ ಲೆತ್ತದು ಓಲ್ತಿಕ್ಕಲ ಜಗ್ಗನ ಈ ರೆಂಚೋಲಾರ್ದು ಲೆತ್ತದು ಪಾತೆರ್ದು ಬಿಗಲ್ ಕೈವಾರ್ದು ಪಾತೆರ್ದು ಯಾನು BJP ಅದು ಪಣ್ಪುನ ಮಣ್ಣಭವನ ಆಡಜ್ಜಿ ದಯಗಿಂದ ಎಣ್ಣಾಗ ಆಡೈತಿನ ಮನಸ್ಸು ಆಡೈತಿನ ಗುಣ ದಿವಂಗತ ರೈತಿನ ಅಂಚಿನ ಬೇರೆ ತಾಲೂಕ್ ಪಂಚಾಯತ್ ಉಮಾರ್ ಪಜ್ಜಿರ್ತೇರು ಆರ ದೇವರಂತಾನೆ ಆಡ್ತೇರು ಆರ್ಲಂಚೇನೆ ಜಗ್ಗನ್ನ ಒಲ್ಪಾಯ್ತು ನಮ್ಮ ಕಟ್ಟಡ ಸಮಿತಿ ಯಾನೆ ಗಣೇಶ ಯೋಗ ಸಮಿತಿದ ತುಂಬು ಕಾರ್ಯದರ್ಶಿ ಆದ ಪುನಗ ಕ್ರೀಡಾ ಸಂಸ್ಕೃತಿ ಮತ್ತು ಕ್ರೀಡಾ ಇಲಾಖೆ ಹಿಡ್ದು ಪೀಠೋಪಕರಣ ತೆಗೆದುಕೊಡ್ತೇರು ದಯಗಂದಿಗೆ ನಮ್ಮ ಈ ಗಣೇಶ ಯೋಗ ಸಂಘ ಎಂಚತ್ತಿನ ಅಪಕರ್ದಿಂಚಿಲ್ಲ ಸಂತೋಷನ ಮುಂದಲತ್ತ ಸಂತೋಷನ ಮಾತೊಂಜಿ ಎಡ್ಡೆ ಬಾಂಧವ್ಯ ಇಡ್ತೀನಿ ಆಂಡಲ ಆರ್ಬೋದು ನಮ್ಮ ತಾಲೂಕ್ ಪಂಚಾಯತ್ ಮೆಂಬರ್ ಅದು ಪುನಃ 6 ಕ್ರೀಡಾ ಮತ್ತು ಸಂಸ್ಕೃತಿ ಇಲಾಖೆ ಹಿಡಿದು ತೆತ್ತುಕೊಡ್ತೇವೆ ಕಾರಣ ನಮ್ಮ ಅಂಚಿನ ಗುಣ ಉಂಟು ನಮ್ಮ ಸಂಘಕ್ಕೆ ಅಂಚಿನ ಗುಣ ಉಂಟು ಅನ್ಪುಣ ಭಾವನೆ ನಿಜವಾದಲ್ಲ ಏನರ್ಥ ಆಲಜ್ಜಿ ನಮ್ಮ ಬೆಂತ ಯಾನ್ ಬೆನ್ಪದಿ ಯಾನ್ ಅಕ್ಲುಂಟಿಗೆ ಸೇರ್ದು ಬೆಂತೆ ಯಾನ ಬಲೆ ನಿಖುಲ ಬಲೆ ಯಾನ್ಲ ಬರ್ಪೆ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಪೊಯ್ಯ ತುಂಬ್ಕದ್ ಬಂತ ಇನಿ ಈ ಕಟ್ಟಡಗಳು ಅಂಚೆನೆ ಮಾತೆರ ಕಾಸುಂಡು ಓ ಫ್ಯಾಕ್ಟ್ರಿ ಡಿಸೈಸರ್ಲೇರು ನಮ್ಮ ಫ್ಯಾಕ್ಟ್ರಿ ಪೆರ್ನಾಂಡಿಸರ್ಲೇರು 6 ಇಂದ ಎಲೆಕ್ಟ್ರಿಕ್ ಬೇಲೆ ಮಂದಿನ 6 ಇನಿಮುಟ್ಟ ಸಂಬಳಕ್ಕೆ ಎಂದಿಜೀರು ಕೇಳೇರು ಕೊರ್ರೆಪ್ಪು 6 ಬೇಲೆ ಅರ್ಧಡು ತುಪ್ಪನಾಗ ಕಲ್ಲು ಕಮ್ಮಿಯನಿಗೆ ಫಸ್ಟ್ ಪೋಯಿನ 6 ಇಲ್ಲಡಿ 6 ಎಂಟ ಸೊನ್ಪತ್ತೈನ್ ಕಲ್ಲುಂಡು ನಿಖಲ್ ಕೊಂದಲೆ ಸಂಘ ಬೊಕ್ಕೆಂಗೆ ಕೊರ್ಲೆ ಬಂಡೇರು ಐಟು 6ನೆಲ್ಲ ಕೊಡಿಗೆಂಡು ಆಯ್ತಕ್ಕ ಫಾರಿಸ್ ಪನ್ಪುನ 6 ಒಂಜಿಲೋಡು ಕಲ್ಲು ಯಾನ್ ಒಂಜಿಲೋಡು ಪೊಯ್ಯ ಕೊರ್ಪೆ ಆ ಪೊಯ್ಯರ್ದಕ್ಕ ಪೂರ ಪೊಯ್ಯ ಯಾನ್ ಪಾಡ್ವೆ ನಿಖಲೆ ಗಾಡಿ ಒಲ್ಪಾರ್ದು ಪೊಯ್ಯ ಕೊಂದರ್ಪುನಲ್ಲ ಪೊಯ್ಯ ಎಣ್ಣ ಫ್ರೀ ಇಂದು ಅಂತೇರು ಕೊಂದರ್ಪುನ ಗಾಡಿ ಎಣ್ಣ ಫ್ರೀ ಇಂದು ಅಂತೇರು ಅಂಜನೆ ಕೆಲವು ಜನ ಲೆತ್ತದು ಎನ್ನ ದಾದಾವಡು ಯಾನ್ ಎಂಜ ಬೋಡು ಕೇಳಲಿ ಪ್ರತಿ ಧರ್ಮದಾಗಲ್ಲ ಪ್ರತಿ ಜಾತಿ ತಗೊಲ್ಲ ಎಂಗ್ಳಿಗೆ ನಿಜವಾದನ್ನೆಲ್ಲ ಎಂಗು ಕೇಳಂದೇನೆ ಗೊತ್ತಿನ ಮಸ್ತ್ ಜನ ಒಳ್ಳೆಯರು ಐನು ಪಣಂದು ಪೊಣ್ಣ ಮಸ್ತ್ ಉಂಡು ಎಂಗ್ಳ ಲಿಂಟಲ್ ಅದು ಒಂಜನೆ ಅಂತಸ್ತು ವಾಕ್ಯ ಅದು ಪುನಕಲ ಮಸ್ತ್ ಜನ ಸಹಕಾರ ಮಾಡ್ತಾರೆ ಪೊಯ್ಯ ಕಲ್ಲು ಅವು ಪೂರ ಕೊಂದರ ಸಹಕಾರ ಮಾಡ್ತಾರೆ ದಾಯಗಂದಿಗೆ ಅನ್ನಕ ಎಡ್ಡೆ ಒಂದು ಸಂಸ್ಕಾರ ಇತ್ತಿನ ಸಂಘ ಮಾತ್ರ ಪ್ರೀತಿ ವಿಶ್ವಾಸ ಪಾತ್ರ ಆತಿನ ಸಂಘ ಅಂಚಾದ ಪುನಗ ಅಂಚನೆ ನಂಗೆ ಮಾತ್ರಗಳ ಒಂದು ಬಾರಿ ಕೊಸಿ ಬಾರಿ ಪೊರ್ಲದವ್ರಿ ನಮ್ಮ ಲೆಕ್ಕಾಚಾರ ಪಾಟ್ನಾಗ ಖಾಲಿ
15-20 ಲಕ್ಷದ ಎಸ್ಟಿಮೇಟ್ ಬಾರ್ದ ಮೂರನೇ ಎಂಗ್ಲ ಲೆಕ್ಕಾಚಾರದ ಪುಣೆ ನಮ್ಮ ಪ್ರಕಾಶ್ ಇಟ್ರು ಈ ಇಲ್ಲದ ಮಹಾಪಾಸ್ ಇಟ್ರು ನಮಗೆ ಪ್ರಕಾಶ್ ಇಟ್ರು ಆರು ಪ್ರತಿ ಒಂಜಿಲ್ಲ ಕಾಸು ಕೊರ್ಪುನಾಡು ಸಂಬಳ ಕೊರ್ಪುನಾಡು ಪೂರಾಗಲು ದಯಪಂಡ ಎಂಕಲಿಗೆ ಮೂಲ ತೆರಾಪು ಎಂಕುಲು ಆಟ ಪನ್ಪುನಿ ಇರು ಬರೆದಿಲ್ಲ ಪನ್ಪುನಿ ಆರು ಮೂರ ಎಂಕುಲು ಒಟ್ಟಿಗೆ ಲೆಕ್ಕ ಪನ್ಪುನಾಗ ಈ ಬಿಲ್ಡಿಂಗ್ ಇತನೇಟ ಖರ್ಚಾಯಿನ ಖರ್ಚು 42 ಲಕ್ಷ 42 ಲಕ್ಷ ಖರ್ಚಾದ ನಮ್ಮ ಲೆಕ್ಕಾಚಾರ ಬದಿಗೆ 6-20 ಲಕ್ಷಡು ಅವು ಎಂಚಾದ ಎಂಕ್ಲಿಗೆ ಗೊತ್ತಜ್ಜಿ ಒಲ್ಪ ಬೈದನ ಎಂಕ್ಲಿಗೆ ಗೊತ್ತಜ್ಜಿ ಇಂದಕ್ಕೆ ಸಂತೋಷನೇ ಪಂಡೇರು ಇಂದಕ್ಕೆ ಮಸ್ತ್ ಅಡೆತಡೆಲಿತ್ತು ನಂದು ಆ ಅಡೆತಡೆಯನ್ನು ಪನ್ನೋದು ನನ್ನ 2 ಗಂಟೆ ಉಂಟು ಅವು ಬಂದು ಬರ್ಚಿ ನಮ್ಮ ಹಣೆ ಬರವನ್ನು ಇತ್ತೆ ತೆರಿಪಾಯಿರಲ್ಲೇ ಮುಂದೆ ವೇದಿಕೆಡು ಅಪ್ಪ ನಮ್ಮ ಪಕ್ಕಜಿನಲ್ಲ ಆಯ್ತ ಬಗ್ಗೆ ಚರ್ಚೆ ಮಾಡುವ ಬರ್ಚಿ ನಮ್ಮ ಪೊರ್ಲೋಡು ನನಲ್ಲ ಮಾತರ ಸಾಮರಸ್ಯೋಡು ಎಡ್ಡ ರೀತಿ ನಮ್ಮ ನಡಪುಗ ನಂಗೆ ನಿಗಳು ಮಾತಾರಲ್ಲ ಪ್ರೀತಿ ವಿಶ್ವಾಸೋಡು ಎಂಕ್ಲೇನೆ ನನಾತು ಬೇಲೆ ಮನ್ಪಲ್ಲ ಅವಕಾಶ ಕೊರ್ಲಿಕ್ಕೆ ಏನೋ ಬೊಕ್ಕೊಂಜಿ ಎಂಜಿನಕೆಂಡ ಸಂತೋಷನೇ ಬೊಕ್ಕೊಂಜಿ ಪಾತ್ರ ಬಂಡೇರು ಮಹಾಗಣಪತಿನ ಶಕ್ತಿ ಮುಲ್ಪ ಖಂಡಿತ ಉಂಡು ಒಂದು ಎಲ್ಲಿ ಒಂಜಿ ಎಕ್ಸಾಂಪಲ್ ಕೊರ್ಪೆ ಎಂಕುಲು ಶುಕ್ರವಾರ ಭಜನೆ ಉಂತಾದ್ದು ಬೀಗ ಬರ್ದು ಬತ್ತ ಪುನ್ನಾಗ ಅಲ್ಪ ಭಜನೆ ಮನ್ಪೋಜಿ ನಿಕ್ಕಲು ಭಜನೆ ಮಂತನ ತೊಂದರೆ ಉಂಟು ನಿಕ್ಕಲು ಭಜನೆ ಮನ್ಪೋಜಿ ಬೊಕ್ಕ ಸಂಘಟನೆ ಪಟ್ಟು ಮನ್ಪೊಲಿ ಮೀಟಿಂಗ್ ಮನ್ಪೆ ಪಂಡೇರು ಅಂಡ್ ಭಜನೆ ಬರ್ಚಿ ನನಗೆ ಊಲ ಬರ್ಚಿ ಒಂದು ಸೀದಾ ಬುರ್ದು ಬತ್ತ ಇನ್ನು ನಮ್ಮ ನೀಲೇಶ್ವರದ ಬೇರ ಸೂರ್ಯನಾರಾಯಣ ಭಟ್ನ ಅನುಪ್ರಕಾರ ಎಂಗ್ಲು ಅಲ್ತ ಬೀಗದೆತ್ತದೆ ಅಲ್ತ ಪೊಟ್ಟೊನ್ ಕೊಂದರ್ಕ ಮಣ್ಣು ದಾರಿಕೆ ಬೂರ್ದು ಐಟೆ ತೊಂದರೆ ಬಲ್ಲಿ ಬಂದು ಅಲ್ತ ಫೋಟೋ ಕೊಂದರ್ಕ ಅಂತ ಪೋನಾಗ ನಿಜವಾದಲ್ಲ ಬೀಗ ದೆಪ್ಪುನಾಗ ಬೀಗ ದೆಪ್ಪೆರ ಆಯ್ಜಿ ಎಂಗ್ಲು ಬಾರಿ ಗುಡ್ಡಿ ಆಯ್ಜಿ ಇಂಜ ನೂಕುನಾಗ ಬಾಕಿಲಿ ಬೂರುಂಡು ಆಂಡಲ್ಲ ಒಂಜಿ ಐನು ವಿಷಯ ಪಂಡ ಬಂದು ಹೇಗೆಂದ್ಗೆ ಅನ್ನಾಗ ಆ ಬಾಕಿಲಂಚ ಬೂರುಂಡಲ್ಲ ಮೂಜಿ ಪಟ್ಟ ಅಲ್ಲಿ ಅಲ್ಪ ಎದುರುಂಡು ಮೂಜಿ ಪಟ್ಟ ಚೂರು ಮೆಸ್ಕಿ ಜಂಚನೆ ಉಂಡು ಅಲ್ಲಿ ಅವಳು ಉಂಡು ಅಲ್ಪ ಇತ್ತೆ ಸಾಮಾನು ದಾಳ ಹತ್ತಿಜಿ ನಿಜವಾದ ಮಹಾಗಣಪತಿ ಉಳ್ಳೇರು ಅಲ್ಪ ದೇವರು ಅಲ್ಪ ಇತ್ತಲ್ಲ ಉಳ್ಳೇರು ಅಲ್ಪ ನಮ್ಮ ಭಟ್ರೆ ಮೊತ್ತ ಸೂರ್ಯನಾರಾಯಣ ಭಟ್ರು ಬಂತೇರು ನಿಗುಲು ಪ್ರಾರ್ಥನೆ ಮಂತದ್ದು ದೇವರ ನಟದು ಅಲ್ತ ಎಂಚಿನ ಉಂಡ ಪರಿಕರ ಉಂಡ ಐನ್ ಪೂರ ಇಟಗೊಂದಲೆ ಆ ಶಕ್ತಿನ ಇಟಗೊಂದಲೆ ನಿಗುಲು ಕೈ ಮುಗಿದು ನಿಗುಲು ನನ್ನ ಭಜನೆ ಶುರು ಮನ್ಪುಲೆ ದಾಲಾಪು ಜಡ್ಡೆ ಹಾಪುಂಡು ನಂಗೆ ಒಂದು ಎಕ್ಸಾಂಪಲ್ ಕೊರ್ಪುಂಡು ಆ ಪಟೊಂದು ಯಾವ ಕೋಡೆ ಕೊಂತಿನ ಪಟದ ಲೆಕ್ಕೊಂಡು ಅಪ್ಪನ ಬಾಕಿದ ಪೂರ ಆಲತ್ರ ಹೌದಾ ಆಲತ್ತಿಜಿ ಅಲ್ಪ ಕರ್ಪ ಸಮೇತ ಕರದುಂಡು ಪೂರ ಕರದುಂಡು ಬಾಕಿ ಸತ್ತ ಅಂಜ ಮುಟ್ಟುನಾಗ ನಮ್ಮ ಕಾರ್ಯದರ್ಶಿಲು ನಿತಿನ್ ಪುಂಜೇರು ಆಗಿರೋ ತಾಕತ್ರ ಚೂರು ಜಾಸ್ತಿ ಇಂಜ ಕೈ ಮುಟ್ಟಿನ ಟಪ್ಪ ಪೂರುಂಡು ಅಪ್ಪ ನಂದು ತಾನೆ ದಾಲಾತಿಜಿ ಇಂದು ಪ್ಲೇವುಡ್ ಕಾಲಿ ಪಿರವದ ದಾಲಾತಿಜಿ ಅಪ್ಪ ನಿಜವಾದ ಈಗ ಸ್ಪ್ರಿಂಕ್ಲಾದ ನೀರು ಪೂರೊಂದು ಉಪ್ಪುಂಡು ಕಂಡಿಡಿ ಅಣ್ಣ ನಮ್ಮ ನಿಜವಾದ ನಮ್ಮ ಬಣ್ಪ ದಾಲಜಿ ನಿಜವಾದ ನಮ್ಮ 4 ಜನ ನಮ್ಮ ರಾಮಕೃಷ್ಣ ಭಟ್ ಬಂಡೇರು ಎಂಕುಳು ಮುಲ್ಪ ಹೋನಾಗ ದೇವಸ್ಥಾನದ ನೆನಪಾಪು ಎಂಕುಳು ಕೈ ಮುಗಿದು ಒಪ್ಪಂದು ದೇವಸ್ಥಾನನೇ ನಿಜವಾದಲ್ಲ ನಮ್ಮ ಆತ್ಮಡು ನಮ್ಮ ದೇವರೇನೆಂತ ನಮ್ಮ ದೇವರು ಅಲ್ಪ ಒಳ್ಳೇರಿ ನನ್ನದು ಪಾತ್ರ ಮಸ್ತ್ ಉಂಡು ಯಾ ಪಾತ್ರ ನಿಖಲ ಇದ್ದ ನಾಟಕದ ನಿರೀಕ್ಷೆ ಇಲ್ಲ ನಿಖಲು ಆ ನಿರೀಕ್ಷೆ ಯಾನ್ ನಿಖಲ ಮನಸ್ಸನ್ನೇ ಪರೀಕ್ಷೆ ಮನ್ಪೂಜಿ ನನ್ನಲಾತ್ ಎಡ್ಡ ಕಾರ್ಯಕ್ರಮ ಪ್ರೋತ್ಸಾಹ ಕೊರ್ರೆ ನಿಜವಾದ ನಕಲು ಎಂಕುಲು ನಿಖಲ ಸೇವಕಿಯರು ಎಂಕುಲು ಮಲ್ಲ ಜನಕುಲತ್ತು ಎಂಕುಲೊಟ್ಟಿಗೆ ಮಲ್ಲ ಒಂಜಿ ಜನಲೇರು ಸಂತೋಷ ಅನ್ನಿ ದಾದಕಿಂಡ ಬೊಕ್ಕೊಂಜಿ ಪಾತ್ರ ಬಂಡಾಪುಂಡು ಸಂತೋಷ ಅನ್ನಿ ಅಧ್ಯಕ್ಷರಾಯಿನೆಟ್ಟು ಈತ ಮಲ್ಲ ಬಿಲ್ಡಿಂಗ್ ಮಂತಾರಂದು ಸಂತೋಷ ನಿಜವಾದ ಅಧ್ಯಕ್ಷ ಬಂಡ ಆರನ್ನ ಕಟ್ಟಬಾರ್ದು ಅಂತ ಎಲ್ಲ ಕುಂತದೀನಿ ಆರಂಜ ಬಂತರಿಗೆ ಎನ್ನಾಗ ನಿಖಲ ಈ ಸಮಿತಿ ಮುಂದುವರಿಸಲಿ ಬಾರಿ ಎಡ್ಡಂಡು ಸಮಿತಿ ನಿಖಲೇ ಬಿಲ್ಡಿಂಗ್ ಕಟ್ಟಲಿ ನಿಖಲಿಗೆ ಎಂಜಿನ ಸಹಕಾರ ಕೊಡಿ ಹ್ಯಾಂಗೆ ಕೊರ್ಪೆ ಏನು 1 ಲಕ್ಷ ಇತ್ತರೆ ಬತ್ತಲ್ಲಿ ಮಂತೀರು ಆಂಡಲ 1 ಲಕ್ಷ ಕೊಡ್ತಾರೆ ಎಂಕುಲು ಬೊಚ್ಚಿ ದಯಗಂತಿಗೆ ಎನ್ನಾಗ ಬೇರೆ ಕಾಸು ಎಂಕುಲು ಎವಲ್ಲ ಮನ್ಪ ನಾನು 1 ಇಂಚ ಕಟ್ಟುನಲ್ಲ ಎಂಕಲಿಗೆ ಕಾಸು ಇಂಚ ಮನ್ಪ ಎಂಗ್ಲಿಗೆ ಆಂಡ ದಯಗಂತಿಗೆ ಎನ್ನಾಗ ಧೈರ್ಯ ಬಂದ್ಬಿಡ ಜನ ಬೋಡಿ ಎಂಕಲಿಗೆ ಯಾನ ಒಳ್ಳೆ ನೀವು ಪೋರ್ಚು ಬಂದ್ಬಿಡ ಒಂಜಿ ಜನಂದಿತ್ತು ನಾವು ಸಂತೋಷ್ ಕುಮಾರ್ ಐಕಲು ಆರು ಇತ್ತಿನಾದ್ರೆ ಎಂಕುಲು ಪೋತ 6 ದಿನೊಟ್ಟೆ 5 ಸತಿ ಪೋನ್ ಮನ್ಪೆ 5 ಸತಿಲ ವೇದಿಕೆ ಇಡುಪ್ಪೇರು ಅಪ್ಪಗೆ ಪೋಂದೆ ಪೂಜೆ ಎತ್ತಿರ್ತು ಅದು ದಾದೆ ಜಗ್ಗೆರಗೆ ನೀರು ಏನು ಎಂಕು ಎತ್ತಾರು ಮಲ್ಲ ಆಂಡಲ ಏನೋ ಬಾರಿ ಪ್ರೀತಿಟ್ಟು ಅಣ್ಣೆರ ದಾನೆ ಜಗ್ಗೆರಗೆ ನೀರು ಎಂಕಾವು ನಿಜವಾದ ಆತ್ಮಲ ಜನ ಯಾನತ್ತು ಇನ್ನೆದುರು ಎಂಕು ಒಂಜಿ ಎಲ್ಲಿ ಒಂಜಿ ಕಜಾವದ ಲೆಕ್ಕ ಆಂಡಲ ಆರ್ನ ಪ್ರೀತಿ ಹಂಚ ಉಂಡು ದಿನೊಟ್ಟು ಕಂಪಲ್ಸರಿ ಅದು 5 ಸತಿ 6 ಸತಿ ಫೋನ್ ಮನ್ಪೆ ಬೊಕ್ಕೊಂಜಿ ಎಂಜಿನಕ್ಕೆ 1 ಲಕ್ಷ ಕೊಡ್ತಲ್ಲ ನಿಖಲ ಇಂಚಿನ ಪಡಿ ಅಮ್ಮ ಆಂಡ ಎಂಕುಲು ದಯಗಿಂದಕ್ಕೆ ಅನ್ನಾಗ ಆರ್ನ ಕೈಗುಣ ಅಂಚ ಆರು ಕೊರೋನಾ ಒಲ್ಲ ಪೊಟ್ಟಾತಿಜಿ ಯಾನ್ ಒಂಜಿ ಎಲ್ಲಿ ಎಕ್ಸಾಂಪಲ್ ಪನ್ಪುಂಡ ಎಂಕುಲು ಯಾನ್ ಗೋಲ್ಡನ್ ಗೇಮ್ಸ್ ಕ್ಲಬ್ದ ಸ್ಥಾಪಕ ಅಧ್ಯಕ್ಷ ಆದಿತ್ತೆ ಅಪ್ಪಗೆ ಎಂಕುಲು ವಾಲಿಬಾಲ್ ಗೊಬ್ಬ ಅಂತ ದೀಪಾಪ ಅದೇನೆ ಉದ್ಘಾಟನೆಗೆ ಪುಣಿ ಬೇರೆನಿ ಪಂಡ 6ನೇ ಕಾಯ್ತು ಉದ್ಘಾಟನೆ ಅಂಟ 200-300 ರೂಪಾಯಿ ಊರಿ ಅಂದ್ರೆ ಅಪ್ಪಗೆ ಒಂಜಿ 20 ವರ್ಷ ದುಂಬು ಹೌದಾ ಈಗ ನಾವು ಇರುವ ಒಂಜಿ 2,000 ರೂಪಾಯಿಂದ ಅಂಡ ಒಂಜಿ 10,000 ರೂಪಾಯಿ ಇರ್ಲೆಕ್ಕ ಅಂಚದ ಗುಣ 6 ಉಂಡು 6ನ ಶ್ರೀಮತಿ ಅಕ್ಕಲೊಲ್ಲೇರು 6 ಯಾವುದು ಲಕ್ಷ್ಮಿ
ಆರ್ನ ಆ ಲಕ್ಷ್ಮಿ ಇತ್ತಿನ ಹತ್ರ ಬೇರೆ ನಾ ಒಂಜಿ ಎಡ್ಡೆ ಗುಣಟ್ಟು ಪೊರ್ಲು ಆವೊಂದುಂಡು ನನ್ನ ನಿಕ್ಲೆಗೆ ನಿಂಚಿನ ಒಂಜಿ ಕಾರ್ಯಕ್ರಮ ಅನ್ಪಡೆ ಮಾತೆಲ್ಲ ಪ್ರೋತ್ಸಾಹ ಕೊರ್ಲೆ ನನ್ನಲಾತು ಎಡ್ಡೆ ಕಾರ್ಯಕ್ರಮ ಅನ್ಪೋ ಎಂಕುಲು ಎಂಕುಲು ಹಿಂದೂ ಧರ್ಮ ಬೊಕ್ಕ ಮಾತು ಬೊಕ್ಕೊಂಜಿ ಧರ್ಮಕ್ಕೆ ಅನ್ಯಾಯ ಹೊಂದಿಲಿಕ್ಕ ನಮ್ಮ ಹಿಂದೂ ಧರ್ಮನು ಒರಿಯರು ನಮ್ಮ ಪ್ರಯತ್ನ ಬರ್ಪ ಪಣಂದು ಎಂಗೆ ಅವಕಾಶ ಹೊಂದಿಸೋದು ಮಾತೆರೆಗಳ ಧನ್ಯವಾದರೊಂದು ಯಾನ ಈ ಪಾದೊಂದು ಜೈ ಹಿಂದ್ ಜೈ ಕರ್ನಾಟಕ. ಓಂ ಶ್ರೀ ಗಣೇಶ ಯುವಕ ಮಂಡಲದ 33 ವರ್ಷದ ಪ್ರಯಾಣ ಮಾತ್ರ ತಂದ ಇನಿ ತರದಿರ್ತದಂತುದಂಚಿನ ಈ ಕಟ್ಟಡಗ ಸಹಕಾರನ ಪಜ್ಜಡ್ಲ ಕೊರ್ನಂಚಿನ ಪ್ರತಿಯೊರಿಯಲ್ಲ ನೆನವರಿಕೆ ಮಲ್ತೊಂದು ಸರ್ವೆರೆಗಳ ಗುರುಕಾರ್ಮದ ಪಾತೆರಡು ಸೊಲ್ಮೆನ ಸಂದಾಯಿತ ಮಲ್ತಿನಂಚಿನ ನಮ್ಮ ಓಂ ಶ್ರೀ ಗಣೇಶ ಯುವಕ ಮಂಡಲದ ಗುರುಕಾರ್ಯರು ಶ್ರೀ ಜಗದೀಶ್ ಕೋಟ್ಯಾನ್ ಪಾಣೆಲ ಮೆರೆಗೆ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ನನ್ನ ದುಂಬತ್ತಿಗೆ ಸಭೆ ಲೇಸದ ಅಕೇರಿಗೆ ಸೊಲ್ಮೆನ ಸಂದಾಯಿತ ಮಲ್ಪರ ಮಿತ್ತ ಜಿಡ್ಡೆಗೆ ಬರಂದುಲೇರು ಅಮಿತಾ ದಿನೇಶ್ ಪೂಜಾರಿ ಯುವಕ ಮಂಡಲ ಪಾನೆಲ ನೇತ ಗುರ್ಕಾರ್ ರಾಯ್ನ ಜಗದೀಶ್ ಕೋಟ್ಯಾನ್ ಮೆರೆಗ ಸೊಲ್ಮೇಲು ಅಂಚನೆ ಬೊಲ್ಪ ಅರಲ್ಲವನೆತ ಒಟ್ಟಿಗೆ ಬಾರಿ ಪೊರ್ಲುದ ಪ್ರಾಸ್ತಾವಿಕ ಭಾಷಣವನ್ನು ಮಲ್ತಿನ ಶ್ರೀ ಸಂತೋಷ್ ಕುಮಾರ್ ರೈ ಬೋಲ್ಯಾರ್ ಮೆರೆಗ್ಲ ಉಡಾಲ್ ಜಿಂಜಿನ ಸೊಲ್ಮೇಲು ಅಂಚನೆ ಬಿನ್ನೆರೆನ ಎದುಕೊನ್ನ ಕಜ್ಜನ ನಡಪಾಯಿನಂಚಿನ ರವಿ ರೈ ಪಜಿರ ಮೆರೆಗ್ಲ ಸೊಲ್ಮೇಲು ಅಂಚನೆ ಮತ್ತರ್ಮೆಡ್ ಬಿನ್ನೆರಾದಿತ್ಯನ ಮಹಮ್ಮದ್ ರಫೀಕ್ ಪಜಿರ್ ಮೆರೆಗ್ಲ ನಮ್ಮ ಸಂಘದ ಪರವಾದ ಸೊಲ್ಮೇಲು ಶ್ರೀ ಸುಬ್ರಾಯ ಬಂಡಾರಮನೆ ಮೆರೆಗ್ಲ ನಮ್ಮ ಸಂಘದ ಪರವಾದ ಸೊಲ್ಮೆ ಸಂದಾವುಲ್ಲೇ ಜಯರಾಮ್ ಸಾಂತ ಬೋಲ್ಯಾರ್ ಮೆರೆಗ್ಲ ನಮ್ಮ ಸಂಘದ ಪರವಾದ ಸೊಲ್ಮೇಲು ಗಣೇಶ್ ನಾಯ್ಕ್ ಕುರ್ನಾಡು ಗೊತ್ತೋ ಮೆರೆಗ್ಲ ನಮ್ಮ ಇಂಕಲ್ನ ಸಂಘದ ಪರವಾದ ಸೊಲ್ಮೆ ಸಂದಾವುಲ್ಲೇ ಸುರೇಶ್ ಕೊಂಡೆ ಕುವೆತ್ತ ಬೈಲ ಮೆರೆಗ್ಲ ನಮ್ಮ ಸಂಘದ ಪರವಾದ ಸೊಲ್ಮೆ ಸಂದಾವುಲ್ಲೇ ಶ್ರೀ ಕೃಷ್ಣ ಶೆಟ್ಟಿ ಪಜೀರ್ ಗೊತ್ತೋ ಮೆರೆಗ್ಲ ಸೊಲ್ಮೆ ಸಂದಾವುಲ್ಲೇ ಸಂಘದ ಪತಿದ್ ಶ್ರೀ ಸುಜಿತ್ ಶೆಟ್ಟಿ ಕಂಬಲಪದಾವು ಮೆರೆಗ್ಲ ನಮ್ಮ ಸಂಘದ ಪರವಾದ ಸೊಲ್ಮೆ ಸಂದಾವುಲ್ಲೇ ಜಯರಾಮ್ ಪೂಂಜಾ ತದ್ಮ ಬಾಲಿಕೆ ಮೆರೆಗ್ಲ ಸೊಲ್ಮೆ ಸಂದಾವುಲ್ಲೇ ಶ್ರೀ ರಾಮಕೃಷ್ಣ ಭಟ್ ಕಂಚಿಲ ಮೆರೆಗ್ಲ ನಮ್ಮ ಸಂಘದ ಪರವಾದ ಸೊಲ್ಮೆ ಸಂದಾವುಲ್ಲೇ ಉಮೇಶ್ ಶೆಟ್ಟಿ ಬೋಲ್ಯಾರ್ ಪೊಯ್ಯೆ ಮೆರೆಗ್ಲ ನಮ್ಮ ಸಂಘದ ಪರವಾದ ಸೊಲ್ಮೆ ಸಂದಾವುಲ್ಲೇ ಮುರಳಿ ಕೋನಾಜೆ ಮೆರೆಗ್ಲ ನಮ್ಮ ಸಂಘದ ಪರವಾದ ಸೊಲ್ಮೆ ಸಂದಾವುಲ್ಲೇ ಶ್ರೀ ಹರೀಶ್ ಪ್ರಸಾದ್ ಶೆಟ್ಟಿ ಪಾದೆ ಮೆರೆಗ್ಲ ನಮ್ಮ ಸಂಘದ ಪರವಾದ ಸೊಲ್ಮೆ ಸಂದಾವುಲ್ಲೇ ನವೀನ್ ಶೆಟ್ಟಿ ಕುರ್ನಾಡು ಮೆರೆಗ್ಲ ನಮ್ಮ ಸಂಘದ ಪರವಾದ ಸೊಲ್ಮೇಲು ಶ್ರೀಮತಿ ಮೇರಿ ಫೆರ್ನಾಂಡಿಸ್ ಸದಸ್ಯರು ಪಜಿರ್ ಗ್ರಾಮ ಪಂಚಾಯತ್ ಮೆರೆಗ್ಲ ನಮ್ಮ ಸಂಘದ ಪರವಾದ ಸೊಲ್ಮೆ ಸಂದಾವುಲ್ಲೇ ಶ್ರೀಮತಿ ಮೀನಾಕ್ಷಿ ಪಡೇಲು ಮೆರೆಗ್ಲ ಸೊಲ್ಮೆ ಸಂದಾವುಲ್ಲೇ ಶ್ರೀ ಅಜಿತ್ ಪೂಜಾರಿ ಸೇನರ ಬೈಲು ಮೆರೆಗ್ಲ ಎಂಗ್ಲ ಸಂಘದ ಪರವಾದ ತುಂಬು ಹೃದಯದ ಸೊಲ್ಮೇಲಿನ ಸಂದಾವುಲ್ಲೇ ಎನ್ನ ಸೊಲ್ಮೇಲ್ ಸಂದಾವನ ಆ ಕಜ್ಜನ ಮುಗಿತೋನೆ ಅವಕಾಶಕ್ಕದ ಧನ್ಯವಾದಗಳು.